ನಾರ್ಮಲ್ ಆದ ಒಂಜಿ ಕಿಡ್ನಿ ಕೆಲಸ ಸರಿಟು ಮಲ್ತೊಂದಿತ್ತಂಡ ಅವು ಯಾವ ಇದು ಕಿಡ್ನಿ ಫೇಲಿಯರ್ ಪಂಡದ ಅದು ಆಪುನು ಒಂದು ಈ ಫಿಲ್ಟರ್ ಬ್ಲಾಕ್ ಆಂಡ ನಂಗೆ ಬಾಡಿಗೆ ಬೊಡ್ಚಂದಿನ ಸಾಮಾನು ಬಾಡಿಡ್ ಒರಿ ಉಂಟು. ಕೆಲವೇರು ಫ್ರೀಕ್ವೆಂಟ್ಲಿ ವಾಶ್ರೂಮ್ ಪೋಪೇರ್ ಟು ಪಾಸ್ ಯೂರಿನ್ ಅವು ಎಡ್ಡೆನಾ ನಿಖಲ್ ಯೂರಿನ್ ಪಾಸ್ ಬಂದಾಗ ಯೂರಿನ್ ಕಲರ್ ನೀರ್ದ ಲೆಕ್ಕ ಪೊಡು. ಕೆಲವೇರಿಗೆ ಬ್ಲಡ್ ಪಾಸ್ ಆಪುಂಡು ಯೂರಿನ್ ಮನ್ಪುನಾಗ ಪೂರ ಹೌದಾ ದೇಟ್ ಇತ್ತೆ ಟ್ರಾನ್ಸ್ಪ್ಲಾಂಟ್ ಪಂಡ ಯು ಹ್ಯಾವ್ ಟು ಫೈಂಡ್ ಅ ಡೋನರ್ ಪಂಡಾಗ ನಮ್ಮ ದೇಶದ ರೂಲ್ಸ್ ಪ್ರಕಾರ ಅಕಲ್ ರಿಲೇಟಿವ್ ಡೋನರ್ಸ್ ಮಾತ್ರ ಕೊರ್ರೆ. ಕ್ರಿಯೇಟಿನ್ ಅವು ಪೂರ ಕಿಡ್ನಿಗೆ ಭಯಂಕರ ಹಾರ್ಮ್ಫುಲ್. ವಾಟ್ ಈಸ್ ದ ಟ್ರೂತ್? ಎಂಕ್ಲೆ ರೋಬೋಟಿಕ್ ಸರ್ಜರಿ ಪನ್ನ ಫಸ್ಟ್ ಥಾಟ್ ಬರ್ಪಿನ್ ರೋಬೋಟ್ಸ್ ಸರ್ಜರಿ ಮಲ್ಪುನಾ ರೋಬೋಟ್ ಮಲ್ಪುಜಿ ಇನ್ಫರ್ಟಿಲಿಟಿ ಇನಿಗೋಡೆ ಒಂಜಿ ಚೂರು ಕಾಮನ್ ಒಂದುಂಟು ಮದ್ಮೇನಂಗನೆ ಲೇಟ್ ಆಪುಂಡು. ಸೊ ದ ಕ್ವಾಲಿಟಿ ಆಫ್ ಸ್ಪರ್ಮ್ಸ್ ಆರ್ ಓವಾ ಒಂಜಿ ಚೂರು ಆ ಏಜ್ ಪೋಯ್ ಲೆಕ್ಕನೆ ನಾರ್ಮಲ್ ಪೂಜ್. United Toyota presents Chilling with Chilimbi, powered by Popular. Ice cream partner Polar Bear Sundays. Global education partner Wisdom Ed. Life full chilling bar. Life full chilling bar. ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾ ಕೆ ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು ಸೋ ಮಚ್. ಎಂಚಲ್ಲರೇ? ಐ ಆಮ್ ಗುಡ್. ಎಸ್, ನಮ್ಮೊಟ್ಟಿಗೆ ಒಂಜಿ ಯೂರಾಲಜಿಸ್ಟ್ ಉಲ್ಲೇರು, ರೋಬೋಟಿಕ್ ಸರ್ಜನ್ ಆ್ಯಂಡ್ ಟ್ರಾನ್ಸ್ಪ್ಲಾಂಟ್ ಸರ್ಜನ್ ಉಲ್ಲೇರು, ಅಂಚನೆ ಮೇರು ಮೆಡಿಕಲ್ ಡೈರೆಕ್ಟರ್ ಆಫ್ AJ ಹಾಸ್ಪಿಟಲ್. ಇನಿ ನಂಗೋಸ್ಕರ ನಮ್ಮ ಆಡಿಯನ್ಸ್ಗೋಸ್ಕರ ಒಂಜಿ ನಾಲೆಜ್ ಶೇರ್ ಮಲ್ಪೇರು ಉಲ್ಲೇರು ಆರ್ನ ಫೀಲ್ಡ್ ಬಗ್ಗೆ ಒಂದು ನಮ್ಮಲ್ಲ ಕಲ್ಪೋಡು ಮಾತೆಲ್ಲ ಕಲ್ಪೋಡು. ನಂಗೆ ಅಗತ್ಯ ಉಪ್ಪುನ ಒಂಜಿ ಪಾಡ್ಕಾಸ್ಟ್ ಇಂಚಿನ ಪಾಡ್ಕಾಸ್ಟ್ ಪೂರ ಶೇರ್ ಮಾಡ್ಬೋಡು ಜನಕ್ಲೆಗ್. ಇಂದು ಫ್ರೀ ಆಫ್ ಕಾಸ್ಟ್ ಒಂದು ತಿಕ್ಕುನ ನಾಲೆಜ್ ಎಂಕ್ಲೆಗ್ ಒಂದೇನು ಪೂರ ಶೇರ್ ಮಾಡ್ಬೋಡು. ಎಂಕಲ್ ಆಯ್ನಾತ್ ಸಿಂಪ್ಲಿಫೈ ಮಲ್ತದ ಜನಕ್ಲೆಗ್ ರೀಚ್ ಮಲ್ಪವ್ಲಕ್ಕ ಟ್ರೈ ಮಲ್ಪುಗ ಇನಿ. ಎಸ್, ಓಕೆ, ಇತ್ತೆ ಎಂಕ್ಲೆಗ್ ಪನ್ಲೆ ಫಸ್ಟ್ ಎಂಕಲ್ ಬೇಸಿಕ್ಸ್ ಹಿಡ್ದೆ ಸ್ಟಾರ್ಟ್ ಮಾಡ್ಪುಗ. ಯೂರಾಲಜಿ ಬೊಕ್ಕ ಯೂರಾಲಜಿಸ್ಟ್ ಪಂಡದ ಅದೇ ಯೂರಾಲಜಿ ಬಣ್ಣ ನಮ್ಮ ದೇಹಡುಪ್ಪುನ ಕಿಡ್ನಿ ಬೊಕಾಯಕ್ಕೆ ಸಂಬಂಧಪಟ್ಟಿನ ಬೇತೆ ಪೂರ ಅಂಗಾಂಗಗಳುಂಟು. ಕಿಡ್ನಿ ಯೂರಿನ್ ಪ್ರೊಡ್ಯೂಸ್ ಮಲ್ಪುಂಡು. ಆ ಯೂರಿನನ್ನು ತಿರ್ತು ಯೂರೇಟರ್ ಬಣ್ಣದ ರಡ್ಡು ಟ್ಯೂಬ್ ಉಂಡು. ಆ ರಡ್ಡು ಟ್ಯೂಬ್ ಹಿಡ್ದು ಬರ್ತದೆ ಮೂತ್ರಕೋಶ ಬರ್ಪುಂಡು. ನಾವು ಯೂರಿನರಿ ಬ್ಲ್ಯಾಡರ್ ಪನ್ಪ ಐದು ಬೊಕ್ಕ ಅವು ಯೂರಿನ್ ಪಾಸ್ ಆದ ಪೋಪಿನ ಅಂಚಿನ ಯೂರೇತ್ರ ಅಂತ ಪನ್ಪ. ಆಂಜೋಲೆಗ್ ಐತಾಡೇಟ್ ಒಂಜಿ ಪ್ರಾಸ್ಟೇಟ್ ಪಂಡದು ಒಂಜಿ ಗೆಡ್ಡೆ ಉಪ್ಪುಂಡು. ಅಂಚ ಆ ಪ್ರಾಸ್ಟೇಟ್ ಗೆಡ್ಡೆ ಬೊಕ್ಕ ಈ ಕಿಡ್ನಿದ ಮಿತ್ತೊಂಜಿ ರಡ್ಡ್ ಎಡ್ರಿನಲ್ ಗ್ಲ್ಯಾಂಡ್ಸ್ ಅಂದ್ ಉಂಡು. ಈ ಪೂರ ಓ ಅಂಗಾಂಗಗ್ ದಾದಾಂಡಲ ತೊಂದರೆ ಬತ್ತಂಡ ಅವೇನು ಆಪ್ರೇಷನ್ ಮಲ್ತದು ಸರಿ ಮಲ್ಪನಕಲ್ ಎಂಕಲ್ ಯೂರಾಲಜಿಸ್ಟ್. ಅಂಚ ಐತೊಟ್ಟಿಗೆ ಈ ಕೆಲವು ಸಲ ಈ ಮೇಲ್ ಇನ್ಫರ್ಟಿಲಿಟಿ ಐತ ಬಗ್ಗೆಗೆಲ್ಲ ಟ್ರೀಟ್ಮೆಂಟ್ ಕೊರ್ಪನಕಲ್ ಆಪ್ರೇಷನ್ ಮಂತ್ ಕೊರ್ಪನಕಲ್ ಯೂರಾಲಜಿಸ್ಟ್. ಸೊ ಎಂಕ್ಲೇನ ಬೇಸಿಕಲಿ ಎಂಕಲ್ ಆಪ್ರೇಷನ್ ಮಾಡ್ಪನಕಲ್ ಇಂಚಿನ ಪ್ರಾಬ್ಲಮ್ ಅಂಡಲ್ಲ ಕಿಡ್ನಿಡ ಬೇತೆ ವೈಟ್ ಇಲ್ಲ ಅದನ್ನ ಪ್ರಾಬ್ಲಮ್ ಬೇತೆ ಬೇತೆ ಕಾರಣಲ್ ಉಪ್ಪು, ಕ್ಯಾನ್ಸರ್ ಉಪ್ಪು, ಸ್ಟೋನ್ ಉಪ್ಪು, ಕಿಡ್ನಿ ಫೇಲ್ಯೂರ್ ಉಪ್ಪು ಐನು ಪೂರ ಆಪ್ರೇಷನ್ ಮಲ್ತದ್ದು ಸರಿ ಮಲ್ಪನಕಲ್ ಎಂಕಲ್ ಯೂರಾಲಜಿಸ್ಟ್. ಓಕೆ, ಸೊ ಇತ್ತೆ ನಮ್ಮ ಆಡಿಯನ್ಸ್ಗೆ ನಮ್ಮ ಗೆಸ್ಟ್ ಏರು ಪಂಡ ಆರೆಗೆ ಏತ್ ಎಕ್ಸ್ಪೀರಿಯನ್ಸ್ ಉಂಡು, ಆರೆ ಏತು ವರ್ಷದ ಈ ಫೀಲ್ಡ್ ಉಳ್ಳೇರು ಒಂಜಿ ಪನಿಯಾರೆ ಇನ್ನ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ಸರ್? ಓಕೆ, ಯಾನ್ 2002 ದಿಂಚ ಯೂರಾಲಜಿ ಪ್ರಾಕ್ಟೀಸ್ ಮಲ್ತೊಂದು ಉಲ್ಲೆ. ಐದು ದುಂಬುಲ ಯಾನ್ ಯೂರಾಲಜಿ ಮಲ್ಪೊಡುಂದೇ ಎನ್ನ MS ಟೈಮ್ ಹಿಡ್ದಿಂಚೆಲ್ಲ ಯಾನ ಒಂಜೇ ಸಬ್ಜೆಕ್ಟ್ನ ಯಾನು ಫಾಲೋ ಮಲ್ತೊಂದಿತ್ತೀನಿ ಮಲ್ಪೊಡೊಂದಿತ್ತೀನಿ. ಅಂಚಾದ ಎನ್ನ ಯೂರಾಲಜಿ ಡಿಗ್ರಿ ತಿಕ್ಕದು ಎನ್ನ ಪ್ರಾಕ್ಟೀಸ್ ಯಾನ್ 2002 ಹಿಡ್ದಿಂಚ ಯಾನು ಮಲ್ತೊಂದಲ್ಲೇ. ಒಂದು ಇಂಟ್ರೆಸ್ಟ್ ಬರೆಂಚ ಬತ್ತೀನಿ ಯೂರಾಲಜಿ. ಬೇಸಿಕಲಿ ಯಾನ್ ಸೆಕೆಂಡ್ ಜನರೇಷನ್ ಡಾಕ್ಟರ್ ಎನ್ನ ಫ್ಯಾಮಿಲಿಡ್. ಎನ್ನ ಅಜ್ಜರ್ಲ ಡಾಕ್ಟರ್ ಅಂತ ಪನ್ನ ಅಜ್ಜರ್ ಪನ್ನಾಗ ಎನ್ನ ಅಜ್ಜನ ಮೇಕ್ ಬ್ರಾದರ್ ಆರ್ಲ ಡಾಕ್ಟರ್ ಇತ್ತಾರೆ ಬೊಕ್ಕ ಎನ್ನ ಪಪ್ಪ ಡಾಕ್ಟ್ರ್. ಸೊ ಎಲ್ಲಿ ಹಿಡ್ದಿಂಚನೆ ಇಂಕ್ಲೆಗ್ ಒಂಜೆ ಡಾಕ್ಟರ್ ಆವಡು ಒಂದು ಪಂಡದ ಒಂಜಿ ಬೇತೆ ಓಲ ತರಕ್ಕೆ ಪೋತಿಜಿ ಡಾಕ್ಟರ್ ಮಾತ್ರ ಆವಡೊಂದು. ಸೊ ಅಂಚ ಡಾಕ್ಟರ್ ಆಯ ಬೊಕ್ಕ ಎನ್ನ ಡ್ಯಾಡಿನ ಒಂದು ಇತ್ತನಿ ಯಾನೊಂದು ಸರ್ಜನ್ ಆವಡೊಂದು. ಸೊ ಯಾನ್ ಸರ್ಜರಿ ಕಲ್ಪನಾಗ ಇಂಕ್ ಇನ್ಸ್ಪಿರೇಷನ್ ಅಪ್ಪಾಗ ಬಂದಾಗ ನಮ್ಮಡ
ಟಿ ವಿ ಪೂರದ ಅಲ್ಲಿ ಇಜ್ಜಂಡು ಹ್ಮ್ ಆಸಂದ್ ಟಿ ವಿ ಪೊಸತ್ ಬತ್ತಿನದ ಅಂದನ ಫಸ್ಟ್ಗೆ ನಾನು ಟಿ ವಿ ಹಿಡಿದು ಇನ್ನಿ ಡಾಕ್ಟರ್ ದೇವಿ ಶೆಟ್ಟಿನ ಒಂಜಿ ಇಂಟರ್ವ್ಯೂ ಸೊ ಹಬ್ಬಗೌರ ಆಂಡ್ ಓಕೆ ಒಂಜಿ ದುಂಬ ಗೇಪಾಂಡಲ್ಲ ಆಂಡ ಒಂಜಿ ದೇವಿ ಶೆಟ್ಟಿ ಲೆಕ್ಕ ಅವಡು ನಮ್ಮಲ್ಲಿ ಒಂಜಿ ಟಿ ವಿ ಹಿಡು ಬರೋಡು ಒಂದೊಂಜಿ ಆಸೆ ಇತ್ತನ್ನು ಹ್ಮ್ ಬೊಕ್ಕ ಅಪ್ಪಗ ಬಂದಾಗ ಡಾಕ್ಟರ್ ದಿಲೀಪ್ ಅಡಪ್ಪ ಅಂದಿತ್ತಾರೆ ಯೂರಾಲಜಿಸ್ಟ್ ಓಕೆ ಸೀನಿಯರ್ ಯೂರಾಲಜಿಸ್ಟ್ ಹೆಚ್ಚಿನ ಕಲ್ಪುರ ನಮ್ಮ ಮಾತೆಲ್ಲ ಡಾಕ್ಟರ್ ಅಡಪ್ಪೇರು ಆರೊಂಜಿ ಎಂಕ್ಲಿಗೆ ಭಾರಿ ಇನ್ಸ್ಪೈರಿಂಗ್ ಡಾಕ್ಟರ್ ಓಕೆ ಸೊ ಅವೇನು ಪೂರ ತೂದು ನಮ್ಮ ಒಂಜಿ ಯಾನ್ಲ ಒಂಜಿ ಯೂರಾಲಜಿಸ್ಟ್ ಆವೋಡು ಒಂದು ಯಾನ ಇಚ್ಛೆ ಪಟ್ಟೆ ಬೊಕ್ಕ ದಾದ ಬಂದಾಗ ಇಂಕ ಇಂಟ್ರೆಸ್ಟ್ ಟ್ರಾನ್ಸ್ಪ್ಲಾಂಟ್ದ ಮಿತ್ತು ಬತ್ತೀನಿ ಎನ್ನ ಫ್ಯಾಮಿಲಿಡ್ ಎನ್ನ ಒಂಜಿ ಅಂಕಲ್ಗೆ ಕಿಡ್ನಿ ಫೇಲ್ಯೂರ್ ಆದಿತ್ತಂಡು ಅಪ್ಪಾಗ ನಮ್ಮ ಮುಲ್ ಕುಡ್ಲಾಡ್ ದಾಲ ಮಂಚಿನ ಸೌಕರ್ಯ ದಾಲ ಇಜ್ಜಾಂಡ್ ಸೊ ದುಂಬಗೋರ ಯಾನ್ಲ ಒಂಜಿ ಟ್ರಾನ್ಸ್ಪ್ಲಾಂಟ್ ಸರ್ಜನ್ ಆವೋಡು ಒಂದು ಆ ಒಂಜಿ ಜೋರು ಆಸೆ ಇತ್ತಂಡು ಇದು ಆ ವರ್ಷಗೆ ಅರೌಂಡ್ ಇದು ಅರೌಂಡ್ 96 ಅಂದಾಜಿಗೆ ಹ್ಮ್ ಸೊ ಆ ಸಂದರ್ಭಡು ಯಾನು ಯೂರಾಲಜಿಸ್ಟ್ ಆವೋಡೊಂದೇ ಎಂದು ಮಲ್ತದು ಬೊಕ್ಕ ಯಾನು ಎನ್ನ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಡೊಂದೇ ಎನ್ನ ಒಂಜಿ ಇಚ್ಛೆ ಅದಕ್ಕೋಸ್ಕರ ನಮ್ಮ ಅಪ್ಪಗ ಪೂರ ನಮ್ಮ ಮ್ಯಾಂಗ್ಳೂರ್ಡು ಪೂರ ಟ್ರಾನ್ಸ್ಪ್ಲಾಂಟ್ಸ್ ಜಾಸ್ತಿ ಆವೊಂದು ಇಜ್ಜಾಂಡು ಸೊ ಅವೇನು ಸುರು ಮನ್ಪುಗ ಪಂಡದು ಒಕ್ಕ ಯಾನ್ ಮೇಲೆಲ್ಯ ಹೆಜ್ಜೆದಿ ಒಂದು ಬತ್ತೇನೆ ನಾ ಯಾಂದಲ್ಲ ಮಲ್ಲ ಜಂಪ್ ಮಲ್ತದಿಜಿ ಮೆಲ್ಲ ಮೆಲ್ಲನೆ ಒಂಜೊಂಜೆ ಸ್ಟೆಪ್ ದಿ ಒಂದು ದುಂಬು ಒಂದಿಲ್ಲ 2002 ಓಲ್ ಇದು ಫಸ್ಟ್ ಪ್ರಾಕ್ಟೀಸ್ ಮಂತಿ ನೀವು ಯಾನ್ ಎನ್ನ ಟ್ರೈನಿಂಗ್ ಪ್ರೋಗ್ರಾಮ್ ಆದ ಯಾನ್ ಬ್ಯಾಂಗ್ಳೂರ್ಡು ಮಣಿಪಾಲ್ ಹಾಸ್ಪಿಟಲ್ಡು ಇತ್ತೆ ಐದು ಬೊಕ್ಕ ಟ್ರೈನಿಂಗ್ ಆಗ್ಬೊಕ್ಕ ಯಾನ್ ನಮ್ಮ ಹಾಸ್ಪಿಟಲ್ಡೆ ಬರ್ತದು ನಮ್ಮ ಹಾಸ್ಪಿಟಲ್ ಡಿಪಾರ್ಟ್ಮೆಂಟ್ ಸ್ಟಾರ್ಟ್ ಮಾಡ್ತದೆ AJ ಹಾಸ್ಪಿಟಲ್ಡೆ ಮುಲ್ಲೆ ಏ ಪಡ್ದು 2002 ಏಜ್ ಎಡೆ ಇಲ್ಲ ಸೊ ಇತ್ತಲ್ಪ ಮೆಡಿಕಲ್ ಡೈರೆಕ್ಟರ್ ಪಣದ ಅದೇ ಮೆಡಿಕಲ್ ಡೈರೆಕ್ಟರ್ ಪನ್ನಾಗ ಇಡೀ ಹಾಸ್ಪಿಟಲ್ನ ದುಂಬುಗೊನುಮ್ನ ಲೈಕ್ ಅ CEO. ಓಕೆ ಸೊ ಇಂದು ಎನ್ನ ಒಂಜಿ ಆಂಬಿಷನ್ ಹಾಸ್ಪಿಟಲ್ ಮಲ್ಪೊಡೊಂದು ಇತ್ತುಂಡು ಒಂಜಿ ಟೈಮ್ಡು ಯಾನ್ ಎನ್ನ ಟ್ರೈನಿಂಗ್ ಪ್ರೋಗ್ರಾಮ್ ಆದ್ UK ಪೋವೊಡೊಂದು ಇತ್ತೆ ಅಪ್ಪಾಗ ಎನ್ನ ಡ್ಯಾಡಿಲ ಬಂದಿತ್ತೇರು ಎಂಚಿನ ಮಲ್ಪುಂಡಲ್ಲ ಊರುಡೆ ಮನ್ಪೊಡು ಊರ್ದಾಕ್ಲಿಗೆ ದಾದನ್ಲ ಹೆಲ್ಪ್ ಆವಡು ಪಿದಾಯ್ಬೋದು ಮಲ್ತದ್ದು ದಾದ ಫ್ರಿಜ್ ನಾನು ಬೊಕ್ಕ ಎನ್ನ ಫ್ಯಾಮಿಲಿ ಇನ್ಲಾಸ್ ಪೂರ ಪಂಡೇರು ಮೂಲೆ ಮಲ್ಪಗ ಹಾಸ್ಪಿಟಲ್ ಮಲ್ತದ್ದು ನಮ್ಮ ಮೂಲೆ ಒಂದು ಇನ್ಸ್ಟಿಟ್ಯೂಷನ್ ಬಿಲ್ಡ್ ಮಲ್ಪಗ ಸೊ ಅಂಚ ಎನ್ನ UK ಪೋಪಿನ ಪ್ಲ್ಯಾನ್ ಬಿಡ್ದು ಯಾನ್ ಮೂಲು ಹಾಸ್ಪಿಟಲ್ನ ಯಾನೇ ಡಿಸೈನ್ ಮಲ್ತದ್ದು ಎಕ್ಸಿಕ್ಯೂಷನ್ ಕನ್ಸ್ಟ್ರಕ್ಷನ್ ಪೂರ ತೂದು ಈ ಲೆವೆಲ್ಗೆ ಒಂಜಿ ತಕ್ಕ ಮಟ್ಟಿಗೆ ಎಂಚಿನ ಮಲ್ಪೆರೆ ಪಟ್ಟು ಮಲ್ತದೆ ಒಂದಿತ್ತು AJ ಹಾಸ್ಪಿಟಲ್ ಇನ್ನ ಪ್ಲಾನ್ ಅಂದೆ ಅವನು ಕಾನ್ಸೆಪ್ಷನಲೈಸ್ ಮಲ್ತದ್ದು ಡಿಸೈನಿಂಗ್ ಆ್ಯಂಡ್ ಎಕ್ಸಿಕ್ಯೂಷನ್ ಪೂರ ಮಲ್ತೀನಿ ಯಾನೇ ಮಲ್ದೆ ಇತ್ತೆ ಸರ್ಜರೀಸ್ ಪೂರ ಮಲ್ಪಾರಿ ಸರ್ಜರೀಸ್ ಮನ್ಪೆ ದಿನೊಲ್ಲ ಮನ್ಪೆ ಸರ್ಜರೀಸ್ ಇತ್ತೆ ಎನ್ನ ಬಂದಾಗ ಟೀಮ್ ಉಂಡು ಆ್ಯಂಡ್ ಎನ್ನ 4 ಜನ ಎಂಕಲ್ ಟೀಮ್ ಆದ ವರ್ಕ್ ಮನ್ಪ ಪ್ಲಸ್ ಎಂಕ್ಲನ ರೆಸಿಡೆಂಟ್ಸ್ ಉಳ್ಳೇರು ಅಂಚ ರೆಸಿಡೆಂಟ್ಸ್ ಒಪ್ಪನಾಗ ಆಕಲ್ ಬೊಕ್ಕ ನಮ್ಮ ಮಲ್ಲ ಗ್ರೂಪೇ ಉಂಡು ಸೊ ಹೆಚ್ಚಾದ ಆಕಲ್ ಎಂಕಲ್ ವಿ ವರ್ಕ್ ಲೈಕ್ ಅ ಟೀಮ್ ಅಂತ ಗೈಡ್ ಬರೋ ಮಲ್ಪ ಮಾತೆರ್ಲ ಎಂಕಲ್ ಒಂಜೊಂಜಿ ಸ್ಪೆಷಾಲಿಟಿ ಪತ್ತೊಂದೇರು ಇತ್ತೆ ಯಂಗ್ಸ್ಟರ್ಸ್ ಉಳ್ಳೇರು ಆಕಲ್ ಎಡ್ಡೆ ಬೇಲೆ ಮಲ್ಪೇರು ಆಕಲಿಗೆ ನೊಟ್ಟಿಗೆ ಎಂಕಲ್ಲ ಇಲ್ಲ ಸೂಪರ್ ಓಕೆ ಇತ್ತೆ ಜನಕ್ಲಿಗೆ ಈರ್ನ ಬಗ್ಗೆ ಗೊತ್ತಾಂಡು ಇತ್ತೆ ಎಂಕಲ್ ಯೂರಾಲಜಿಲ ಪಂಡ ಬೇಸಿಕ್ ಕಿಡ್ನಿ ರಿಲೇಟೆಡ್ ಐತ ಪೂರ ಡಿಸ್ಕಷನ್ ಆಂಡ್ ಇತ್ತೆ ಎಂಕಲ್ ನಾನೊಂಚೂರು ಒಂಜಿ ಸ್ಟೆಪ್ ಲೈಕ್ ಪೋಯಿ ಡೀಪರ್ ಪೋಯಿ ಇತ್ತೆ ಜನಕ್ಲೆಗ್ ಜನರಲಿ ಈರ್ನಾಡೆ ಬನ್ನಾಗ ಒಂಜಿ ಪೇಷಂಟ್ ನಕಲ್ ಬನ್ನಾಗ ವಾವ ಪ್ರಾಬ್ಲಮ್ಸ್ ಪತ್ತೊಂಬರ್ಪೇರು ಯೂರಾಲಜಿ ಪನ್ನಾಗ ಅವು ಮಾತ ನಮ್ನೆದ ತೊಂದರೆಗಳನ್ನ ಬರ್ಪಿನ ಸಾಧ್ಯತೆ ಉಂಡು ಪುಟ್ಟು ನೀಡ್ದು ಎಲ್ಡರ್ಲಿ ಏಜ್ ಮುಟ್ಟ ಮೇಲ್ಸಿಗ್ಲ ಫಿಮೇಲ್ಸಿಗ್ಲ ಓಕೆ ಮಾತರಿಗ್ಲ ಒಂದೊಂಜಿ ಟೈಮ್ ಉಂಡು ಒಂದೊಂಜಿ ಪ್ರಾಬ್ಲಮ್ ಬರ್ಪಿನ ಸಾಧ್ಯತೆ ಉಂಟು ಓಕೆ ಎಂಕಲ್ ಫಸ್ಟ್ ಒಂಜಿ ಅಡೋಲೆಸೆಂಟ್ ಟೀನೇಜ್
ಓಕೆ ಇದು young- ಸ್ಟಾರ್ಟ್ ಮಲ್ಪೊಡಂಡ ಕಂಜನಿಟಲ್ ಡಿಸಾರ್ಡರ್ಸ್ ಒಂದು ಮನ್ಪ ಪುಟ್ಟನಗನೆ ತಿನ್ನ ತೊಂದರೆದ ಜೋಕುಲೆಗ ದಾದಾನಲ ಪ್ರಾಬ್ಲಮ್ ತಿನ್ನಕಲ್ ಬರ್ಪೇರು ಬೈ ಬರ್ತ್ By birth. ಓಕೆ ಸೊ ಬೈ ಬರ್ತ್ ಕೆಲವರಿಗೆ ಒಂಜಿ ಕಿಡ್ನಿ ಆಬ್ಸೆಂಟ್ ಉಪ್ಪೇರೆ ಅವು ಅಕ್ಲೆ ಇದಲ್ಲ ಮಲ್ಪೊಡೊಂದು ಇಜ್ಜಿ ಕೆಲವರಿಗೆ ಪುಟ್ಟನಗನೆ ಆಂಟಿನೇಟಲ್ ಸ್ಕ್ಯಾನ್ ಅಂದ್ ಮನ್ಪ ಬಂಜಿಡುಪ್ಪನಗನೆ ಜೋಕ್ಲಿಗೆ ಕೆಲವು ಪ್ರಾಬ್ಲಮ್ಸ್ ತೋಜಿದ್ ಬರ್ಕೊಂಡು ಕಿಡ್ನಿ ಇರ್ದು ಬರ್ಪಿನ ಟ್ಯೂಬ್ ಬ್ಲಾಕ್ ಇತ್ತದು ಕಿಡ್ನಿ ಬ್ಲಾಕ್ ಆದುಪ್ಪನ ಸಾಧ್ಯತೆ ಉಂಡು ಅತಂಡ ಆಣ್ ಜೋಕ್ಲೆಗ ಯೂಶಲಿ ಇಟ್ ಇಸ್ ಅ ಫಸ್ಟ್ ಬಾರ್ನ್ ಮೇಲ್ ಚೈಲ್ಡ್ ಮನ್ಪ ಪೋಸ್ಟಿರ್ ಹತ್ರ ವಾಲ್ವ್ ಒಂಜಿ ಬರ್ಪುಂಡು ಅವು ಬ್ಲ್ಯಾಡರ್ದ ತಿರ್ತು ಆಣ್ ಜೋಕ್ಲೆಗ್ ಬರ್ಪಿನ ಒಂಜಿ ಎಲ್ಲಿಯ ಪರೆ ಬೊಳೆದು ಅವು ಕಿಡ್ನಿಗೆ ರೀಫ್ಲಕ್ಸ್ ಕೊರ್ಪು ಓಕೆ ಸೊ ಅಂಚಿನ ತೊಂದರೆ ಪುಟ್ಟನಗ ಬರ್ಪಿನಕ್ಲೆ ಉಂಡು ಸೊ ಅವೆಲ್ಲ ಎಂಕಲ್ ತೂದು ದಾದಾಂಡ್ಲ ಎಂಕ ಕರೆಕ್ಷನ್ ಮಲ್ಪೊಡಣ್ಣ ಮನ್ಪ ಇಂಚಿನಕ್ಲೆಗೆ ಹೆಚ್ಚಿನಕ್ಲೆ ದಾದಾಪುಣ ಅನ್ನಾಗ ಬಂಜಿನ ಲುಪ್ಪುನಾಗ ಆಕ್ಲಿನ ಬಂಜಿದ ಫ್ಲೂಯಿಡ್ಸ್ ಮತ್ತು ಯೂಟ್ರಸ್ದೊಲೈ ನೀರು ಉಪ್ಪು ಆ ನೀರ್ದಲೈ ಬಾಲೆ ಉಪ್ಪನ್ ಸೊ ಆ ನೀರು ಎಂಕಲ್ ಲೈಕ್ ಅರ್ಪಣ್ ಪಾಯ್ಕ್ ಸೊ ಅವು ಕಮ್ಮಿ ಆದುಕೊಂಡು ಆಕ್ಲೆನ ಇತ್ತ ಒಂಜಿ ತಿಂಗಳ ಲೇಡಿಗೆ ಪ್ರೆಗ್ನೆಂಟ್ ಲೇಡಿನ ಬಂಜಿ ಮಲ್ಲೊಪ್ಪೋಡು ಕೆಲವು ಸಲ ಅಕ್ಲೆನ ಎಲ್ಲಿ ಒಪ್ಪೋಡು ಅಪ್ಪಗೆ ಅಕ್ಲೇಡ ದಾದಾಂಡ್ಲ ಕಂಜನೈಟಲ್ ಡಿಸಾರ್ಡರ್ ಉಪ್ಪುನ ಸಾಧ್ಯತೆ ಉಂಟು ಸೊ ಅಕ್ಲೆಗೆ ಆಂಟಿನೇಟಲ್ ಸ್ಕ್ಯಾನ್ ಮಲ್ತದ್ದು ಅಕ್ಲೆಗೆ ದಾದಾಂಡ್ಲ ತೊಂದರೆ ತಂದ ಅವೇನು ಪುಟ್ಟಿ ಬೊಕ್ಕ ದಾದಾಂಡ್ಲ ಬಾಲೆಗೆ ಸರಿ ಮನ್ಪೊಡ ಅಲ್ತು ಶುರು ಆಪುಂಡು ಕೊಂಡು ಬಾಲೆಗ್ಲ ಬರ್ಪುಣ ಬಾಲೆಗೆ ಅವ ಬಾಲೆಗೆ ಬಾಲೆಗೆ. ಪುಟ್ಟಿನಾಗ ಬಾಲೆಗೆ ಬರ್ಪಿನ ಸೊ ಒಂದು ಪುಟ್ಟಿನಾಗ ಬತ್ತಿನ ತೊಂದರೆಗಳು ಹುಟ್ಟು ಎಂಜಿನ ದೋಷಗಳು ಬಂದ್ಪರತ್ತ ಅಂಚ ದೆನ್ ಜೋಕುಲ್ ಮಲ್ಲ ಒಂದು ಪುನಗ ದಾದಾಂಡ್ಲ ಬೇತೆ ಕಾಯಿಲೆ ಆಗಲಿಗೆ ಯೂರಿನರಿ ಟ್ರ್ಯಾಕ್ಟ್ ಇನ್ಫೆಕ್ಷನ್ಸ್ ಬರು ಆತಂಡ ಎಲ್ಲಿ ಹನಿ ಅಂದು ಪುನಃ ಅವು ಬರು ಅವು ಪುರ ಯೂಶಲಿ ಒಂಜಿ ಜೋಕುಲು ಅಪ್ ಟು 10-11 ಮಲ್ಲ ಯೂರಿನರಿ ಕಂಪ್ಲೇಂಟ್ಸ್ ದಾಲ ಬರ್ಪುಜಿ ಬೊಕ್ಕ ಬರ್ಪುನ್ ಪೂರ ಈ ಅಡೋಲಸೆಂಟ್ಸ್ ಏನ್ ಪಂಡದೆ ಸೊ ದಟ್ ಈಸ್ ಯೂಶಲಿ ಪುಣ್ಣ ಜೋಕುಲು ಪೂರ ಯೂರಿನರಿ ಟ್ರ್ಯಾಕ್ಟ್ ಇನ್ಫೆಕ್ಷನ್ ಪೂರ ಅವು ಬರ್ಪಿನ ನೀರು ಬರ್ಪುಜರು ಕೆಲವರು ನೀರು ಬರ್ಂಡ ಸ್ಕೂಲ್ ಇಡ್ಬೋದು ಟಾಯ್ಲೆಟಿಗೆ ಪೋಡು ಗಡಿ ಟಾಯ್ಲೆಟಿಗೆ ಪೋಡು ಪಡೋದು ನೀರು ಪೂರ ಕಮ್ಮಿ ಮನ್ಪೇರು ಸಂಚದಕ್ಲಿಗೆ ಒಂಜಿ ಚೂರು ಯೂರಿನರಿ ಟ್ರ್ಯಾಕ್ಟ್ ಇನ್ಫೆಕ್ಷನ್ ಆಪುನ ಸಾಧ್ಯತೆ ಉಂಟು ಸೊ ದೆನ್ ಗ್ರ್ಯಾಜುಲಿ ಒಂತ ಏಜ್ ಮಲ್ಲಾನಗ ಸ್ಟೋನ್ ಬರ್ಪಿನ ಸಾಧ್ಯತೆ ಉಂಟು ಪ್ರಾಯದಾಗ್ಲಿಗೆ ಮಿಡ್ಲ್ ಏಜ್ ದಕ್ಲಿಗೆ ದೆನ್ ಕೆಲವು ನಮ್ನೆದ ಕ್ಯಾನ್ಸರ್ಸ್ ಆ ಟೈಮ್ ಬರ್ಕೊಂಡು ಸೊ ಒಂದು ಪೂರ ಅಂಡೆ 40-45 ಮುಟ್ಟ ಈ ತೊಂದರೆಗಳು 45 ಒಕ್ಕ ಬೇತೆ ಪೂರ ಆಂಜೋಲಿಗೆ ಕೆಲವು ಯೂರಿನರಿ ಪ್ರಾಸ್ಟೇಟ್ ಸಂಬಂಧವಾದ ತೊಂದರೆ ಬರ್ಕೊಂಡು ಅತಂದ ಕೆಲವು ಲೇಟ್ ಅದು ಬರ್ಪಿನ ಕ್ಯಾನ್ಸರ್ಸ್ ಲೈಕ್ ಪ್ರಾಸ್ಟೇಟ್ ಕ್ಯಾನ್ಸರ್ಸ್ ಬ್ಲಾಡರ್ ಕ್ಯಾನ್ಸರ್ಸ್ ಅವು ಬರ್ಪು ಸೊ ಅಂಚಾದು ಎಂಕ್ಲಿನ ಸ್ಪೆಕ್ಟ್ರಮ್ ಮಲ್ಲ ಉಂಟು ಹುಟ್ಟಿನ ಹಿಡ್ದು ಇಂಚ ಲೇಟ್ ಪ್ರಾಯದಕ್ಲೆ ಮುಟ್ಟ ಬರ್ಪುಂಡು ಆಂಜೋಲಿಗ್ಲೆ ಬರ್ಪುಂಡು ಪೊಂಜೋಲಿಗ್ಲೆ ಬರ್ಪುಂಡು ಇತ್ತೆ ಎಂಕಿ ರೀತಿ ಪನ್ನಾಗ ಕೆಲವು ಕ್ಯೂರಿಯಸ್ ಕ್ವೆಶನ್ಸ್ ಯಾನ್ ಇತ್ತೆ ಕೇಂದಿನ ಬರ ಇತ್ತೆ ಒಂಜಿ ಕಿಡ್ನಿ ಇತ್ತಂಡಲ ಓಕೆ ಫಂಕ್ಷನಿಂಗ್ ಅಂದ್ ಪನ್ಪೇರ್ ದಾಲ ತೊಂದರೆ ಆಪುಜಿ ವೈ ಅಪ್ಪಂಡ ಗೊತ್ತಂಡ ಇತ್ತೆ ಎಂಕ್ಲೆಗ್ ರಡ್ಡ್ ಕಿಡ್ನಿ ಇತ್ತಂಡ ಎಂಕ್ಲೆಗ್ ಅಪ್ಪಂಡ ದಿಸ್ ಇಸ್ ನಾರ್ಮಲ್ ಆಂಡ ಒಂಜಿ ಕಿಡ್ನಿಲ ನಾರ್ಮಲ್ ಅಂದೆ ಪನ್ಪೇರ್ ಅತ್ತೆ ಇಟ್ ಇಸ್ ಫಂಕ್ಷನಿಂಗ್ ದೈ ಒಂಜಿ ಸರ್ಟನ್ ಪರ್ಸೆಂಟೇಜ್ ಆಫ್ ಜನಕ್ಲೆಗ್ ಪನ್ನಾಗ ಒಂಜಿ 10 ಲಕ್ಷ ಒರಿಯಾಗ ಮಾತಂಡ ಅಂಚಿನಕ್ಲಿಗೆ ಒಂಜೇ ಕಿಡ್ನಿ ಪುಟ್ಟದು ಬರ್ಪೇರು ಬೊಕ್ಕ ಕೆಲವರಿಗೆ ದಾದಾಂಡ್ಲ ಕಾರಣ ನಡೆದ ಹತ್ರ ಮೇ ಬಿ ಆಗ್ಲೇ ಒಂಜಿ ಸ್ಟೋನ್ ಆದಪ್ಪಂಡ ಇಂಚಿನೆಲ್ಲ ಅದು ಒಂಜಿ ಕಿಡ್ನಿದ ಫಂಕ್ಷನ್ ಪೋಪುಂಡು ಆತನ ಆಕ್ಸಿಡೆಂಟ್ ಆದ ದಾದಾಂಡ್ಲ ಪೆಟ್ಟ ಅದು ಒಂಜಿ ಕಿಡ್ನಿ ಪೋಪುಂಡು ದೇವೇರ್ ನಂಗೆ 2 ಕಿಡ್ನಿ ಕೊಡ್ತಾರೆ 2 ನಂಗೆ ಒಂಜಿ ಕಿಡ್ನಿ ಯಾವು ನಾರ್ಮಲ್ ಆದ ಒಂಜಿ ಕಿಡ್ನಿ ಕೆಲಸ ಸರಿ ಇಟ್ಟು ಮಲ್ತೊಂದಿತ್ತಂಡ ಅವು ಯಾವ ಸೊ ನಮ್ಮ ಇನ್ನು ಮಾತ್ರ ಕೆಲವು ಸಲ ದಾದಪ್ಪುಂಡು 2 ಕಿಡ್ನಿ ಇತ್ತಂಡ ನಮ್ಮ ಫಿಲ್ಟರ್ಸ್ 2 ಕಡೆಟ್ ಫಿಲ್ಟರ್ಸ್ ಉಂಟು ಸೊ ಆ ಒಂಜಿ ಚೂರು ಮೂಲ ದಾದನ್ಲ ಪ್ರಾಬ್ಲಮ್ ಮಾಡಲ್ಲ ಈ ಫಿಲ್ಟರ್ ತೊಂದುಂಡು ಒಂದು ಪಂಡದು ವೆರಸ್ ಒಂಜೇ ಕಿಡ್ನಿ ಇತ್ತಂಡ ನಮ್ಮ ಆ ಫಿಲ್ಟರ್ದ ಬಗ್ಗೆ ಒಂದು ಚೂರು ಜಾಗ್ರತೆ ಮಲ್ಪೊಡು ಪೇಯ್ನ್ ಕಿಲ್ಲರ್ ಮಾತ್ರ ತಿನ್ಪುಂಡು ಹೆಚ್ಚಿನಾಗ್ಲಿ ದಾದಪ್ಪುಂಡು ಒಂಜಿ ಚೂರು ತರೆ ಬೇನೆ ಆಂಡ್ ಮೇಕಾಯಿ ಬೇನೆ ಆಂಡ್ ಪೋಪಿನಿ
ಫಾರ್ಮಸಿಗೆ ಪೋಪುನಿ ಅವು ಮಾತ್ರೆ ಬೇನೆದ ಮಾತ್ರೆ ತಿನ್ಪುನು ಅವು ಒಂಜಿ ರೊಟೀನ್. ಸೊ ಅನ್ಪ್ರಿಸ್ಕ್ರೈಬ್ಡ್ ಮೆಡಿಸಿನ್ಸ್, ಪೇನ್ ಕಿಲ್ಲರ್ಸ್, ಮೆಡಿಸಿನ್ಸ್ ಇಂಚಿನ ಮೆಡಿಸಿನ್ಲ ಡಾಕ್ಟರ್ನ ಪ್ರಿಸ್ಕ್ರಿಪ್ಷನ್ ಇಜ್ಜಂದೆ ದಿತ್ತೊಂಡ್ರೆ ಬಲ್ಲಿ ಓ ಇತ್ತೆ ಪೇನ್ ಕಿಲ್ಲರ್ಸ್ಲ ಎಫೆಕ್ಟ್ ಆಪುಂಡ ಪೇನ್ ಕಿಲ್ಲರ್ ಜೋರ್ ಎಫೆಕ್ಟ್ ಆಪಿನಿ ಕಿಡ್ನೀಸ್. ಓ ಪೇನ್ ಕಿಲ್ಲರ್ ಜೋರ್ ಎಫೆಕ್ಟ್ ಆಪು. ಇತ್ತೆ ಕೆಲಸ ಎಲ್ಲ ತರಬೇನೆ ಮಿಸ್ಟೇಕ್ ಮಲ್ಪೇರ್ ಮಾತಿರ್ಲದ ಅದು ಮಲ್ಪೇರ್ ಪೋಪುನಿ ಆ ತರೆಬೇನೆ ಅಂತ ಪನ್ಪುನಿ ಪೋದು ಕೌಂಟರ್ ಪೋದು ಫಾರ್ಮಸಿಡ್ ಕೇನುನಿ ಎಂಕೊಂಜಿ ಮರ್ದು ಕೊರ್ಲೇನ್ ಮರ್ದು ತೊನ್ನಿ ತಾರೆ ಕವುಂಜಿ ಅಭ್ಯಾಸನೇ ಅದು ಪೋಪುಣ ಚೂರು ಬೇನೆನ ಪೋದೊಂಜಿ ಮಾತ್ರೆ ತನ್ನ. ಸೊ ಅಂಚೆ ಪೂರ ಮಲ್ಪೆರೆ ಬಲ್ಲಿ. ಸೆಕೆಂಡ್ ಥಿಂಗ್ ಈಸ್ ನಮ್ಮ BP ಪೂರ ಕಂಟ್ರೋಲ್ಡ್ ಪೋಡು. ಹೆಚ್ಚಿನ ಟೈಮ್ ಜನಕ್ಕೆ ಲೆವೆನ್ BP-ನ ಗಣನೆಗೆ ತನು ಸೇರು ఆయన ಚೆಕ್ ಮಾಡ್ಬೋದು, ಡಾಕ್ಟರ್ ನಡಿಬೋದು, ಇಂಕದಲ್ಲಿ ಪ್ರಾಬ್ಲಮ್ ಉಂಡ ಅಂದವೆಂತ ತೂಡು. ದೆನ್ ಇಂಪಾರ್ಟೆಂಟ್ ಥಿಂಗ್ ಇತ್ತೆ ಬಂದಾಗ ನಮ್ಮ ಲೈಫ್ ಸ್ಟೈಲ್ ಪ್ರಾಬ್ಲಮ್ ಉಡ್ದ ಹತ್ರ ಇತ್ತೆ ಡಯಾಬಿಟೀಸ್ ಜಾಸ್ತಿ ಆವೊಂದುಂಡು, ಸ್ಟ್ರೆಸ್, ಲೈಫ್ ಸ್ಟೈಲ್ ಚೇಂಜಸ್, ಫುಡ್ ಹ್ಯಾಬಿಟ್ಸ್ ಅಂಚಾದ ಡಯಾಬಿಟೀಸ್ ಜಾಸ್ತಿ ಆದ. ಡಯಾಬಿಟೀಸ್ ದ ಮೇಜರ್ ಕಾರಣ ಕಿಡ್ನಿ ಫೇಲ್ಯೂರ್ ಆಪೆನ. ಸೊ ಹೆಚ್ಚಿನಕಲು ತೂಪನ್ಲೆಜ್ಜಿ ಡಯಾಬಿಟೀಸ್ ಇತ್ತನಲ್ಲ ಅಯ್ನು ಜಾಸ್ತಿ ಆಯ್ಕೆ ಅಂದು ಕೋರ್ಪುಚೇರ್ ಒತ್ತು ಕೋರ್ಪುಚೇರ್. ಸೊ ಅಂಚಾದ ಈ ಮೂಜಿ ಕಾರಣ ಡಯಾಬಿಟೀಸ್, ಹೈಪರ್ಟೆನ್ಷನ್ ಆ್ಯಂಡ್ ಪೇನ್ ಕಿಲ್ಲರ್ಸ್ ಇಂದು ಮೂಜಿ ಸರಿಟ್ ನಮ್ಮ ಪೊರ್ಲಡೆ ತೂಂದಿತ್ತನ ದಾಲ ಪ್ರಾಬ್ಲಮ್ ಬರ್ಪುಜು. ಇದು ಕಿಡ್ನಿ ಫೇಲಿಯರ್ ಪಂಡದಾದ ಇತ್ತೆ ಕಿಡ್ನಿದ ಫಂಕ್ಷನಿಂಗ್ ಇರ್ ಸಿಂಪ್ಲಿಫೈ ಮಲ್ತದೆ. ಇದು ಕಿಡ್ನಿ ಫೇಲಿಯರ್ ಪಂಡದ ಅದ ಆಪುಂಡು ಒಂದು ಕಿಡ್ನಿ ದ ಮೇನ್ ಫಂಕ್ಷನ್ ನಂಗೆ ಬೊಡ್ಚಾಂದಿನ ವಸ್ತುನ ಫಿಲ್ಟರ್ ಮಾಡ್ತದೆ, ಅವೇನು ಪಿದಾಯ್ ಮಾಡಣ. ಸೆಕೆಂಡ್ ಥಿಂಗ್ ನಮ್ಮ ಬ್ಲಡ್ ಪ್ರೆಷರ್ ರೆಗ್ಯುಲೇಟ್ ಮಾಡ್ಪುಣ ರೆಡ್ ಥಿಂಗ್ಸ್. ಇದು ನಮ್ಮ ಬಾಡಿಡು ಬೊಡ್ಚಾಂದಿನ ಆಯ್ತು ಮ್ಯಾನಿಕಟ್ ಮಾಡ್ಲಿಕ್ಕೆ ಫಿಲ್ಟರ್ಸ್. ಈ ಫಿಲ್ಟರ್ ಬ್ಲಾಕ್ ಆಂಡ ನಂಗೆ ಬಾಡಿಗೆ ಬೊಡ್ಚಾಂದಿನ ಸಾಮಾನು ಬಾಡಿಡು ಓರಿ ಉಂಟು. ಅಪ್ಪಾಗ ನಂಗೆ ಬ್ಯಾಕ್ ಎಫೆಕ್ಟ್ ಕೊರ್ಪುಂಡು. ಬ್ಯಾಕ್ ಎಫೆಕ್ಟ್ ಎಫೆಕ್ಟ್ ಆಪು. ಸೊ ಅಪ್ಪಾಗ ಈ ಸೇ ಫಿಲ್ಟರ್ಡ್ ಇತ್ತೆ ನಮ್ಮ ನೆಫ್ರಾನ್ಸ್ ಅಂತ ಪನ್ಪ ಮಲ್ಟಿಪಲ್ ಮಿಲಿಯನ್ಸ್ ಆಫ್ ನೆಫ್ರಾನ್ಸ್ ಇತ್ತೆ ಒಂಜಿ ನಮ್ಮ ಎಸಿದ ಫಿಲ್ಟರ್ಡ್ ಎಂಚ ಎಲ್ಲೆಲ್ಲಿ ಓಟೆಲ್ಲುಂಡು ಅಂಚೆನೆ ನೆಟ್ಟೆಲ್ಲ ಉಂಡು. ಸೊ ಇತ್ತೆ ನಮ್ಮ ಎಸಿದ ಫಿಲ್ಟರ್ಗೆ ಇಂಚ ಡಸ್ಟ್ ಕುಲ್ಲುಂಡು ಗಾಳಿ ಬರ್ಪುಚೆ. ಸಿಮಿಲರ್ಲಿ ಇಂಚಿನ ಫಿಲ್ಟರ್ಸ್ ಹಾಳಾಂಡ ಅವು ಬ್ಯಾಕ್ ಎಫೆಕ್ಟ್ ಕೊರ್ದು ಬಾಡಿಡ್ ನಂಗೆ ಬೊಡ್ಚಾಂದಿನ ಟಾಕ್ಸಿನ್ಸ್ ಪೂರ ಓರಿದ್ದು ಅವು ನಂಗೆ ಬಾಡಿಗೆ ಎಫೆಕ್ಟ್ ಕೊರ್ಪುಂಡು. ಸೊ ಐಕ್ ಕಿಡ್ನಿ ಫೇಲ್ಯೂರ್ ಪನ್ಪ ಅವು ಮಲ್ಪುನ ಬೇಲೆ ಅವು ಮಲ್ತಿಚಿ ಲಾಂಗ್ ಟರ್ಮ್ ಕಿಡ್ನಿ ಆಯ್ತ ಬೇಲೆ ಮಲ್ಸಿಂಡ ಪೂರ ಆಯ್ತ ಬ್ಯಾಡ್ ಎಫೆಕ್ಟ್ಸ್ ಬಾಡಿದಲ್ಲೇ ಪೋಪ. ಓಕೆ. ಸೊ ಇತ್ತೆ ಒಂಜಿ ಕಿಡ್ನಿ ಫೇಲ್ ಆಂಡಲ ಇಟ್ ಈಸ್ ಓಕೆನಾ? ಜನರಲಿ ಅಂಚಾಪುಜಿ ಆಡ್ನ ರಡ್ಡಿಲ್ಲ. ಒಂಜಿ ಕಿಡ್ನಿ ಸುರುಗು ಒಂಜಿ ಚೂರು ಎಫೆಕ್ಟ್ ಆವು, ಬಟ್ ಗ್ರಾಜುವಲಿ ರಡ್ ಕಿಡ್ನಿಲ ಬೊಕ್ಕ ಪೋಪುಂಡು. ಇಟ್ ಇಸ್ ನಾಟ್ ಲೈಕ್ ರಡ್ ಕಿಡ್ನಿ ಒಂಜಿ ಕಿಡ್ನಿ ಮಾತ್ರ ಪೋಂಡು ಒಂಜಿ ಕಿಡ್ನಿ ವರ್ಕ್ ಆಪುಂಡು. ಒಂಜಿ ಕಿಡ್ನಿ ವರ್ಕ್ ಆಂಡಲ್ಲ ಅವು ಬಾಡಿ ಆ ಕಿಡ್ನಿ ಆಯ್ತ ಕೆಲಸ ಮಲ್ಪುಂಡು, ಕಾಂಪನ್ಸೇಟ್ ಮನ್ಪುಂಡು ಕುಡೊಂಜಿ ಸೈಡ್ಗೆ. ಸೊ ಫೇಲಿಯರ್ ಆಂಡ ರಡ್ಲ ಫೇಲ್ಯೂರ್ ಬಂಡ ರಡ್ಡಿಲ್ಲ ಅವು ಟ್ರೀಟ್ಮೆಂಟ್ ಪೋಲಿ ಅತ್ತೆಂಚ ಐಟ್ ರೆಡ್ ನಮನೆ ಉಂಡು. ಎಕ್ಯೂಟ್ ಕಿಡ್ನಿ ಇಂಜರಿ ಪನ್ಪ ಎಕ್ಯೂಟ್ ಕಿಡ್ನಿ ಬಂದಾಗ ತತ್ಕಾಲವಾದ ಕಿಡ್ನಿ ಫೇಲ್ಯೂರ್ ಆಪಿನ್ ಅವು ಕರೆಕ್ಷನ್ ಮನ್ಪರೆ ಟೆಂಪರರಿ. ಓಕೆ. ಬೊಕ್ಕ ಕ್ರಾನಿಕ್ ಫೇಲ್ಯೂರ್ ಪನ್ನಾಗ ಅವು ಇಂಚಿನ ಮಲ್ದಲ್ಲ ಸರಿ ಆಪುಜಿ ಮಸ್ತ್ ಸಹಾಯ ಮಾಡಿದಿಂಚ ಈ ಕಿಡ್ನಿ ಫಂಕ್ಷನ್ ಆಪುಜಿ ಅಂಚನೆಕ್ ದಾಲ ಮಲ್ಪರೆ ಆಪುಜಿ. ಐಕ್ ಆಪ್ಷನ್ಸ್ ಬರ್ಪುನಿ ಒಂಜಾ ಪೇಷಂಟ್ ಡಯಾಲಿಸಿಸ್ಗೆ ಪೋಡು, ಇಚಿಂಡ ಟ್ರಾನ್ಸ್ಪ್ಲಾಂಟೇಷನ್ ಮನ್ಪೋಡು. ಡಯಾಲಿಸಿಸ್ ಇಡ್ಲ ರೆಡ್ ನಮ್ನೆದ ಡಯಾಲಿಸಿಸ್ ಉಂಡು. ಒಂಜಿ ಹಾಸ್ಪಿಟಲ್ಗೆ ಬರ್ತದೆ, ಮೆಷಿನ್ ಕನೆಕ್ಟ್ ಮಾಡ್ತದೆ. ನಮ್ಮ ಕಿಡ್ನಿ ಮನ್ಪುನ ಬೇಲೆನು ಈ ಮೆಷಿನ್ ಫಿಲ್ಟ್ರೇಷನ್ ಮನ್ಪುಂಡು. ಸೊ ಅವು ಫಿಲ್ಟ್ರೇಷನ್ ಮಾಡ್ತದೆ ಕೊರ್ಪುಂಡು ಎಡ್ಡೆ ಬ್ಲಡ್ ಪಿರ ಬಾಡಿಗೆ ಕೊರ್ಪುಂಡು. ಸೊ ಐಕ್ ಮನ್ಪುನ ಹೇಮೋಡಯಾಲಿಸಿಸ್ ಅಂದ ಅವು ಅತ್ತನ್ನ ಒಂಜಿ ಪೆರಿಟೋನಿಯಲ್ ಡಯಾಲಿಸಿಸ್ ಅಂದು ಕೂಡ ಒಂಜಿ ಉಂಡು. ಸೊ ಅವು ಇಲ್ಲಡೆ ಕೊಲ್ಲೋದು ಮಲ್ಪುನ ಅಂಚಿನ ಅವು ಎಂಕಲ್ ಒಂಜಿ ಬಂಜಿಗೆ ಒಂಜಿ ಇಲ್ಲಿ ಟ್ಯೂಬ್ ಆಪ್ರೇಷನ್ ಮಂತ್ ಪಾಡುವ ಆ ಟ್ಯೂಬುಡು ಅಕಲ್ ನಮ್ಮ ಫ್ಲೂಯಿಡ್ ಎಂಚ ನಮ್ಮ ಗ್ಲೂಕೋಸ್ ಕೊರಪ ಬಾಡಿಗೆ ಅಂಚನೆ ಒಂಜಿ ಕೊರ್ದು ಅಕ್ಲಿಗೆ ಇಲ್ಲದಕ್ಲಿ ಮಲ್ಪದು. ಬಟ್ 95% ಜನಕ್ಕಲ್ ಐ ಮೀನ್
ಮಲ್ಪುಜೆರ್. ಒನ್ ಬಿಕಾಸ್ ಇಟ್ಸ್ ಅವು ಒಂತೆ ಎಕ್ಸ್ಪೆನ್ಸಿವ್ ಉಂಡು. ಬೊಕ್ಕ ಆಕ್ಲಿಗೆ ಇಲ್ಲಡೇನು ಮನ್ಪೆರಲ್ಲ ಕೆಲವು ಸಲ ಕಷ್ಟ ಆಪು. ಸೊ ಹೆಚ್ಚಿನಕಲ್ ಡಯಾಲಿಸಿಸೇ ಮಲ್ಪ. ಇದು ಒಂಜಿ ದಾರಿ. ಎಡ್ಡೆ ದಾರಿ ಬಣ್ಣಗ ಆಕ್ಲಿಗೆ ಲಾಂಗ್ ಟರ್ಮ್ ಬೆಟರ್ ಸಾದಿ ಬಣ್ಣಗ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪನ. ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಮಲ್ತಿಂದ ಆಕ್ಲಿನ ಲೈಫ್ ಎಡ್ಡೆ ಆಪುಂಡು. ಇತ್ತಿನ ಸಮಯ ಆಕಲ್ ಬೆಟರ್ ಲೈಫ್ ಲೀಡ್ ಮನ್ಪೇರು. ಈ ಡಯಾಲಿಸಿಸ್ ಬನ್ನಾಗ ವಾರಕ್ಕೆ 3 ಸಲ ಡಯಾಲಿಸಿಸ್ಗೆ ಪೋಡು. ಮೆಷಿನ್ ಕನೆಕ್ಟ್ ಮಲ್ಪೇರೆ 4 ಗಂಟೆ ಮೆಷಿನ್ ಕನೆಕ್ಟ್ ಆದುಪುಂಡು. ಸೊ ಬತ್ತದು ಪೋಪಿನ ಟೈಮ್ ವೇಸ್ಟ್. ಬೊಕ್ಕ ಆಕಲ್ ಪೋನಾಗ ಬನ್ನಾಗ ಹೆಚ್ಚಿನ ಅದು ಒಂಜಿ ಜನ ಬೋಡೆ ಆಕಲ್ನೊಟ್ಟಿಗೆ. ಸೊ ಆಕಲ್ ಬರ್ಪೇರು. ಸೊ ದ ಟೈಮ್ ವೇಸ್ಟ್ ಏತಾಂಡು ನಾವು ವಾರಕ್ಕೆ 3 ಸಲ ಬರೋಡು ಪೋಡು. ಬೊಕ್ಕ ಐಕ್ ಪ್ರತಿ ಸಲ ಡಯಾಲಿಸಿಸ್ಗೆ ಒಂಜಿ ಖರ್ಚು ಬರ್ಪುಂಡು. ಪ್ಲಸ್ ಐಕ್ ಬುಡೈನ ಔಷಧಿ ಬರೋ ಕೊರೋಡು, ಕನ್ಸ್ಯೂಮಬಲ್ಸ್ ಕೊರೋಡು. ಸೊ ಕಾಸ್ಟ್ ಉಂಡು. ಸೊ ಟ್ರಾನ್ಸ್ಪ್ಲಾಂಟೇಷನ್ ಒನ್ ಟೈಮ್ ಒಂಜಿ ಚೂರು ಮಲ್ಲ ಖರ್ಚು ಬತ್ತುಂಡಲ್ಲ, ಬಟ್ ಲೈಫ್ ನಾರ್ಮಲ್ ಬರ್ಪುಂಡು. ಆಗಲಿಗೆ ದಾಲ ಬೊಕ್ಕ ಏರಿಗ್ಲ ಇದು ತೂನಾಗಲ್ಲ ಈಗ ಟ್ರಾನ್ಸ್ಪ್ಲಾಂಟ್ ಮಂತಿನಕಲ್ ಇರ್ನೇ ಸ್ಟುಡಿಯೋಗ್ಲ ಬೈದಲ್ಲು ಒಂಜು ಶಿವಾನಿ ಅಲ್ಲಿಗಿಲ್ಲ ಅಲ್ಲಿ ಯಂಗೆಸ್ಟ್ ಟ್ರಾನ್ಸ್ಪ್ಲಾಂಟ್ ಪೇಷಂಟ್ ಇನ್ನ. ಸೊ ದೇ ಆರ್ ಲೀಡಿಂಗ್ ಅ ನಿಯರ್ ನಾರ್ಮಲ್ ಲೈಫ್. ಕರೆಕ್ಟ್. ಅಂಚ 6 ಟ್ರಾನ್ಸ್ಪ್ಲಾಂಟ್ ಮಾಡ್ತೀನಿ ಅಲ್ಲಿ ನಮ್ಮ ಡಯಾಲಿಸಿಸ್ ಅಲ್ಲಿ ಇಂಡಿಯಾ ಬಾಲ್ಯಪ್ಪನಗನೆ ಅಲ್ಲಿನ ಪ್ರಾಬ್ಲಮ್ ಆದಿತ್ತಂಡು ಅಲ್ಲಿ ಸ್ಕೂಲ್ ಡುಪ್ಪನಾಗ ಮಾಲ್ದೀನಿ. ಅಲ್ಲಿ ನಮ್ಮ ಡೊನೇಟ್ ಮಾಲ್ದೇರು. ಸೊ ಇತ್ತೆ ಭಾರಿ ಖುಷಿ ಆಪುಂಡು ಅಲ್ಲಿ ನಾರ್ಮಲ್ ಉಲ್ಲಲ್ಲಿ ಎಂಕ್ಲೆ ಬಂದು ಅವೇ ಖುಷಿ. ಕೊಂಚ ಪೇಷಂಟ್ ಆಕಲ್ ನಾರ್ಮಲ್ ಅದು ಆಕಲ್ ಅಕಲ್ನಾತಿಗೆ ಆಕಲ್ ಉಲ್ಲೇರು ಏರ್ನೆಲ್ಲ ಮಿತ್ ಡಿಪೆಂಡ್ ಆದಿಜ್ಜೇರು ಅವು ಒಂಜಿ ಮಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್. ಕರೆಕ್ಟ್. ಇತ್ತೆ ಜನಕ್ಲೆಗ್ ಈ ರೀತಿ ಈ ಟಾಪಿಕ್ ಪಾತೇರ್ನಾಗ ಟ್ರಾನ್ಸ್ಪ್ಲಾಂಟ್ ಒಂಚೂರು ಕ್ಯೂರಿಯಾಸಿಟಿ ಇಪ್ಪು. ಇತ್ತೆ ಟ್ರಾನ್ಸ್ಪ್ಲಾಂಟ್ ಪಂಡ ಯು ಹ್ಯಾವ್ ಟು ಫೈಂಡ್ ಅ ಡೋನರ್ನ ಕಿಡ್ನಿನ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುನು. ಇತ್ತೆ ಅವು ಡೋನರ್ ಎಂಚ ಫೈಂಡ್ ಮಲ್ಪು ರೈಟ್ ಕೆಲವು ಕ್ರೈಟೀರಿಯಾಸ್ ಉಪ್ಪುಂಡ ಬ್ಲಡ್ ಅವು ಪೂರ ಉಪ್ಪುಂಡೆ. ಡೋನರ್ ಪಂಡಾಗ ನಮ್ಮ ದೇಶದ ರೂಲ್ಸ್ ಪ್ರಕಾರ ಆಕಲ್ ರಿಲೇಟಿವ್ ಡೋನರ್ಸ್ ಮಾತ್ರ ಕೊರ್ರೆ. ರಿಲೇಟಿವ್ ಡೋನರ್ ಪನ್ನಾಗ ಫಸ್ಟ್ ಜನರೇಷನ್ ರಿಲೇಷನ್ಸ್ ಪನ್ನಾಗ ಅಪ್ಪೆಮ್ಮೆ, ಅಕ್ಕ ತಂಗಿ, ಅಣ್ಣ ತಮ್ಮ ಈತ ಜನ ಮಾತ್ರ ಕೊರ್ರಾಪನಿ. ಬೊಕ್ಕ ಇತ್ತೆ ಎಕ್ಸ್ಟೆಂಡ್ ಮಲ್ದೇರ್ ಕ್ರೈಟೀರಿಯಾವನ್ನು ಅಜ್ಜಿ ಕೋರಲ್ಲಿಂದ ಇದು ರಿಲೇಟೆಡ್ ಡೋನರ್. ಬೊಕ್ಕ ಮತ್ತದು ಸ್ಪೌಸ್ ಕಂಡನಿ ಅತನು ಬಡದಿ ಹೆಚ್ಚಾದು ಕೊರ್ತೀನಿ, ಬಡದಿ ಕಂಡನಿ ಕೊರ್ತೀನಿ ಹೊರತು ಭಾರಿ ಕಮ್ಮಿ ಕಂಡನಿ ಬಡದಿ ಕೊರ್ತೀನಿ ಮಲ್ತದೆ ಕೊರ್ತೀನಿ. ಅಡ್ಡೆಲ್ಲ ಹೆಚ್ಚಿನ ಆಪ್ರೇಷನ್ಸ್ ಮಾಲ್ತಿನ ಎಂಕಲ್ ಸ್ಪೌಸ್ ವೈಫ್ ಕಂಡನೆ ಕೊರ್ತೀನಿ. ಇದು ಈತ ಜನನ ಎಂಕಲ್ ಮನ್ಪೊಲಿ ಆಸ್ ರಿಲೇಟೆಡ್ ಅಂಡರ್ ದ ಲಾ. ಬೊಕ್ಕ ಬತ್ತದು ಅನ್ರಿಲೇಟೆಡ್ ಮನ್ನ ಕೆಲವು ಸಲದ ಏರ್ಲ ಇಲ್ಲಡಕ್ಕಲ್ ಪೂಜೆರ್ ಅನ್ರಿಲೇಟೆಡ್ ಆಕ್ಲೆ ನೇರ ಫ್ರೆಂಡ್ ಕೊರ್ಪೆ ಬನ್ಪೆ ತಂಡ ಏರನಲ್ ನೇಬರ್ ಕೊರ್ಪೆ ಬನ್ಪೇರ್ ಅವು ಗೌರ್ಮೆಂಟ್ದ ಪರ್ಮಿಷನ್ ಇತ್ತ ನೋಡ್ರಿ ಈ ಜಿನ್ನ ಅಪ್ಪುಜೆ. ಸೊ ಐಕ್ ಆಲ್ಟ್ರಿಸ್ಟಿಕ್ ಡೋನರ್ ಅಂತ ಬನ್ಪೇರ್. ಸೊ ಪನ್ನಗ ಓವೇ ಕಾಸದ ಅತಂಡ ಅಮಿಷದ ಒಂದು ಇಜ್ಜಂದೆ ಅಕಲ್ನಾತಿಗೆ ಅಕಲ್ ಇಮೋಷನಲಿ ಕನೆಕ್ಟ್ ಆದ ಕೊರ್ಪನಕ್ಲೆಗೆ ಆಲ್ಟ್ರಿಸ್ಟಿಕ್ ಡೋನರ್ ಪನ್ಪೇರು ಅಂಚಿನಕಲ್ ಕೊರಲಿ ಅವು ಗೌರ್ಮೆಂಟ್ದ ಪರ್ಮಿಷನ್ ದೆತ್ತ ನೋಡ್ರಿ ಅಂಚಿನಕ್ಲೆ ಕೊರಲಿ. ಇದು ಪೂರ ತೂಪಿನೆಂಕಲ್ ಗ್ರೂಪ್ ಬ್ಲಡ್ ಗ್ರೂಪ್ದ ಮಿತ್ತು ಇದು ಏರ್ಲ ಬತ್ತದು ಆ ಗ್ರೂಪ್ದ ಎಲ್ಲ ಕೊರ್ರೆ ಅಪ್ಚಿ. ಸೊ ಇತ್ತೆ ನಮ್ಮ ಬ್ಲಡ್ ಎಂಚ ಕೊರ್ಪ ಓ ಪಾಸಿಟಿವ್ದ ಯೂನಿವರ್ಸಲ್ ಡೋನರ್ ಅಂತ ಆಯ ವಾ ಗ್ರೂಪ್ದಕ್ಲೆಗ್ಲ ಕೊರಲಿ. ಒರಿದಿನಕ್ಲೆಗ್ ಪೂರ ಬೇತೆ ಬಿ ಪಾಸಿಟಿವ್ ಇತ್ತನ ಏರಿಗೆ ಕೊರಲಿ, ಎ ಪಾಸಿಟಿವ್ ಇತ್ತನ ಏರಿಕ್ಲ ಆಯ್ತ ಬಗ್ಗೆ ಆ ಗ್ರೂಪ್ದಕ್ಲೆನ ಇಂದಿತ್ತನ್ನ ಮಾತ್ರ ಒಂಜಿ ಇತ್ತೆ ಯೂಶಲಿ ದಾದಾಪನ ಅಪ್ಪೆಮ್ಮೆ ಇತ್ತನ ಎರಡ್ಲ ಒರಿ ಆ ಗ್ರೂಪ್ದಕಲ್ ಮ್ಯಾಚ್ ಉಪ್ಪೇರೆ ಅಂಚದ ಅಕಲ್ ಐಕ್ ಪನ್ಪನ್ ರಿಲೇಷನ್ ದೂಲೈ ಕೋರಲ್ಲ ಅವು ಬಿಡ್ದು ಇತ್ತದಾದ ನನಗೆ ಕೆಡವರಿಕ್ ಡೊನೇಷನ್ ಒಂದು ನಮ್ಮ ಇತ್ತೆ ನಮ್ಮ ದೇಶದ ದಿನಕ್ಕೊಂಜಿ 2.5 ಲಕ್ಷ ಜನಕ್ಕಲ್ಲಿ ದಿನೋಲ ಡಯಾಲಿಸಿಸ್ ಮಂತೊಂದುಲ್ಲೇರು ಆಗಲ್ಲ. ಸೊ ಅವು ವರ್ಷ ಒಂಜಿ 10% ಲೆಕ್ಕ ಮಿತ್ತು ಪೋಂದುಂಟು.
ಮಾತ್ರ ಆತ ಜನಕ್ಕೆ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೆರೆ ಆವೊಂದಿಚ್ಚಿ ಒಂಜಿ ಪನ್ನಗ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪನ ಸರ್ಜನ್ಸ್ ಜಾಸ್ತಿ ಜನ ಇಜ್ಜೇರು, ಸೆಂಟರ್ಸ್ ಜಾಸ್ತಿ ಇಜ್ಜೇರು, ಬೊಕ್ಕ ಡೋನರ್ಸ್ಲ ಇಜ್ಜೇರು. ಈತ 2.5 ಲಕ್ಷ ಜನ ಡಯಾಲಿಸಿಸ್ ಮಲ್ತಿನಾಡೆ ನಮ್ಮ ವರ್ಷಗೂ ಟ್ರಾನ್ಸ್ಪ್ಲಾಂಟ್ ಏತ ಪುಂಡು ಇಂಡಿಯಾಡ್ ಬಂದಾಗ ಖಾಲಿ 25,000 ಟ್ರಾನ್ಸ್ಪ್ಲಾಂಟ್ಸ್. ಸೊ ಅಂಚದವಕ್ಕೆ ನಂಗೆ ಡೋನರ್ಸ್ ಜಾಸ್ತಿ ಜನ ಇಜ್ಜೇರು. ಸೊ ಅಂಚ ಕೆಲವು ವರ್ಷದ ದುಂಬು ಚೆನ್ನೈಡ ಒಂಜಿ ಮೂಮೆಂಟ್ ಸ್ಟಾರ್ಟ್ ಮಾಡ್ತಾರೆ, ಕೆಡವರಿಕ್ ಡೊನೇಷನ್ ಮನ್ಪಗ. ಪುನಃ ನಮ್ಮ ಎಂಚ 2.5 ಲಕ್ಷ ಜನ ಡಯಾಲಿಸಿಸ್ ಮಲ್ತೊಂದುಲ್ಲೇರು ಪನ್ನೊಂದಿಲ್ಲ. ಅಂಚೆನೆ ನಮ್ಮ ದೇಶದ ಅಬೌಟ್ 1.5 to 1.75 lakh ಪೀಪಲ್ ವರ್ಷಕ್ಕೆ ಬ್ರೈನ್ ಡೆಡ್ ಅದು ಬರ್ಪೇರು ಹಾಸ್ಪಿಟಲ್ಗೆ. ಆಕ್ಸಿಡೆಂಟ್ಸ್ ಪೂರ ಆಪುಂಡು, ಆಕ್ಸಿಡೆಂಟ್ ಆದ ಬ್ರೈನ್ಗೆ ಇಂಜುರಿ ಆಪುಂಡು. ಅಕ್ಲೇನು ಏತ ಸಮಯ ನಮ್ಮ ವೆಂಟಿಲೇಟರ್ಡ್ ದೀಂಡಲ್ಲ, ಅಕ್ಲೇನು ಅಕ್ಲು ನಾರ್ಮಲ್ ಆಪುಜರ್. ಆ ಸಂದರ್ಭಡು ಏರಾಣ್ಲ ದುಂಬ ಬತ್ತದು ಎಂಕಲ್ ಆರ್ಗನ್ ಡೊನೇಷನ್ ಮನ್ಪ ಅಂಚ ಅಂತ ಮಲ್ತೇರ್ನ ನಂಗೆ ಆ ಆರ್ಗನ್ ಎತ್ತದು ಬೇತೆಕ್ಲಿಗೆ ಪಾಡಲ್. ಸೊ ರೀಸೆಂಟ್ಲಿ ಲ್ಯಾಂಡ್. ಸೊ ಐಕ್ ಕೆಡವರಿಕ್ ಡೊನೇಷನ್ ಮನ್ಪು. ನಮ್ಮ ಮೂಲು ಕೆಡವರಿಕ್ ಡೊನೇಷನ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಆ ಒಂದು ಇಜ್ಜಾಣ ಯಾನ್ ಟ್ರೈನಿಂಗ್ ಆದ ಬತ್ತೆ ಹೋಗಲ್ಲ ಅವಲವಲು ಪೋದು ಈ ಕೆಡವರಿಕ್ ಡೊನೇಷನ್ ಬಗ್ಗೆ ಅವೇರ್ನೆಸ್ ಕೊರ್ಪಿನ್ ಟಾಕ್ ಕೊರ್ದು ಹೆಂಚನ ಒಂಜಿ 2015 ನಮ್ಮನೆ ಒಂಜಿ ಸ್ಟಾಫ್ನ ಬ್ರದರ್ಗೆ ಒಂಜಿ ಆಕ್ಸಿಡೆಂಟ್ ಆನ್ನಾಗ ಆಯನ ಕನ್ನತೆರ ಹಾಸ್ಪಿಟ್ಲಿಗೆ ಬೊಕ್ಕ ಆಲ್ ಪಂಡಲ್ಲಿ ಸರ್ ಆರ್ಗನ್ ಡೊನೇಷನ್ದ ಬಗ್ಗೆ ಮತ್ತು ಕೇಂದತೆ, ಸೊ ಆರ್ಗನ್ ಡೊನೇಟ್ ಮನ್ಪೊಲಿ ಅಂತ ಅಂಚದು ಬೊಕ್ಕ ಆಯನ ಆರ್ಗನ್ಸನ್ನು ಎಂಕಲ್ ಡೊನೇಷನ್ ಮಲ್ತ. ಸೊ ಅಪ್ಪಗ ಬಂದಂದು ಫಸ್ಟ್ ಅದೇ. ಸೊ ಮೀಡಿಯಾಡ್ ಪೂರ ಪಬ್ಲಿಸಿಟಿ ಬತ್ತಂಡು ಮಾತಾಕಡೆಟ್ಲ. ಸೊ ಅಂಚ ಅವು ಕೊರ್ನು ಅವು ಆಯ್ ಬೊಕ್ಕ ಒಂಜಿ ತಿಂಗೋಲ 3 weeks ಬಿಡ್ದು ಅಂಚೆನೆ ಅಂಡ್ ಕುಡೊಂಜಿ ಸ್ಟಾಫ್ನ ವೈಫ್ ಅಲ್ಲಿ ಅಂಚೆನೆ ಅಲ್ಲಿ ಎಲ್ಲಿ ಮುಲ್ತಾಡೆಗೆ ಪೋವೆರತ್ತ ಒಂಜಿ ಅಂಗಡಿ ಇರ್ದು ಇಲ್ಲಾಗ ಪೋಯರೆ ಬಂಡದು ಸ್ಕೂಟಿಡ್ ಹೆಲ್ಮೆಟ್ ಪಾಡಂದೆ ಪೋಯಲ್ ಏರ ಬತ್ತದ ಹಾಕ್ಯರ್ ಅಲ್ಲಿಗೆ ಹೆಡ್ ಇಂಜುರಿ ಅಂಡ್. ಸೊ ಆಯ್ಲ ಅಲ್ಲಿ ಹಸ್ಬೆಂಡ್ ಬತ್ ಬಂದು ಎಂಚಲ್ಲ ಅಲ್ಲಿ ಬದುಕೋರು ಜಲ್. ಸೊ ಆರ್ಗನ್ ಡೊನೇಷನ್ ಮನ್ಪಗ. ಸೊ ಅಂಚ ಆಕಲು 2 ಜನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಡೋನರ್ಸ್ ಫಸ್ಟ್ ಹೀರೋಸ್ ಮನ್ಪ. ಸೊ ಅವು ಇಂಚ ಬನ್ನಾಗ ಅಕ್ಲೇನ ಪುದರ್ಲ ಅಂಚೆನೆ ಬತ್ತನ್. ಫಸ್ಟ್ ದಯನ ಪುದರ್ ಜೀವನ್ ಅಂದು, ನೆಕ್ಸ್ಟ್ ಕೊರೋನ ಅಲ್ಲಿನ ಪುದರ್ ಲೀನಾ ಅಂದು. ಸೊ ಎಂಕಲ್ ಅಕ್ಲೇನ 2 ಜನದ ಪುದರ್ ಏಪಲ ಒರಿಯೋಡು ಪಂಡದು ಎಂಕಲ್ ಆರ್ಗನ್ ಡೊನೇಷನ್ ಪ್ರೋಗ್ರಾಮ್ ಪುದರ್ನ ಜೀವನ ವಿಲೀನ ಅಂದದಿಯ ಒಂಜು ಟರ್ಮ್ಲ ಕರೆಕ್ಟ್ ಬತ್ತದು ಜೀವನ ವಿಲೀನ. ಸೊ ಐದು ಬೊಕ್ಕ ನಮ್ಮ ಇತ್ತೆ ಸಾಧಾರಣ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅಂಜಿ ಹೆಲ್ಪರ್ದ ಮಿತ್ ಆರ್ಗನ್ ಡೊನೇಷನ್ ಆತನ. ಸೊ ಹೆಲ್ಪರ್ದ ಮಿತ್ತವನ್ನ ಒರಿಯೊರಿ ಒಂಜಿ 4 ಜನಕ್ಕೆ ಪೊಸತ್ ಬದುಕು ಕೊರ್ಪೆರ್. ಸೊ 4 ಜನಕ್ಕ ಒರಿಯನ ಒಂಜಿ ಡೋನರ್ ಆ 4 ಜನಕ್ಕೆ ಪೊಸ ಬದುಕು ಕೊರ್ಪೆ. ಸೊ ಇತ ಎಲ್ಪ ಜನ ಪನ್ನಾಗ 280 ಜನಕ್ಕೆ ಪೊಸತ್ ಲೈಫ್ ತಿಕ್ಕಿಲೆಕ್ಕ ಆತನ. ಸೊ ಇಜಿನ್ ಆಕಲಿಗೆ ದಾಲ ದುವೆ ಉಪ್ಪುಚು ಅಕ್ಲು ಬದುಕಿನ ಆಸೆನೆ ಬಿಡ್ದುಪ್ಪೇರು. ಇತೆ ಒಂಜಿ ನಾರ್ಮಲ್ ಡೋನರ್ 2 ಕಿಡ್ನಿ ಡೊನೇಷನ್ ಕೊರ್ಪೇರು 2 ಜನಕ್ಕೆ ಆಪುಂಡು. ಒಂಜಿ ಲಿವರ್ ಕೊರ್ಪೇರು, ಒಂಜಿ ಹಾರ್ಟ್ ತಂಡ ದಾದನ್ನ ಹಾರ್ಟ್ ಕೊರ್ಪೇರು, ಇನ್ನು ಹಾರ್ಟ್ ವ್ಯಾಲ್ವ್ಸ್ ಕೊರ್ಪೇರು, ಲಂಗ್ಸ್ ಕೊರಲಿ ಬೊಕ್ಕ ಇತ್ತೆ ದಾದನ್ನಾಗ ಸ್ಕಿನ್ಲ ಡೊನೇಷನ್ ಮನ್ಪೇರು. ಸ್ಕಿನ್ ದಾಯ್ ಬನ್ನಾಗ ಈ ಎತೋ ಜನಕ್ಕೆ ಬರ್ನ್ಸ್ ಆದಪ್ಪುಂಡು ಇಜಿನ್ನೊಂಜಿ ಆ್ಯಸಿಡ್ ವಿಕ್ಟಿಮ್ಸ್ ಉಪ್ಪರು ಅಕ್ಲೆಗ್ ಪೂರ ಸ್ಕಿನ್ ಉಪ್ಪುಜಿ ಮೈಟ್ ಪೂರ ಅಕ್ಲೆಗ್ ಒಲ್ತಲ ಸ್ಕಿನ್ ಅಪ್ಪುಜಿ. ಈ ಸ್ಕಿನ್ ಬ್ಯಾಂಕ್ ಅಂದು ಮಲ್ದ ಸ್ಕಿನ್ ಬ್ಯಾಂಕ್ ಹಿಡ್ದು ಸ್ಕಿನ್ ಪಾಡ್ರೆ ಅಪ್ಪ ಮುಖ ಐ ಡೊನೇಷನ್. ಮಿತ ಐಶ್ವರ್ಯ ರಾಯ್ ಐ ಡೊನೇಷನ್ದ ಬಗ್ಗೆ ಪಾತೆರಿ ಬೊಕ್ಕ ಇಡೀ ಮಾತೆರಿಗ್ಲ ಐ ಡೊನೇಷನ್ದ ಬಗ್ಗೆ ಗೊತ್ತನು.
ಸೊ ಇದು ಐ ಡೊನೇಷನ್ಲ ಮಸ್ತ್ ಆವೊಂದುಂಡು. ಐ ಪನ್ನಗ ಹೆಚ್ಚಾದ ಕಣ್ಣದ ಒಂಜಿ ಕಾರ್ನಿಯಾ ಉಂಡು, ಆ ಕಣ್ಣದ ಕಾರ್ನಿಯನ್ ಮಾತ್ರ ಪಾಡುಂಡು. ಸೊ ಅಂಚಾದ ಮಿನಿಮಮ್ ಒಂಜಿ ಡೋನರ್ 4 ಜನಕ್ಕೆ ಪೊಸ ಒಂಜಿ ಬದುಕು ಕೊರ್ಪೆರ್. ಸೊ ಅಂಜ ಅವೇರ್ಗೋಸ್ಕರ ಇಜಿನ ನಮ್ಮ ದಾದ ಮಲ್ಪ ಪೇಷಂಟ್ ಬ್ರೈನ್ ಡೆಡ್ ಎಂಕಲ್ ಏರ್ಲ ಪೇಷಂಟ್ ಬ್ರೈನ್ ಡೆಡ್ ಆವಡೊಂದು ಒಂದು ಮನ್ಪುಜ ಆಯರ ಬಲ್ಲಿಂದ ಎಂಕಲ್ ಪನ್ಪನ್. ಬಟ್ ಲಾ ಆಫ್ ಆ್ಯಾವ್ರೇಜ್ ಪನ್ನಗ ರೋಡ್ ಪೋಪೇರು ಆಕ್ಸಿಡೆಂಟ್ ಆಪುಂಡು ಒಂದು ಮಲ್ಪೇರು ಅವಾಗ ಒಂಜಿ ವೇಳೆ ಬ್ರೈನ್ ಡೆಡ್ ಆಯ್ನಕ್ಕಲಿಗೆ ಅಕ್ಕಲ್ನ ಇಲ್ಲದಕ್ಕಲ್ ಮನಸ್ಸು ಮಲ್ತಂಡ ಬೇತಕ್ಲಿಗೆ ಒಂಜಿ ಈಜಿಂಡ ಬಾಡಿನ ಪೊತ್ತಾದು ಪೋಪುಂಡು ಬೊಕ್ಕ ಇಜಿಂದ ಬರಿ ಮಂತ್ ಪೋಪುಂಡು. ಸೊ ದ ವ್ಯಾಲ್ಯೂಯಬಲ್ ಥಿಂಗ್ಸ್ ಇನ್ ದ ಬಾಡಿ ಅವು ಪೂರ ಮಣ್ಣಾದ್ ಪೋಪುಂಡು. ಐತ ಬದಲು ಬೇತಕ್ಲಿಗೆ ಒಂಜಿ ಲೈಫ್ ಕೊರ್ರೆ ಎಂಕಲ್ ಈ ಒಂಜಿ ಜೀವನ ವಿಲೀನ ಅಂದ ಒಂಜಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ತೇನೆ. ಅವೇ ಪುದಡ್ ಇರು ಶಾರ್ಟ್ ಮೂವಿ ಅಪ್ಪನಾಗ ಆ ಅವೇರ್ನೆಸ್ ಕ್ರಿಯೇಟ್ ಆವಡ್ ಬಂಡದ್ದು ಒಂಜಿ ಶಾರ್ಟ್ ಮೂವಿ ಮಂತೀನಿ. ಒಂಜಿ ಖಾಲಿ ಒಂಜಿ 7 ನಿಮಿಷದ ಮೂವಿ ಬೊಕ್ಕ ಏನು ಆ ಮೂವಿ ವಾ ಲ್ಯಾಂಗ್ವೇಜ್ ಬ್ಯಾರಿಯರ್ ಬೇರೆ ಬಲ್ಲಿ ಬಂಡದು ಮ್ಯೂಸಿಕಲ್ ಮೂವಿಯಿಂದ. ಇಟ್ಸ್ ಓನ್ಲಿ ಮ್ಯೂಸಿಕ್. ಒಂಜಿ ಡೈಲಾಗ್ ಇಜ್ಜಿ ದಾಲೆಜ್ಜಿ ಗುರುಕಿರಣ್ ಎಕ್ಸಲೆಂಟ್ ಮ್ಯೂಸಿಕ್ ಕೊರ್ತೆ ರೈಟ್. ಸೊ ಐನ್ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಲ್ದೇರ್ ಮೂವಿ. ಬಟ್ ಅವೇನು ಮನಗೆ ಎಂಕಲ್ ಪ್ರೊಫೆಷನಲ್ ಹತ್ತು ಮೂವಿ ಮನ್ಪೆರೆ ಎಂಚಿನ ಎಂಕ್ಲಿನ ಮನಸ್ಸಿಗೆ ಎಂಚಿನ ಬೈತಂದ್ರೆ ಅವೇನೊಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಜನಕ್ಲಿಗೆ ಮುಟ್ಟುಲೆಕ ಒಂಜಿ ಎಲ್ಲಿಯ ಒಂಜಿ ಪ್ರಯತ್ನ ಮಲ್ದ. ಮಾತ ಎನ್ನ ಇಟ್ಟು ಸ್ಟಾಫ್ ಆ್ಯಕ್ಟರ್ಸ್ ಪೂರ ಎನ್ನ ಸ್ಟಾಫೇ ಎಕ್ಸೆಪ್ಟ್ ಆರಾಧನಾ ಅಂದ ಚೈಲ್ಡ್ ಆರ್ಟಿಸ್ಟ್ ಇತ್ತಲ್ಲಪ್ಪಗ ಅಲ್ಲಿ ಬಿಟ್ಟ ಬೇತೆ ಮಾತಿರ್ಲ ನಮ್ಮ ಹಾಸ್ಪಿಟಲ್ದ ಸ್ಟಾಫ್ನಕ್ಲೆ ಮಲ್ದಿನಿ. ಸೊ ಒಂಜಿ ಎಲ್ಲಿಯ ಪ್ರಯತ್ನ ಮಲ್ಪೆರೆ ಅವೆಂತೂದು ಕೆಲವರು ಪೂರ ದುಂಬು ಬಾತ್ತೇರು ಫುಲ್ ಫ್ಲೆಶ್ಡ್ ಒಂಜಿ ನಮ್ಮ ಒಂಜಿ ಮೂವಿ ಮನ್ಪುಗ ಅಂದ್ ಪೂರ. ಬಟ್ ಸಮ ಇಂಕೆಲ್ಲ ಐತ ಪಿರೋ ಪೋಯರ್ಲ ಬುಜಿ ಬೊಕ್ಕ ಆ ಫೀಲ್ಡ್ದ ನಮ್ಮ ನಾಲೆಜ್ಲ ಎಂಕ್ಲೆಗಿಜ್ಜಿ. ಸೊ ಅಂಚದ ಇನ್ನು ಅಡೆಗೆ ಬಿಡುತ್ತೆ ಅಂಡ್ ಏರೆಗ್ ಪೂರ ಶಾರ್ಟ್ ಫಿಲ್ಮ್ ತೂಯರುಂಡು ನೆಟ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡುವೆ ತೂಲೆ ಆಲ್ರೆಡಿ 2 lakh+ ವ್ಯೂಸ್ ಆತಂಡು ಆ ಶಾರ್ಟ್ ಮೂವಿಗೆ. ವೆರಿ ಬ್ಯೂಟಿಫುಲ್. ಐಟ್ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು. ಅವು 7 minutes ದ ಕಾಂಟೆಂಟ್ ಅನ್ನಲ್ಲ ಐಟ್ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು. ಎಸ್ ಸರ್ ಹಿಂಗ್ ಟ್ರಾನ್ಸ್ಪ್ಲಾಂಟ್ ಪನ ಇತ್ತಾರೆ. ಸೊ ಇತ್ತೆ ಒರಿ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುನಾಗ ಇತ್ತೆ ಕೆಲವು ವ್ಯೂವರ್ಸ್ ಉಪ್ಪೇರು ಅಕಲ್ನ ಜೋಕ್ಲೇಗ್ ದಾದನ್ಲ ಅದು ಇಂಚಿನ ಕಿಡ್ನಿದ ಇಶ್ಯೂಸ್ ಪೂರ ಅಕಲ್ ಟ್ರಾನ್ಸ್ಪ್ಲಾಂಟ್ ಅಂತ ಪನಾಗ ಅಕ್ಲಿಗ್ಲ ಪೋಡಿಗೆ ಹಾಪುಂಡು. ಇತ್ತೆ ಟ್ರಾನ್ಸ್ಪ್ಲಾಂಟ್ ಯಾನೊಂಜಿ ಕಿಡ್ನಿ ಕೊರಂಡ ಯಾನ್ ನಾರ್ಮಲ್ ಉಪ್ಪೇನ ಎಂಚ ಉಪ್ಪುಂಡು ಫಂಕ್ಷನ್ ನೀರು ಪಂಡರು ಒಂಜಿ ಕಿಡ್ನಿ ಫಂಕ್ಷನ್ ಮನ್ಪೊಲಿ ಆಂಡ ಅವು ಸ್ಕೇರ್ ಉಪ್ಪತೆ ಅವೊಂಜಿ ಫಿಯರ್ ಉಪ್ಪತೆ ನಾನಲ್ಲ. ಸೊ ಈರ್ದಾದ ಪನ್ಪರ ಅಂಚಿನ ಯೂಶಲಿ ಆ ಸ್ಕೇರ್ ಉಂಡು. ಇಟ್ಸ್ ಲೈಕ್ ವಾ ಸರ್ಜರಿಗೆ ಪೊನ್ನಗಲ ಒಂಜಿ ಮಾತ್ರೆಗ್ಲ ಆ ಒಂಜಿ ಪೋಡಿಗೆ ಉಂಡು. ಇತ್ತೆ ಇಂಕಲ್ ಒಂಜಿ ಪೇಷಂಟ್ ಇತ್ತೆ ಬತ್ತೆ ಸಾತಿಗೆ ಯಾನ್ ಅಕ್ಲಿಗೆ ಒಂಜಿ ಸಾಧಾರಣ 1 ಗಂಟೆ 1.5 ಗಂಟೆ ಅಕ್ಲೇನು ಕೌನ್ಸಿಲಿಂಗ್ ಮನ್ಪೆ ಎಂಚ ಆಪುಂಡು ನಿಕ್ಲಿನ ಲೈಫ್ ಎಂಚ ದುಂಬಗು ಪೋಡಿಗೆ ಉಂಡ ನಿಕ್ಲಿನ ಕ್ವೆಶನ್ಸ್ ಉಂಡ ಮಾತಲ್ಲ ಒಂಜಿ ಎಂಕ್ಲಿಗೇನ್ವಾ. ಸೊ ನಾರ್ಮಲ್ ಆದ ಏ ರೀತಿ ಡೊನೇಷನ್ ಮನ್ಪ ನಮ್ಮ ಆರ್ಗನ್ ಡೊನೇಷನ್ ಮನ್ಪ ಅಕಲ್ ಒಂಜಿ 3-4 ದಿನ ಇಲ್ಲಡೆ ಪೋದು ಆಪುಂಡು ಡೋನರ್. ಇತ್ತೆ ಲಾಸ್ಟ್ ವೀಕ್ ಗುರುವಾರ ಮಲ್ತಿನ ಪೇಷಂಟ್ ಡೋನರ್ ಸೋಮವಾರ ಇಲ್ಲಡೆ ಪೋದಾತ ನಾರ್ಮಲ್ ಪೋಪೇರಕಲ್ ಇಲ್ಲಡೆ ಪೋಪೇರು ಬೊಕ್ಕ ಏರ್ ಕಿಡ್ನಿ ಪಾಡೋನ್ವೇರು ಅಕಲೊಂಜಿ ವಾರಡಿ ಇಲ್ಲಡೆ ಪೋಪೇರು. ರಡ್ಡು ದಿನ ಒನದನಿ ನಡಪೇರಕಲ್ 3ನೇ ದಿನ ಅಕಲ್ ನಡತ ನಾರ್ಮಲ್ ಉಪ್ಪೇರು ಫುಡ್ ದೆತ್ತನ್ವೇರು. ಸೊ ಆ ಫಿಯರ್ ಸರ್ಜರಿದ ಫಿಯರ್ ಇತ್ತ ತೂನಗ ಗೊತ್ತಾಪುಂಡು. ಇದ ಎಂಕಲ್ದಾದ ಮಲ್ಪ ಹೆಚ್ಚಿನ ಅಕಲ್ ಈ ಟ್ರಾನ್ಸ್ಪ್ಲಾಂಟ್ದ ಅಕಲ್ನ ಬರೀಟ್ ಡಯಾಲಿಸಿಸ್ ಮಲ್ತೊಂದು ಉಪ್ಪೇರು ಅಕಲಿನ ಟ್ರಾನ್ಸ್ಪ್ಲಾಂಟ್ ಏನಕ್ಲೇನು ತೂಪೇರು. ಸೊ ಅಕ್ಲಿಗಿತ್ತ ಆ ಪೋಡಿಗೆ ಇಜ್ಜಿ ಹೋಯ್ತಲ್ಲ. ಸೊ ಯೂಶಲಿ ಎಂಕಲಿ ಡೋನರ್ ಸರ್ಜರಿ ಎಂಚಿನ ಮನ್ಪ ಅವೇನು ಲ್ಯಾಪ್ರೋಸ್ಕೋಪಿಕಲಿ ಜನ ರೊಬಾಟಿಕಲಿ ಮನ್ಪ. ಸೊ ಅಂಚಾದಕ್ಲಿಗೆ ಬೇನೆ ಪೂರ ಮಸ್ತ್ ಕಮ್ಮಿ. ಎಲ್ಲೆಲ್ಲಿ ಒಂಜಿ 3-4 ಹೋಲ್ ಉಪ್ಪುಂಡು ಒಂಜಿ ಎಲ್ಲೆ ಗಾಯ ಉಪ್ಪುಂಡು
ಅಂಚಾದು ಬೊಕ ಈ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುನಲ್ಲ ಅಂಚನೆ ಅತ್ತೆ ಗಾಯ ಐತೆ ಇಲ್ಲ ಒಂಜಿ ಆಜಿ ಇಂಚಿದೊಲೆ ಗಾಯ ಆತೆ ಗಾಯ ಮನ್ನದನೆಲ್ಲ ಕೊಂದು ಪೊಪ್ಪೇರಾಕಲ್ಲ. ಸೊ ಆ ಒಂಜಿ ಪೋಡಿಗೆನೆ ಉಪ್ಪುಚು ಮತ್ತೆ ಯಾನ್ ಇರ್ನ ಮೀಡಿಯಾ ನೋಡುದಂಡ ಏತೋ ಜನ ಮುಲ್ಲು ಇತ್ತೆ ಕೋರ್ತಾ ಇರತ್ತೆ ಇತ್ತೆ ಎನ್ನ ಒಂಜಿ ಡೋನರ್ ಇರ್ತಾರೆ ಅರೆಗೆ ಒಂಜಿ 16 ವರ್ಷ ದುಂಬೆ ಯಾನ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ದಿನ ಅನ್ನ ಮಗಲ್ ಕೊಡ್ತೀನಿ. ಮಗಲ್ ಅಪ್ಪಗೆ 18 years ಯಾನ್ ಪಂಡೆ ಈಗ ಕೊರೋಡ ನಿಕ್ಕಂದು ಇಜ್ಜಿ ಎಂಕೆ ಕೊರೋಡು ಎನ್ನ ಅಮ್ಮಗೆ ಯಾನ್ ಕೊರೋಡು ಅಲ್ಲಿ ಪನ್ನಗ ಈತು ಪೊರ್ಲಿತ್ತಲ್ಲ ತೂನಾಗ ಪನ್ನ ಒಂಜಿ ಮೂವಿ ಆ್ಯಕ್ಟ್ರೆಸ್ ಲೆಕ್ಕ ಉಲ್ಲಲ್ ಇತ್ತೆಲ್ಲ ತೂನಾಗ ಅಲ್ಲಿ ಕೊರಿಯರ್ ಪನ್ನ ಯಾನ್ ಪಂಡೆ ನಿಗ್ ಗಾಯ ಒಪ್ಪುಂಡು ತೊಂದರೆ ಇಜ್ಜಾತ ದಾಲ ಇಂಕ್ ದಾಲ ಪ್ರಾಬ್ಲಮ್ ಇಚ್ ಕೊರ್ಪೆ ಅಮ್ಮಗೆ ಯಾನ್ ಕೊರ್ಪೆ ಅಂದ್ ಮತ್ತೆ ಅಮ್ಮಲ್ಲಿ ಮಗಲ್ ಆಕಲೆ ಏಪಲ್ಲ ಬರ್ಪೇರು ಎಂಕ್ ತಿಕ್ಕದ್ ಪೋಪೇರು ಪೂರ. ಸೊ ಯಾನಾಲೆಗೆ ಏಪಲ್ಲ ಪಂಡು ನೀನು ಅವ್ರದ್ದು ಅಮ್ಮನ ಅಥವಾ ಅವ್ರು ನಿಮ್ಮ ಅಮ್ಮನ ಅಂಚಾದು ಇದು ಆರ್ಲ ಕೆಪ್ಪಲ್ಲ ಫೋಟೋ ಕಡಪುಡ್ನಾಗ ನನಗೆ ಹೆತ್ತ ತಾಯಿ ಒಬ್ಬಳು ನನಗೆ ಜೀವ ಕೊಟ್ಟ ತಾಯಿ ಇವಳು ಒಂದು ಅಲ್ಲ ಫೋಟೋ ಪಾಡುವೇರು. ಸೊ ಅವು ಒಂಜಿ ವರ್ಷನ್. ಸೊ ಇಟ್ ಇಸ್ ಇದು ಈ ಶಿವಾನಿ ಬತ್ತಲ್ ಶಿವಾನಿನ ಅಮ್ಮ ಕೊರಿಯರ್. ಸೊ ಅಕಲ್ ಪೂರ ಇನ್ಸ್ಪಿರೇಷನ್ ಫಾರ್ ರೆಸ್ಟ್ ಆಫ್ ದ ಪೀಪಲ್ ದಾಲ್ ಆಪುಜಿ ನಮ್ಮ ತಂಜಿ ಪೊಸತ್ ಇತ ಅಕ್ಲಿ ಜಿನ್ನ ಅಕ್ಲಿನ ಜೋಕುಲು ಅಕ್ಲಿನ ಎದುರು ಸಫರ್ ಅಪ್ಪಿನ ಅಕ್ಲಿಗೆ ತುಯಾರ ಆಪುಚು ಬಿಕಾಸ್ ವರಂಜಿ ಕಿಡ್ನಿ ಫೇಲ್ಯೂರ್ ಆಯ್ನ ಅಕ್ಲೆನ ಲೈಫ್ ಎಂಚೋಪುಂಡು ಮನ್ನಾಗ ಅಕಲಿ ಇಂಚಿಲ್ಲತ್ತ ಆ್ಯಂಡ್ ಅಕ್ಲಿನ ಎಂಟೈರ್ ಅರ್ನಿಂಗ್ಸ್ ಎಂಟೈರ್ ಸೇವಿಂಗ್ಸ್ ಪೂರ ವೈಪ್ ಔಟ್ ಆಪುಂಡು ಆತ ಖರ್ಚು ಪೂರ ಬರ್ಪುಂಡು. ಸೊ ಅವು ತೂವೊಂದು ಕುಲ್ಲೆರೇರಿಗೆ ಆಪುಜಿ. ಸೊ ಅಂಚಿನಕಲ್ ಟ್ರಾನ್ಸ್ಪ್ಲಾಂಟ್ ಒಂಜಿ ಮನಸ್ಸು ಮಲ್ತಂಡ ಅಕಲೇನ ಲೈಫ್ ಒಂಜಿ ನಾರ್ಮಲ್ ಅದು ದುಂಪುಂಡು. ಇದು ಡೊನೇಟ್ ಮಂತಿನಕ್ಲೆಗ್ ಐಡ್ದು ಬಕ್ಕ ಐತ ಬಗ್ಗೆ ಕೇರ್ಫುಲ್ ಉಪ್ಪೋಡು ತಿನ್ಪುನೇಟ್ ಐಟ್ ಪುರ ಉಂಡ ಲೈಫ್ ಸ್ಟೈಲ್ ಕೇರ್ಫುಲ್ ಲೈಫ್ ಸ್ಟೈಲ್ ಕೇರ್ಫುಲ್ ಎಂಕಲ್ ಪನ್ಪ ಅಕ್ಲೆಗ್ ಅಕ್ಲು ಫುಡ್ ಹ್ಯಾಬಿಟ್ಸ್ ಪೂರ ಕರೆಕ್ಟ್ ಉಪ್ಪೋಡು ನಾರ್ಮಲ್ ಒಂಜಿ ಎಕ್ಸಸೈಸಸ್ ಪೂರ ಮಲ್ಪೋಡು ನೀರು ಸರಿ ಪರೊಂದು ಉಪ್ಪೋಡು ಅವು ಪೂರ ಎಂಕಲ್ ಪನ್ಪ ಅನ್ನೆಸರಿ ಮೆಡಿಕೇಶನ್ ತೊಂದರೆ ಬಲ್ಲೆ ಬೊಕ ಅಕ್ಲೇನು ಪೂರ ರೆಗ್ಯುಲರ್ ಫಾಲೋ ಅಪ್ ಉಪ್ಪೇರ್ ಒಂಜಿ ಆಜಾಜಿ ತಿಂಗಲ್ಗ ಹೊರ ಬತ್ತದ ಎಂಕ್ಲೆಡ ಜಸ್ಟ್ ತೂದು ಎಂಕಲ್ ಪೂರ ಪ್ಯಾರಾಮೀಟರ್ಸ್ ಚೆಕ್ ಮಲ್ತದ ಪೋಪ ನಾರ್ಮಲ್ ಅದು ಏರ್ ಡೊನೇಷನ್ ಮಲ್ತಿನಕ್ಲೆಗ್ ಲೈಫ್ ಲಾಂಗ್ ದಾಲ ತೊಂದರೆ ಕೊರ್ಪುಜು. ನೈಸ್. ಓಕೆ ಎಂಗಲ್ ಮಸ್ತ್ ಡೀಪ್ ಪೋಯೈತೆ ಖಾಲಿ ಟ್ರಾನ್ಸ್ಪ್ಲಾಂಟ್ ಇತ ಕೆಲವು ಕಾಮನ್ ವಿಷಯ ಬಾತಿರ್ಕ ಜನಕ್ಲೆ ಕಾಮನ್ ಥಿಂಗ್ಸ್ಲ ಎವ್ರಿ ಡೇ ಥಿಂಗ್ಸ್ಲ ಬೋಡು ರಡ್ ಆಡಿಯನ್ಸ್ ಉಪ್ಪೇರು ಇತ್ತ ಒಂಜಿ ಅಕ್ಲನ ಸುತ್ತಮುತ್ತ ಅಂಚಿನ ಇಶ್ಯೂಸ್ ಆತಿನಕ್ಲು ಉಪ್ಪೇರು ಕೆಲವೇ ಜಸ್ಟ್ ನಾಲೆಜ್ ಬೋಡು ಒಂದು ಸಿಂಪಲ್ ಇತ್ತ ಎಂಕಲ್ ಪನ್ಪ ಎಂಕಲ್ ದುಂಬುಡ್ದೆ ಮಲ್ಲಕಲ್ ಪನ್ಪುನಕೆಂದ ನೀರು ಪರೋಡು ಏತ ಲೀಟರ್ಸ್ ನೀರು ಪರೋಡು ದಿನಕ್ಕೆ ಒಂದು ಇಜಿನ ಕಿಡ್ನಿಗೆ ಹಾಳವು ಇಂಚ ಪನ್ಪೇರು ಐಟ್ ಏತ್ ಸತ್ಯ ಉಂಡು ಐಟ್ ಏತ್ ಇಂಪಾರ್ಟೆಂಟ್ ಒಂಜಿ ನೀರು ಪರ್ಪುನ ಕಿಡ್ನಿಗ್ ನೀರು ಪರ್ಪುನ ವೆರಿ ಇಂಪಾರ್ಟೆಂಟ್. ನಮ್ಮ ನಾರ್ಮಲ್ ಆದ ಇಂಕಲಿಂಚಿನ ಒಂದು ಪನ್ನಾಗ ನಮ್ಮ ಬಾಡಿ ವೆಯ್ಟ್ದ ಅರ್ಧ ಇದು ಒಂಜಿ ಬಾಡಿ ವೆಯ್ಟ್ ಒರಿಯಾಗ 80 kg ತಿಂಡ ಆಯ್ತು ಅರ್ಧ ಬಣ್ಣ 30. ಸೊ ಅಂಚು 3 ಲೀಟರ್ ನೀರು ಬರೋಡು. ಸೊ ಜನರಲಿ ಎಂಕಲ್ ಬಂದ್ರೆ ದಿನಕ್ಕೆ ಒಂದು 3 ಲೀಟರ್ದಾತು ನೀರು ಪರೋಡು. ಬೊಕ್ಕ ಕಾಮನ್ ಜನಕ್ಲಿಗೆ ಅರ್ಥ ಆಗ್ಲಿಕ್ಕದ ಅದನ್ನು ಕೆಲವರು ಬಂದ್ಪೇರು ಯಾನ್ ಮಸ್ತ್ ನೀರು ಬರ್ಪೆ ಆಂಡೆಲ್ಲ ನಿಕ್ಲಿ ಯಾವ್ದು ಬಂದ್ಪೇರು ಪಣ್ಣ ಅಕ್ಲು ಒಂಜ ಇಡೀ ದಿನ ಎಸಿಡ್ ಉಪ್ಪೇರು ಡಿಹೈಡ್ರೇಟ್ ಆಪುಂಡು ಎಸಿಡ್ ಇತ್ತು ಸಾತಿಗೆ ನಮ್ಮ ಬಾಡಿ ಡಿಹೈಡ್ರೇಟ್ ಆಪು ಅಂಚನೆ ಹಾಟ್ ಸನ್ ಬಿದೈ ಬೇಲೆ ನಕ್ಲ ಡಿಹೈಡ್ರೇಟ್ ಆಪೇರು. ಸೊ ಅಪ್ಪ ಎಂಕಲ್ ಇತ್ತದಾದ ಪನ್ನೊಂದಿಲ್ಲ ಒನ್ನಾಗ ನಿಖಲ್ ಯೂರಿನ್ ಪಾಸ್ ಬಂದಾಗ ಯೂರಿನ್ ದ ಕಲರ್ ನೀರ್ದ ಲೆಕ್ಕ ಒಪ್ಪೋಡು. ಸೊ ಪ್ರತಿ ಸಲ ಯೂರಿನೇಷನ್ ಮುಲ್ತಿ ಬೊಕ್ಕ ನಿಖಲ್ ಒಂಜೊಂಜಿ ಗ್ಲಾಸ್ ನೀರು ಪರ್ಲೆ ಅವು ಕ್ಲಿಯರ್ ಇತ್ತು ನಾತ್ ನಿಖಲ್ ಎಡ್ಡೆ ಆತೆ ಕೆಲವರು 3 ಲೀಟರ್ ಬರಲಿ 3 ಲೀಟರ್ ಬರಲಿ ಅಂಚ. ಸೊ ನೀರು ಇಂಪಾರ್ಟೆಂಟ್ ಅಪ್ಪಣ ಈಗ ಡೈರೆಕ್ಟ್ ಎಫೆಕ್ಟ್ ಉಂಡು ನೀರಿಗೆ ಎಫೆಕ್ಟ್ ಉಂಡೆ ಬಾಡಿಗೆ. ಇತ್ತ ಎಂಕಲ್ ಇತ್ತ ಕೆಲವರು ಇಂತ ಯೂರಿನ್ ಪಾಸ್ ಮಗ ಎಲ್ಲೋ ಒಪ್ಪುಂಡು ವಾಟ್ ಡಸ್ ಇಟ್ ಇಂಡಿಕೇಟ್ ಎಲ್ಲೋ ಇತ್ತು ಸಾತಿಗೆ ಇಟ್ ಇಸ್ ಅ ಕಾನ್ಸಂಟ್ರೇಟ್ ಆತನು. ಓಕೆ. ಸೊ ಆಯ್ಕೆ ಮನ್ಪುನಿ ಅವು ಕಾನ್ಸಂಟ್ರೇಷನ್ ಕಮ್ಮಿ ಇತ್ತೆ ನಮ್ಮ ಸೈನ್ಸ್ ಕ್ಲಾಸ್ ಪೂರ ತೂತ ನಮ್ಮ ಎಕ್ಸ್ಪೆರಿಮೆಂಟ್ ಮಲ್ದ
ಒಂಜಿ ರಫ್ಡ್ ನೀರ್ದು ಇದು ಐಕ್ ಸಾಲ್ಟ್ ಪಾಡ್ವೇರು ಸಾಲ್ಟ್ ಪಾಡ್ದು ನಮ್ಮ ಸೊಲ್ಯೂಷನ್ ಸೊಲ್ಯೂಟ್ ಮನ್ಪ ಐಕ್ ನೀರು ಮೈತೊಂದೇ ಎತ್ತುಂಡ ಅವು ಸಾಲ್ಟ್ ಗಟ್ಟಿ ಅಪ್ಪಜಿ ಅವು ಸಾಲ್ಟ್ ಡಿಸಾಲ್ವ್ ಅದು ಪೋಂದು ಪೋಣು ಒಂಜಿ ವೇಳೆ ನೀರು ಕಮ್ಮಿ ಆಂಡು ಐಕ್ ಅಂಡಾಗ ಅವು ಸಾಲ್ಟ್ ಗಟ್ಟಿ ಅದು ಕಲ್ಲಾಪಣು. ಸೊ ಸಿಮಿಲರ್ಲಿ ನೀರು ಕಮ್ಮಿ ಆಯಿ ಸಾತಿಗೆ ನಮ್ಮಡ್ದು ಬರ್ಪಿನ ಬಾಡಿಡ್ದು ಬರ್ಪಿನ ಎಕ್ಸ್ಕ್ರೀಷನ್ ಆಪಿನ ಡೈಲ್ಯೂಷನ್ ಕಮ್ಮಿ ಆಂಡ ಅವು ಹೈ ಕಲರ್ಡ್ ಯೂರಿನ್ ಆಪಣು. ಅಂಚನೆ നമ്മുടെ ಬಾಡಿಡ್ ಎಲ್ಲೆಲ್ಲ ಸ್ಟೋನ್ಸ್ ಲೈಕ್ ಸಾಲ್ಟ್ಸ್ ಮನ್ಪುಡು ಆ ಸಾಲ್ಟ್ಸ್ ಪೂರ ಪಿದೈ ಬರೋದು ಪುಂಡು ಕಿಡ್ನಿ ಹಿಡ್ದು ನೀರು ಬರ್ನ ಅವು ಪೂರ ವಾಶ್ ಔಟ್ ಆಪಣು. ಒಂಜಿ ವೇಳೆ ನೀರು ಪರ್ಪಿನ ಕಮ್ಮಿ ಆಂಡು ಅವು ಒಂಜೇಕ್ ಅಂಟದು ಕಲ್ಲಾಪಣು. ಸೊ ಕಿಡ್ನಿ ಸ್ಟೋನ್ ಆಪಣು. ಸೊ ಕಿಡ್ನಿ ಸ್ಟೋನ್ ಏತ್ ಕಮ್ಮಿ ನೀರು ಬರ್ಪ ಆತ ಕಿಡ್ನಿ ಸ್ಟೋನ್ ಚಾನ್ಸಸ್ ಜಾಸ್ತಿ ಕಿಡ್ನಿ ಸ್ಟೋನ್ ಆಪಿನ ಸಾಧ್ಯತೆ ಜಾಸ್ತಿ. ಎಡ್ ಸಿಂಪ್ಲಿಫೈ ಮಲ್ತು ಪಂಡಾರು. ಸೊ ಏರ್ ಪುರ ಇತ್ತೆ ಪನ್ಪೇರು ಎಂಕ್ಲಿಗೆ ಪನೊಂದು ಪೇರು ನೀರು ಜಾಸ್ತಿ ಪರಡು ರೀಸನ್ ಇಸ್ ದಿಸ್ ಕಿಡ್ನಿ ಸ್ಟೋನ್ ಸ್ಟೋನ್ ಆಯಿರಬಲ್ಲಿ ಇತ್ತೆ ಕಿಡ್ನಿ ಸ್ಟೋನ್ ದ ಬಗ್ಗೆ ಇತ್ತೆ ಟಚ್ ಬಂದ್ರೆ ಈಗ ಕಿಡ್ನಿ ಸ್ಟೋನ್ ದ ಬಗ್ಗೆ ಪನ್ಕ ವಾಟ್ ಈಸ್ ಕಿಡ್ನಿ ಸ್ಟೋನ್ ಇತ್ತೆ ಈ ಪಂಡರ ಅವು ಸಾಲ್ಟ್ ಪೂರ ಒಂದು ಹಾಪುನೊಂದು ಆಂಡ ಅವು ಎಂಗುಲ್ಕೇಂದ ಮಸ್ತ್ ಪೇನ್ಫುಲ್ ಉಪ್ಪುಂಡು ಇತ್ತೆ ಕೆಲವರು ಪನ್ಪೇರು ಇತ್ತದ ಟೆಕ್ನಾಲಜಿ ದಾಲ ಇಜ್ಜಿ ಅವ್ರಪ್ಪ ಹೋಪುಂಡು ಅವೇನು ಒಂದು ಮನ್ಪೇರು ಅಂತ ಪೂರ ಸರಿ ಮಲ್ಪೇರು. ಸೊ ಟೆಲ್ ಅಸ್ ಅಬೌಟ್ ಕಿಡ್ನಿ ಸ್ಟೋನ್ ಒಂಜಿ ಅದೇ ಟಾಪಿಕ್. ಸ್ಟೋನ್ ಏನ್ ಪಣ್ಲೇಕನೆ ಮಾತೆರಿನಲ್ಲ ಬಾಡಿ ಇಡ್ದಿಲ್ಲ ಎಕ್ಸ್ಕ್ರೀಷನ್ ನನಗೆ ಇಲ್ಲಿ ನಮ್ಮ ಕನ್ನಡದ ಪನ್ಪನ ತುಳುಟು ಪನ್ಪಲಕ್ಕೆ ಲವಣ ಪನ್ಪರತ್ತೆ. ಇಟ್ಸ್ ಲೈಕ್ ಅ ಸ್ಮಾಲ್ ನಮ್ಮ ಟೇಬಲ್ ಸಾಲ್ಟ್ ಎಲ್ಲೆಲ್ಲ ಪುಡಿ ಪುಡಿ ಉಪ್ಪು ಜಾ ಅಂಚೆನೆ ನಮ್ಮ ಬಾಡಿ ಇರ್ದಲ್ಲ ಎಲ್ಲೆಲ್ಲ ಕ್ರಿಸ್ಟಲ್ಸ್ ಬರ್ಪಣು. ನಮ್ಮ ನೀರು ಪರ್ಜಿಂದ ಯಾನ್ ಎಕ್ಕಡ್ ಪಣ್ಲೇಕನ ಎಕ್ಸ್ಪೆರಿಮೆಂಟೆಡ್ ಇಂಚ ಸಾಲ್ಟ್ ಪಾಡೋದಿತ್ತು ನಾವು ಸಾಲ್ಟ್ ಗಟ್ಟಿ ಅದು ಸ್ಟೋನ್ ಹಾಪು. ಸೊ ಅಂಚೆನೆ ಈ ಎಲ್ಲೆಲ್ಲ ಕ್ರಿಸ್ಟಲ್ಸ್ ಬತ್ತಿನ ನಮ್ಮ ನೀರು ಬರ್ಜಿಂದ ಅಡೆಗೆ ಅಂಟದು ಒಂಜಿ ಸ್ಟೋನ್ ಅದು ಒಪ್ಪಣು. ಪೂರ ಸ್ಟೋನ್ ಫಾರ್ಮೇಶನ್ ಆಪನ ಕಿಡ್ನಿಡ್ ಅಲ್ತಿರ್ದವ ಜೆಸ್ಸೋ ಅಂತಿರ್ತ ಬರ್ಪಣ. ಸೊ ಈ ಟ್ಯೂಬ್ ಯಾನ್ ಒಂದು ಕಿಡ್ನಿಡ್ದು ಬರ್ಪಿನ ಟ್ಯೂಬ್ಡು ಯೂಶಲಿ ಅವು ಒಂಜಿ 4 to 6 mm ಮುಟ್ಟದ ಕಲ್ಲು ಪೋಪಣು. ಬಿಕಾಸ್ ಆ ಟ್ಯೂಬ್ ಒಂಜಿ ಚೂರು ಮಲ್ಲ ಎಲ್ಲೆ ಅದು ಆ ಜಾಗೆಟ್ ಪೋಪಣು ಕಲ್ಲು. ಬಟ್ 7 mm ಮಿತ್ತಿತ್ತಂಡ ಸ್ಟೋನು ಅವು ಪಾಸ್ ಆದ ಪೋಪುಚು. ಸೊ ಆ ಟ್ಯೂಬ್ ಬ್ಲಾಕ್ ಆಪಣು. ಬ್ಲಾಕ್ ಆನಾಗ ಅದು ಅಪ್ನಿತ ಒಂಜಿ ಪೈಪ್ನು ನಮ್ಮ ಟ್ಯಾಪ್ ನೀರು ಬಿಡ್ದು ಬೆಂಡ್ ಮಲ್ತಂಡ ಅಡೆಗೆ ಪೂಡ್ ಪಿರ ಪೋಪುಜ ನೀರು ಪೋದು ಅದು ಪೈಪ್ ಹಿಡ್ದು ಟ್ಯಾಪ್ ಹಿಡ್ದು ರಟ್ಟುಂಡು ನೀರು. ಅಂಚೆನೆ ಇಂದುಲ ಅದು ಫಸ್ಟ್ ಅವು ಸ್ಟ್ರೆಚ್ ಆಪುಂಡು ಕಿಡ್ನಿ ಸ್ಟ್ರೆಚ್ ಆನಾಗ ನಂಗೆ ಬೇನೆ ಕೊರ್ಪುಂಡು. ಒಂಜಿ ವೇಳೆ ಬೊಕಲ್ಲನ್ನು ಅಂಡ ಎಲ್ಲಿ ಅವಲು ಓಲು ವೀಕ್ ಪಾಯಿಂಟ್ ಉಂಡು ಅಲ್ತಿರ್ದು ಒಂಜಿ ಚೂರು ಲೀಕ್ ಆಪುಂಡು ಕಿಡ್ನಿ ಬರಿಟ್. ಸೊ ಅವು ಪೂರ ಕಾಂಪ್ಲಿಕೇಶನ್ ಆಪನ್. ಸೊ ಎಂಕಲ್ ಹೆಚ್ಚಾದ ಈ 7 mm ತಿರ್ತದ ಕಲ್ಲಿಗೆ ಪೋಪುಂಡು ನಿಕಲ್ ಜಾಗ್ರತೆ ಮಲ್ಪಲೆ ಒಂತಂತ ನೀರು ಪರೊಂದುಪ್ಪಲೆ ಸರಿ ಆಪುಂಡು ಪಂಡದು ಬಿಡಪ. ಒಂಜಿ ವೇಳೆ ಮಲ್ಲ ಕಲ್ಲು ಆಂಡು ಪೋಪುಚಿಂದ ಅಂಡ ಐಕ್ ಬೇತೆ ವಿಧ ಉಂಡು. ಇತ್ತೆ ಆಪ್ರೇಷನ್ ಮಲ್ಪೊಡು ಇಜ್ಜಿ ಸ್ಟೋನ್ಗು ತುಂಬಾಂಡು ಅವು ಪೂರ ಗಾಯ ಪಡ್ದು ಆಪ್ರೇಷನ್ ಮಲ್ತದ್ದು ಪೂರ ದೆಪ್ಪು ನಾವು ಇತ್ತೆ ಪೂರ ಎಂಕಲ್ಡ ಎಲ್ಲೆಲ್ಲ ಎಂಡೋಸ್ಕೋಪ್ ಪಂಡದು ಉಂಡು. ಅವು ನಮ್ಮ ಯೂರಿನರಿ ಪ್ಯಾಸೇಜ್ ಉಲಾಯ ಎಪ್ಪೋದು ಎಂಕಲ್ ಕಿಡ್ನಿದೊಲ್ಲ ಎಪ್ಪೋದು ಬೊಕ್ಕ ಇತ್ತೆ ಪೂರ ನಮ್ಮ ಲೇಸರ್ಸ್ ಪೂರ ಉಂಡು. ಲೇಸರ್ಡ್ ಐನ್ ಸ್ಟೋನನ್ನು ಪೂರ ಡಸ್ಟ್ ಮಲ್ಪುನು. ಡಸ್ಟ್ ಬಂದಾಗ ಇಟ್ ವಿಲ್ ಬಿ ಲೈಕ್ ನಮ್ಮ ಚಾತ ಪೊಡಿ ಹಿಡ್ದು ಎಲ್ಯ ಪೊಡಿ ಹಾಪುಂಡು ಅವು ಬೊಕ್ಕ ಪಾಸ್ ಆದ್ ಪೋಪುಂಡು. ಸೊ ಇತ್ತೆ ಆಪ್ರೇಷನ್ ಗಾಯ ಬಾಡ್ದು ಆಪ್ರೇಷನ್ ಮನ್ಪುನ ಸ್ಟೋನ್ಗೆ ಆಪ್ರೇಷನ್ ಮನ್ಪುನ ಸಾಧ್ಯತೆ ಮಸ್ತ್ ಕಮ್ಮಿ. ಹೆಚ್ಚಿನ ಪೂರ ಮಲ್ಪುನೆ ಎಂಡೋಸ್ಕೋಪಿಕಲಿ ಬರ್ಪೇರು ಕಾಂಡೆ ಬರ್ಪೇರು ಬಯ್ಯದಲ್ಲೇ ಮಲ್ತದ ಪೋಪೇರು. ಸೊ ಇಟ್ ಇಸ್ ಸಿಂಪಲ್. ಇತ್ತೆ ದುಂಬದಲ್ಲಿಕ ಅಂಚಿನ ಪ್ರಾಬ್ಲಮ್ಸ್ ಇಜ್ಜಿ ಸ್ಟೋನ್ ಟ್ರೀಟ್ಮೆಂಟ್ ಪೇರು ಅಂಡ್ ಸ್ಟೋನ್ ದೈತೆ ಸಿಂಪ್ಟಮ್ಸ್ ಅದೇ ಹೌ ಡು ವಿ ನೋ ಕಿಡ್ನಿ ಸ್ಟೋನ್ ಬೇನೆ ಪೇನಾ ಸಿವಿಯರ್ ಅವು ಸ್ಟೋನ್ ಆಯ್ನಕ್ಲಿಗೆ ಗೊತ್ತಾಯ್ತು ಬೇನೆ ಅವು ಹೊರ ಸ್ಟೋನ್ ಆಯ್ನಕ್ಲಿಗೆ ಕೆಲವು ಸಲ ಗಡಿ ಸ್ಟೋನ್ ಆಪನ ಸಾಧ್ಯತೆ ಉಂಡು. ರಿಕರಿಂಗ್ ಅಕಲಿನ ಡಯಟ್ ಬೊಕ್ಕ ಲೈಫ್ ಸ್ಟೈಲ್ ಚೇಂಜ್ ಮಲ್ಪುಡ ಹಾಪುಂಡು ಅಕಲ್ ಆರ್ ಎಲ್ಸ್ ಕೆಲವರಿಗೆ ಹೊರ ಹಾಪುಂಡು ಬೊಕ್ಕ ಆ ಒಂದೇ ಕುಲ್ಲೆರ್ಲ ಸಾಧ್ಯತೆ ಉಂಡು. ಬಟ್
ಹೆಚ್ಚಾದವು ಬೇನೆನೆ ಬರ್ಪೇನೆ ಬೊಕ್ಕ ಕೆಲವರಿಗೆ ದಾದಾಪು ನನಗೆ ಈ ಯಾನ ಎಂಕ್ಲು ಏಪಲ್ಲ ಪನ್ಮುನಿ ರೆಗ್ಯುಲರ್ ಅದು ನಿಕಲ್ ಡಾಕ್ಟರ್ಡ ಪೋ ಚೆಕಪ್ ಮನ್ಪೊಡು ನಮ್ಮ ವೆಹಿಕಲ್ ಕೊಂಚ ಪೀರಿಯಾಡಿಕ್ ಹೆಲ್ತ್ ಎಂಜಿನ ಸರ್ವೀಸಿಂಗ್ ಒಂದುಂಡು 5,000 ಕಿಲೋಮೀಟರ್ಗೆ ಪೋಲೆ ಆಯಿಲ್ ಚೇಂಜ್ ಮಲ್ಪಲೆ ಫಿಲ್ಟರ್ ಚೇಂಜ್ ಮಲ್ಪಲೆ ಮತ್ತು ನಮ್ಮ ಏರ್ಲ ನಮ್ಮ ಬಾಡಿನ ತೂಪುಜ ಸೊ ಎಂಕಲ್ ಹೆಚ್ಚದ ಪನ್ಪುನಿ ಮಾತೇರಲ್ಲ ಒಂದು ವರ್ಷಕ್ಕೆ ಅಟ್ಲೀಸ್ಟ್ ವರ ಹೆಲ್ತ್ ಚೆಕಪ್ ಮನ್ಪೊಡು ಅವಾಗ ನಂಗೆ ದಾದಾಣಲ ಪ್ರಾಬ್ಲಮ್ ಇತ್ತಂಡ ದುಂಬೆ ಗೊತ್ತಾಪುಂಡು ಸೊ ಕೆಲವರಿಗೆ ಪೂರ ಸ್ಕ್ಯಾನಿಂಗ್ ಮಲ್ತದು ಅನ್ನಂಗ ಸ್ಟೋನ್ ಉಂಡು ಅಂತ ಗೊತ್ತಾಪುಂಡು ಐಕ್ ಟ್ರೀಟ್ಮೆಂಟ್ ಮಲ್ಪ ಸೊ ಪ್ರಿವೆನ್ಷನ್ ಏಪಲ್ಲ ಬೆಟರ್ ಓಕೆ ಇದು ಕೆಲವೊಬ್ಬರ ಇಂಚಿನ ಮಿತ್ಸು ಪೊಂದುಲೆ ಇತ್ತು ಕೆಲವೇರು ಫ್ರೀಕ್ವೆಂಟ್ಲಿ ವಾಶ್ರೂಮ್ ಪೋಪೇರ್ ಟು ಪಾಸ್ ಯೂರಿನ್ ಓಕೆ ಅವು ಒಂಜಿ ಕೆಲವೈಕ್ ಪನ್ಪೇರು ಎಡ್ಡೆ ಮನ್ಪೇರು ಕೆಲವೇರು ಎಡ್ಡೆ ಹತ್ತು ಮನ್ಪೇರು ಸೊ ಐಕ್ ಅವೇ ನೀರು ಡಿಫ್ರೆನ್ಶಿಯೇಟ್ ಮನ್ಪೇರು ಇತ್ತು ಎಂಕಲ್ ಜಾಸ್ತಿ ನೀರು ಪಂಡು ಆಬ್ವಿಯಸ್ಲಿ ಪೋಪ ಅವು ಎಡ್ಡೆನಾ ಎಡ್ಡೆ ತೊಂದರೆ ಅಂಡ್ ಕೆಲವೇರು ಇತ್ತು ಜಾಸ್ತಿ ಪೋಪನಾಗ ನೆಗೆಟಿವ್ ಉಟ್ಪುಣತೆ ಹೌದಾ ಹೌದಾದ ಮನ್ನಾಗ ಈ ಏಜ್ ದಕ್ಲಿಗೆ ಪೂರ ಪ್ರಾಬ್ಲಮ್ ಬರ್ಪುಂಡು ದಾದ ಮುನ್ನ ನಮ್ಮ ಬ್ಲಾಡರ್ದ ಕೆಪಾಸಿಟಿ ಇಟ್ ಕ್ಯಾನ್ ಹೋಲ್ಡ್ ಅಪ್ ಟು 600 ml 600 ml ಆಯ್ಸತ್ತಿಗೆ ನಂಗೆ ಪೇಯ್ನ್ ಬರ್ಪುಂಡು ಅಷ್ಟು ಪಾಸ್ ಯೂರಿನ್ ಪನ್ಪ ನಮ್ಮ ಅಪ್ಪಾಗ ಪಾಸ್ ಮನ್ನ ನಮ್ಮ ಆಲ್ಮೋಸ್ಟ್ 600 ml ಪೋಪುಂಡು ಓಕೆ ಬಟ್ ಕೆಲವರಿಗೆ ಪ್ರಾಯದಕ್ಲಿಗೆ ಪ್ರಾಸ್ಟೇಟ್ ಗ್ಲ್ಯಾಂಡ್ ಮಲ್ಲ ಆಯ್ನಕ್ಲಿಗೆ ಅವು ಪೋಪುಜಿ ಬಿಕಾಸ್ ಪ್ರಾಸ್ಟೇಟ್ ಗ್ಲ್ಯಾಂಡ್ ಅವನೊಂಚೂರು ಪಾತದ ಕೂರ್ಪುಂಡು ಸೊ ಮುಕ್ಕಲ್ನ ದಾದಾಪುಂಡು 200 ml 300 ml ಉಲಾಯಿ ಒರಿ ಉಂಡು ಸೊ 400 ml 200 ಒರಿಂಡು ಬೊಕ್ಕ ಪಿರ 200 ಫಿಲ್ ಆಯ್ರ ಮಸ್ತ್ ಬರ್ತದಾಗುಜಿ ಆಗಲೇ ಅವಾಗ ಪಿರ ಪೋಪೇರು ಗಡಿ ರಾತ್ರಿ ಗಡಿ ಲಕ್ಕೋಡು ಸೊ ಅವು ಪೂರಿ ಪ್ರಾಸ್ಟೇಟ್ ಸಂಬಂಧಪಟ್ಟಿನ ಅದನ್ನು ಕೆಲವು ಸಲ ಲೇಡೀಸಿಗೆ ದಾದಾಪುನಗ ಪೋಸ್ಟ್ ಮೆನೋಪಾಸಲ್ ಅಕ್ಲೇನ ಯುರೆತ್ರ ಬ್ಲಾಡರ್ದು ಪಿದೈ ಪೋಪಿನ ಟ್ಯೂಬು ಟೈಟ್ ಆದುಪ್ಪು ಆ ಟೈಟ್ ಆದುಪ್ಪನ ಹಿಡ್ದ ಹತ್ರ ಅಕ್ಲಿಗೆ ಪೋಪುಜಿ ಯೂರಿನ್ ಕಂಪ್ಲೀಟ್ ಕಲಿಟ್ಟು ಸೊ ಅವು ಪೂರ ಗೊತ್ತಾಪನ ಸ್ಕ್ಯಾನ್ ಮಲ್ತದೋದು ಆ ಇಂಚಿನ ತೊಂದರೆ ಉಂಡು ನಾನು ಐಕದಾದ ಟ್ರೀಟ್ಮೆಂಟ್ ಮನ್ಪೋಡು ಎತ್ತು ಕೆಲವರು ಇಂಚ ಅನ್ಪಿರತ್ತೆ ಅವು ಹಾಕ್ಲಿಕ್ಕೆ ಶುಗರ್ ಇತ್ತು ನಾವು ಹೌ ಇಸ್ ದ್ಯಾಟ್ ಕನೆಕ್ಟೆಡ್ ಶುಗರ್ಗೆ ತಿನ್ನಕ್ಲಿಗೆ ಬಾಜಿಯಲ್ಲಿ ಜಾಸ್ತಿ ಇಪ್ಪುಂಡು ಓಕೆ ಆಗ್ಲೇನೆ ಯೂರಿನ್ ಜಾಸ್ತಿ ಪ್ರೊಡಕ್ಷನ್ ಹಾಕೊಂಡು ಬೊಕ್ಕ ಹಾಕ್ಲಿಗೆ ಈ ಬ್ಲಾಡರ್ ಡಿಸ್ಫಂಕ್ಷನ್ ಒಂದು ಬರ್ಪುಂಡು ಶುಗರ್ದಕ್ಲಿಗೆ ಇದು ಹೆಚ್ಚಿನ ಶುಗರ್ ತಿನ್ನಕ್ಲಿಗೆ ಜಾಸ್ತಿ ತಿನ್ನಕ್ಲಿಗೆ ಈ ನರಟ್ ಒಂಜಿ ಚೂರು ಕೈಕಾರಡ್ ಒಂಜಿ ಚೂರು ಮಿರಿ ಆಪಿನಿ ಅಂಚ ಬರುತ್ತೆ ಲೆಕ್ಕನೆ ಬ್ಲಾಡರ್ದೆಲ್ಲ ನರ್ವ್ಸ್ ಒಂಜಿ ಚೂರು ಎಫೆಕ್ಟ್ ಹಾಪುಂಡು ಸೊ ಹಾಕ್ಲಿಗ್ಲ ಅಂಚಾದು ಬ್ಲಾಡರ್ ಡಿಸ್ಫಂಕ್ಷನ್ ಆಪಿನ ಸಾಧ್ಯತೆ ಉಂಟು ಸೊ ಈ ಶುಗರ್ ಪ್ಲಸ್ ಈ ಪ್ರಾಸ್ಟೇಟ್ ಯೂರತ್ರಲ್ ಔಟ್ಲೆಟ್ ಅಬ್ಸ್ಟ್ರಕ್ಷನ್ ಪೂರ ಎತ್ತದು ಮಕ್ಕಳಿಗೆ ಈ ಪ್ರಾಬ್ಲಮ್ ಶುರು ಆಪೇನು ಗುಡ್ ಓಕೆ ಎಂಕಲ್ ಯಾನ್ ನನೊಂಜಿಗೆ ಏನ್ರತ್ತೆ ಇತ್ತೆ ಯೂರಿನ್ದ ಇಟ್ಟು ಕೆಲವರಿಗೆ ಬ್ಲಡ್ ಪಾಸ್ ಆಪುಂಡು ಯೂರಿನ್ ಮನ್ಪುನಾಗ ಪೂರ ಹೌದಾದೇಟ್ ಹೆಚ್ಚಾದ ಯೂರಿನ್ ಬ್ಲಡ್ ಪೋಪಿನ ಬಂದಾಗ ಕ್ಯಾನ್ಸರ್ ಆದುಪ್ಪಿನ ಸಾಧ್ಯತೆ ಉಂಡು ಕೆಲವು ಕಾರಣ ಎಲ್ಲಿಯ ಪ್ರಾಯಡುಪ್ಪನಾಗ ಅವು ಸ್ಟೋನ್ ಉಡ್ಲ ಪೋಯರ ಸಾಧ್ಯತೆ ಉಂಡು ಓಕೆ ಬಟ್ ಹೆಚ್ಚಾದ ಈ ಬ್ಲಡ್ ಕ್ಲಾಟ್ಸ್ ಪೋಪಿನಿ ಅವು ಪೂರ ಕ್ಯಾನ್ಸರ್ದ ಒಂಜಿ ಸಿಂಪ್ಟಮ್ಸ್ ಓಕೆ ಸೊ ಅಕಲ್ ಪೂರ ಇವ್ಯಾಲ್ಯೂಯೇಟ್ ಮನ್ಪೊಡು ಸ್ಕ್ಯಾನ್ ಮಲ್ತುದು ದಾಲ ಪ್ರಾಬ್ಲಮ್ ಇತ್ತನೆ ಕೆಲವು ಸಲ CT ಸ್ಕ್ಯಾನ್ ಬೋರ್ಡ್ ಹಾಪುಂಡು ಸೊ ಕಂಪ್ಲೀಟ್ ಇವ್ಯಾಲ್ಯೂಯೇಷನ್ ಬ್ಲಡ್ ಪೋಪನಕ್ಲೇನು ನಮ್ಮ ಮತ್ತು ಹೊರ ಬ್ಲಡ್ ಪೋಂಡ ತೊಂದರೆ ಹಚ್ಚಿ ಒಂಜಿ ರೆಡ್ ಸೆಲ್ ಬ್ಲಡ್ ಪೋಂಡ 100% ಇವ್ಯಾಲ್ಯೂಯೇಷನ್ ಮನ್ಪೊಡ್ಡೆ ಇಮಿಡಿಯೇಟ್ ಆ್ಯಕ್ಷನ್ ಮನ್ಪೊಡೆ ಪನ್ನಗ ದಾದಲ್ಲ ಎಲ್ಲಿ ಎತ್ತನ್ನ ಅವೇನು ಅಪ್ಪಗನೆ ಟ್ರೀಟ್ ಮಾಡ್ತನ್ನ ಪನ್ನಗ ಇನಿಗೋಡೆಗೆ ಕ್ಯಾನ್ಸರ್ಗೆ ದ ಫಿಯರ್ಲ ಪೋತುಂಡು ಪನ್ನಗ ಡಯಾಗ್ನೋಸ್ ನಮ್ಮ ಅರ್ಲಿ ಮಲ್ತಂಡ ಐಕ್ ಕರೆಕ್ಟ್ ಟ್ರೀಟ್ಮೆಂಟ್ ಮಲ್ತಂಡ ಆಲ್ಮೋಸ್ಟ್ 100% ಕ್ಯೂರ್ ಅಂತ ಪನಲ್ಲಿ ಅಂಚದು ಒಯ್ಕ್ಲ ಗೋಸ್ಬಾರಿ ಮನ್ಪೆರೆ ಇಜ್ಜಿ ಅಪ್ಪ ಬತ್ತದ ಐನು ಇನ್ವೆಸ್ಟಿಗೇಟ್ ಮನ್ಪೋಡು ಅಣ್ಣ ಒಂಜಿ ಬ್ಲಡ್ ಯೂರಿನ್ ತುಂಡ ದಟ್ ಈಸ್ ಒಂಜಿ ಸ್ಕೇರ್ ಇಮಿಡಿಯೇಟ್ ಆಕ್ಷನ್ ಇಮಿಡಿಯೇಟ್ ಆಕ್ಷನ್ ಬೋರ್ಡ್ ಎಸ್ ಓಕೆ ಇತ್ತೆ ನನ್ನೊಂಜಿ ಇಂದುವೇ ವಿಷಯ ಬರ್ಪುನ ಎಂಕಲ್ UTI ಇಂದಕ್ಕೆ ಏನು ಮಸ್ತ್ ಹೌದದು UTI ಏನು UTI ಬರ್ನಾಗ ಯೂರಿನರಿ ಟ್ರ್ಯಾಕ್ಟ್ ಇನ್ಫೆಕ್ಷನ್ ಅಂತು ಹೆಚ್ಚಿನ ಕಲ್ಲು ಬರ್ಪುನ
ಮೂತ್ರ ಉರಿ ಆಪುಂಡು ಒಂದು ಮಾತ್ರೆಗಳ ಮೂತ್ರ ಉರಿ ಆಪುನ ಕೆವುದಲ್ಲ ಯೂರಿನರಿ ಇನ್ಫೆಕ್ಷನ್ ಆದುಪ್ಪುನ ಸಾಧ್ಯತೆ ಇಜ್ಜಿ. ಬಟ್ ಅವೆ ಯಾನ್ ಹೆಚ್ಚಿನ ಕಲಿಗೆ ದಾದ ಬಂದಾಗ ನೀರು ಕಮ್ಮಿ ಆದ ಹಾಕಲು ಈ ಬರ್ನಿಂಗ್ ಶುರು ಆಪುಂಡು. ಸೊ ಇಂಕಲ್ ಮಾತ ಏರ್ ಯೂರಿನ್ ಬರ್ನ್ ಆತಿನಕ್ಲಿಗೆ ಪೂರ ಇಂಕಲ್ UTI ಇಂದು ಬ್ರ್ಯಾಂಡ್ ಮನ್ಪರೆ ಆಪುಜಿ. ಓಕೆ. ಸೊ ಇಂಕಲ್ ದಾದ ಮಲ್ಪ ಬಂದಾಗ ಯೂರಿನ್ ಕಲ್ಚರ್ ಒಂದೊಂದು ಮಲ್ಪ ಟೆಸ್ಟ್ ಯೂರಿನ್ ಕಲ್ಚರ್ ಮಲ್ತದ ಐಟ್ ಗ್ರೋತ್ ತೂದು ಆ ಗ್ರೋತ್ದ ಕ್ವಾಂಟಿಟಿ ಜಾಸ್ತಿ ಇತ್ತನ್ನ ಮಾತ್ರ ಅಕ್ಲಿಗೆ ಆ್ಯಂಟಿಬಯೋಟಿಕ್ ಪಟ್ಟು. ನಾರ್ಮಲ್ ಅದಾದ ಮಲ್ಪೇರು ಬರ್ನಿಂಗ್ ಪನ್ಪೇರು ಡಾಕ್ಟರ್ ನಡೆ ಪೋಪೇರು ಆಗಲು ಒಂದು ಆ್ಯಂಟಿಬಯೋಟಿಕ್ ಬರೆದು ಕೊರ್ಪೇರು ಒಂದು ಸಿರಪ್ ಕೊರ್ಪೇರು. ಅವೇನು ಫರ್ದು ಬಕ್ಕೊಂದು 2 ದಿನ ಕಮ್ಮಿ ಆಪುಂಡು ಪೀರೇಜಿಂದ ಪೀರೋಂಥ ದಿನ ಆಗ್ಬೇಕು ಪೀರೋ ಶುರು ಆಪುಂಡು. ಬಿಕಾಸ್ ಅನ್ವಾಂಟೆಡ್ ಮೆಡಿಕೇಶನ್ ಅನ್ವಾಂಟೆಡ್ ಆ್ಯಂಟಿಬಯೋಟಿಕ್ ಬರೋದು ತೊಂದರೆ. ಸೊ ಅವು ನಾಟ್ ಅಡ್ವೈಸಬಲ್. ఇంకా ಪ್ರಾಪರ್ ಅದು ಐಕ್ ಬೋರ್ಡ್ ಅಂಡ ಮಾತ್ರ ಆ್ಯಂಟಿಬಯೋಟಿಕ್ ದತ್ತನ ಟೀಚಿನ ದತ್ತನ್ರಿ ಅಲ್ಲಿ. ಬಟ್ UTI is scary-ಯಾ? UTI is not scary. ದಾಲ ಪ್ರಾಬ್ಲಮ್ ಇಟ್ಸ್ ಯಾಕಲ್ಲಿ ಕರೆಕ್ಟು ಸಾಧಾರಣ ಒಂದು 2 ದಿನ ಪೊರ್ಲಡಿ ನೀರು ಬರಿಯಂಡ ಅವು ಪೂರ ಪೋಪುಂಡು. ಬಟ್ ಅವು ದೀಸ್ ಡೇಸ್ ಮಸ್ತ್ ಕಾಮನ್ ಕೇನ್ ಲಕ್ಕೊಂಡು ಕಾಮನ್ ಕೇನ್ ಪನ್ನ ಏರ್ಲ ಐ ಮೀನ್ ಪನ್ ಅಕ್ಲಿಗೆ ನೀರು ಪರ್ಲೆ ಪನ್ನಾಗ ಏರ್ಲ ಪರ್ಪುಜೇರು ಬಟ್ ಬೇತೆ ಓಲ ಯಾನ್ ಆತು ಪರಲ್ಯ ಈತು ಪರಲ್ಯ ಪಂಡದಕ್ಕೇನು ಮೇರೆ ಅವಾಗ ಬಂದು ರೀಸನ್ ಎಂಕಲ್ ಎನ್ನದೇ ತೊನ್ನಲ್ಯ ಅಂದು ಪಂಡ್ರೆ ಇಚ್ಚಿನ ಜನರಲಿ ಎಂಕ್ಲಿಂಜಿನ ಅನ್ಪಟ್ಟು ದಿನಕ್ಕೆ ನಿಕ್ಕಲ್ಲಿ 1 ಲೀಟರ್ ನೀರು ಪರ್ಲೆ ಅದನ್ನ ಬೊಂಡ ಪರ್ಲೆ ಜ್ಯೂಸ್ ಪರಿ ದಾಲ್ ಹಾಪುಜು. ಈ ಏರೇಟೆಡ್ ಡ್ರಿಂಕ್ಸ್ ಅನ್ವಾಂಟೆಡ್ ಬೇತೆ ಪೂರ ಈ ಶುಗರಿ ಡ್ರಿಂಕ್ಸ್ ಅವೇನು ಪೂರ ಅವಾಯ್ಡ್ ಮಾಡ್ಲಿ ಪನ್ಪ. ಇತ್ತೆವು ನೀರು ಪರ್ಪುನ ಇಕ್ಲ ಮಸ್ತ್ ಮಿತ್ಸ್ ಲಕ ಬೈದನತೆ ಜಾಸ್ತಿ ನೀರು ಪರ್ರೆ ಬಲ್ಲಿ ಬಾಜಲಣ್ಣ ಮಾತ್ರ ಪರೋಡು ಬಾಜಲ್ ಮಾತ್ರ ಬಟ್ ಇತ್ತ ಕೆಲವು ಸಲದ AC ರೂಮ್ ಹುಡುಕಲು ನಂಗೆ ಬಾಜಲ್ ಜಾಸ್ತಿ ಆಪುಜಿ ಬಟ್ ಈ ಡಿಹೈಡ್ರೇಟ್ ಆಪು. ಸೊ ನಮ್ಮ ಹೆಂಚಿನ ಮನ್ಪನಾಗ ಈತ ನಾನು ಎಕಡ್ ಮಾಡ್ಲಿಕ್ಕೆ ಕಲರ್ ಆಫ್ ದ ಯೂರಿನ್ ಪ್ಲಸ್ ನಮ್ಮ ಈತ ಬಾಡಿ ವೇಟ್ದ ಮಿತಿ ಈತ ನೀರು ಪರೋಡು ಒಂದು. ಎಸ್ ಇತ್ತೆಂಗಲ್ ನನ್ನ ಕಿಡ್ನಿದ ಬಗ್ಗೆ ಡಿಸ್ಕಷನ್ ಇಲ್ಲ ಐಕ್ ರಪ್ಪ ಹಿಂಗೊಂಜಿ ಫ್ಲಾಶ್ ಅನ್ ಕ್ವಶನ್ ಇತ್ತೆ ಈ ಜಿಮ್ಗೆ ಪೋಪುನಕಲ್ನ ಅವರು ವರ್ಕೌಟ್ ಅಕಲ್ನ ಒಂಜಿ ಭಯಂಕರ ಒಂಜಿ ಡಿಸ್ಕಷನ್ ಉಂಡೆ ಅಬೌಟ್ ಕ್ರಿಯೇಟಿನ್. ಕರೆಕ್ಟ್ ಅದೇ ಕ್ರಿಯೇಟಿನ್. ಸಮ್ ಸೇ ದಟ್ ಇಟ್ ಇಸ್ ಅ ಹೈಲಿ ರಿಸರ್ಚ್ಡ್ ಪ್ರಾಡಕ್ಟ್ ಅವೇನು ಐಕ ಕಿಡ್ನಿಗೆ ದಾಲ ಎಫೆಕ್ಟ್ ಇಜ್ ಕೆಲವೇರು ಪನ್ಪೇರು ಕ್ರಿಯೇಟಿನ್ ಇತ್ತಂಡ ಇಜಿನ ಈವನ್ ಪ್ರೋಟೀನ್ ಫಾರ್ ದಟ್ ಮ್ಯಾಟರ್ ಕ್ರಿಯೇಟಿನ್ ಅವು ಪೂರ ಕಿಡ್ನಿಗೆ ಭಯಂಕರ ಹಾರ್ಮ್ಫುಲ್. ಕಿಡ್ನಿ ವಾಟ್ ಈಸ್ ದ ಟ್ರೂತ್? ಜಿಮ್ಮು ಬಂದಾಗ ಮಾತಿರಲ್ಲ ಅವೇನು ಒಂಜಿ ಪೌಡರ್ ತಂದುಂಡು ಒಂಜಿ ಪ್ರೋಟೀನ್ ಪೌಡರ್ ಒಂಜಿನ ಕ್ರಿಯಾಟಿನ್ ಪೌಡರ್ ಲಿಮಿಟೆಡ್ ಮಿತ್ತು ಓಕೆ ಅವು ಬಟ್ ಅಟ್ ದ ಸೇಮ್ ಟೈಮ್ ಅವನು ಆತೆ ಹಾಕಲ್ ನೀರ್ಲ ಪರೋಡು ಖಾಲಿ ಅವೇನು ಈ ಮಾತೆಲ್ಲ ಬಾಡಿ ಬಿಲ್ಡ್ ಮಲ್ಪೆರೆ ಮಾಸ್ ಬಿಲ್ಡ್ ಮಲ್ಪೆರೆ ಅವಿಂದೆ ತೊಂದರೆ ಎಂಚಿನಲ್ಲ ಲಿಮಿಟೆಡ್ ಇತ್ತಂದ್ರೆ ತೊಂದರೆ ಹೆಚ್ಚು ಐದು ಜಾಸ್ತಿ ಯಾಕಲ್ ದೆತೊಂಡೇರು ಅವು ಡೆಫಿನೆಟ್ಲಿ ಎಫೆಕ್ಟ್ ಆಪುಂಡೆ ಅಂತ. ನೀರು ಹೈಡ್ರೇಷನ್ ವೆರಿ ಇಂಪಾರ್ಟೆಂಟ್. ಅವು ಪರೊಂದಿತ್ತು ನಿತ್ಯ ಒಂಜಿ ಓಕೆ ಕಾಂಡೆ ಒಂಜಿ ಪ್ರೋಟೀನ್ ಶೇಕ್ ಪರಿಯರು ಮಧ್ಯಾಹ್ನ ಒಂಜಿ ಪ್ರೋಟೀನ್ ಶೇಕ್ ಪರಿಯರು ಬೈಯಾಗ ಕ್ರಿಯೇಟಿನ್ ಒಂಜಿ ಕಾಂಡೆ ಒಂಜಿ ಸ್ಪೂನು ಬೈಯಾಗ ಒಂದು ಸ್ಪೂನ್ ಮಲ್ಲೇಜ್ ಲೆಕ್ಕರ್ ಜಾಸ್ತಿ ಮನ್ಪೆರೆ ಬಲ್ಲಿ. ಬಟ್ ಎಟ್ ದ ಸೇಮ್ ಟೈಮ್ ಒಂದು ದೆತ್ತೊಂದಾಗಲ್ಲ ಅಡೆಕ್ವೇಟ್ ನೀರ್ ಇಂಟೇಕ್ ಬೋರ್ಡ್ ಸೊ ಒಂಜಿ ಎವ್ರಿ ಡೈಲಿ ದೆತ್ತೊನಲ್ಲಿ ಒಂಜಿ ಲಿಮಿಟೆಡ್ ದೆತ್ತೊನಲ್ಲಿ ಬಟ್ ನೀರೆಲ್ಲ ಆತೆ ಬರೋಡು ಪೂರ ಒಂಜಿ ಹೈಲಿ ಡಿಬೇಟ್ ಕೆಲವರದಾದ ಮನ್ಪೇರ್ ಬಂದಾಗ ನಿತೆ ಈ ಮೂವಿ ಇಂಡಸ್ಟ್ರಿ ದಕ್ಕಲ್ ಪೂರ ಈ ಸೀನ್ ಮಲ್ಪನಾಗ ಅಕ್ಲಿಗೆ ಆ ಬಾಡಿ ಪೂರ ಡಿಹೈಡ್ರೇಟ್ ಮನ್ಪೇರ್ ಅಕಲ್ ಅಪ್ಪಾಗ ಆ ಡಿಹೈಡ್ರೇಟ್ ಅನ್ನಗದ ಅದನ್ನ ಲೈಕ್ ದೇ ಫಿಲ್ ಮಸಲ್ ದ ಕರ್ವ್ಸ್ ಪೂರ ಸರಿ ಬರ್ಪುಂಡು ಅವು ಪೂರ ಮನ್ಪೇರೆ ಬಲ್ಲಿ. ಸೊ ಅಡೆಕ್ವೇಟ್ ನೀರು ಬೋಡೆ ಬೋಡು ಅಂಡ ಈರ್ ನಡೆ ಏಪಣ್ಣ ಪೇಷಂಟ್ ಅಂಚ ಬೈದೇರ ಜಾಸ್ತಿ ಕ್ರಿಯೇಟಿನ್ ಇಟ್ಟು ಎಫೆಕ್ಟ್ ಬರ್ಪೇರು ಬತ್ತನ ಎಂಕಲ್ ಪನ್ಪ ಹಾಕ್ಲಿಗೆ ನಿಖಲ್ ಒಂದು ಪೂರ ಟೆಂಪರರಿ ಎಫೆಕ್ಟ್ ಆಪುಂಡು ಅಕ್ಲಿಗೆ ಪನ್ಪ ಹೈಡ್ರೇಷನ್ ಸರಿ ಕೋರ್ಲೆ ಬೊಕ್ಕ ಸರಿ ಆಪುಂಡು ಪನ್ಪ ಬೊಕ್ಕ. ಸೊ ಟ್ರೀಟ್ಮೆಂಟ್ ಆಸ್ ಸಚ್ ತಾಲ ಕಾಲಿ ಇಂಚ ನೀರು ಜಾಸ್ತಿ ಬರೋಡು ಒಂದು ಪೂರ ದೇತೊನ್ನ ಬಾಡಿ ಒಂತೆ ಸಮಯ ಪುಂಡು ಬೊಕ್ಕ ಪೋಪುಂಡು
ಓಕೆ ಪನ್ನ ಮಸ್ತ್ ಸಮಯ ಮಸ್ತ್ ಲೆಕ್ಕಡ್ ಜಾಸ್ತಿ ತೊಂಡ ಅವು ಕಿಡ್ನಿಗೆ ಎಫೆಕ್ಟ್ ಆಗ್ತದೆ. ಓಕೆ ಇತ್ತೆ ಹಿಂಗೆ ಸ್ಟಾರ್ಟಿಂಗ್ ಯೂರಾಲಜಿದ ಬಗ್ಗೆ ಪನ್ನಾಗ ಇರ ಕೆಲವು ಕ್ಯಾನ್ಸರ್ದ ಬತ್ತನ್ ಪ್ರಾಸ್ಟೇಟ್ ಕ್ಯಾನ್ಸರ್ ಒಂಜಿ ಟರ್ಮ್ ಬತ್ತನ್. ಸೊ ಎಂಕ್ಲೆಗೆ ಇತ್ತೆ ಯೂರಾಲಜಿಡ್ ಬನ್ನಾಗ ದಾದಾಪುರ ಕ್ಯಾನ್ಸರ್ಸ್ ಉಪ್ಪು. ಕ್ಯಾನ್ಸರ್ ಇಂಕ್ಲಿನ ಕಿಡ್ನಿದ ಯೂರಾಲಜಿದ ಮಾತ ಆರ್ಗನ್ಗಳ ಕ್ಯಾನ್ಸರ್ ಬರ್ಪಿನ ಸಾಧ್ಯತೆ ಉಂಟು. ಬಟ್ ಒನ್ ಥಿಂಗ್ ದಾದ ಬಂದಾಗ ಇಂಕ್ಲಿನ ಯೂರಾಲಜಿಕಲ್ ಕ್ಯಾನ್ಸರ್ಸ್ ಮಾತಲ್ಲ ಒಂಜಿ ನಮ್ಮನೆ ಫ್ರೆಂಡ್ಲಿ ಕ್ಯಾನ್ಸರ್ಸ್ ಆಗಲ್ ದಾಲ ಮಲ್ಲ ಉಪದ್ರ ಗೊರಪುಜೇರು ಅಂದೆ ಪನ್ನ ಅಕ್ಲಿನ ಕರೆಕ್ಟ್ ಟ್ರೀಟ್ಮೆಂಟ್ ಮಲ್ತಿಂಡ ನಾರ್ಮಲ್ ಬೊಕ್ಕ ಹೊರಕ್ ಸಿಂಪಲ್ ಅದು ಒಂಜಿ ಸರ್ಜರಿ ಮಲ್ತಿಂಡೆ ಬೊಕ್ಕ ಲೈಫ್ ಲಾಂಗ್ ದಾಲ ಬರಂದು ಬರ್ಪುಜಿ. ಬಟ್ ಅಕ್ಲು ಇನಿಷಿಯಲ್ ಟೈಮ್ಡೆ ಬರೋಡಾಪಣ. ಸೊ ಅಂಚಾದ ಏನ್ ಪನ್ಪನಿ ಮುಕ್ಕಲ್ ಪೂರ ಅಂತೆ ಫ್ರೆಂಡ್ಲಿ ಕ್ಯಾನ್ಸರ್. ವಾಟ್ ಆರ್ ದ ಕಾಮನ್ ಕ್ಯಾನ್ಸರ್ಸ್? ಕಿಡ್ನಿ ಕ್ಯಾನ್ಸರ್ ಹಾಪುಂಡು. ಇದು ಕಿಡ್ನಿ ಕ್ಯಾನ್ಸರ್ ಅನ್ನಾಗ ದುಬ್ಬು ಪೂರ ಇಡೀ ಕಿಡ್ನಿ ದೆಪ್ಪುನ ನಿತ್ತುಂಡು. ಇನಿಕೋಡೆಗೆ ಅಂಚಿನ ಸಂದರ್ಭ ಎಲ್ಲ ಬರ್ಪುಜಿ. ಇತ್ತ ಇಂಕಲು ರೊಬೋಟಿಕ್ ಸರ್ಜರಿ ಪೂರ ಮನ್ಪ. ರೊಬೋಟಿಕ್ ಸರ್ಜರಿ ಮಲ್ಪನಾಗ ಒಂಜಿ ವೇಳೆ ಕಿಡ್ನಿಡೊಂಜಿ ಎಲ್ಲಿಯ ಗಂಟು ಬತ್ತನ್ನ ಆಯ್ನ ಆ ಗಂಟು ಆಡೆಗೆ ಮಾತ್ರ ದೆಪ್ಪೆರೆ ಹಾಪುಂಡು. ಸೊ ಮಲ್ಲ ಗಾಯಲೆಜ್ಜಿ ಎಲ್ಲಿಯ ಗಾಯ ಮಲ್ತದ ಇಂಕಲ ದೆಪ್ಪೆರೆ ಹಾಪುಂಡು. ಬೊಕ್ಕ ಪ್ರಾಸ್ಟೇಟ್ ಗ್ಲ್ಯಾಂಡ್ ಸರ್ಜರಿ ಬತ್ತನಲ್ಲ ಅವಲೈತೆ ರೊಬೋಟಿಕ್ ಸರ್ಜರಿ ಮಲ್ತದೆ ದೆಪ್ಪುನಿ ಪ್ರಾಬ್ಲಮ್ ಇಜ್ಜಿ. ಬ್ಲ್ಯಾಡರ್ ಕ್ಯಾನ್ಸರ್ ಬತ್ತನ್ನ ಅವನ್ ಇಂಕಲ್ ಎಂಡೋಸ್ಕೋಪಿಕಲಿ ಟ್ರೀಟ್ಮೆಂಟ್ ಮನ್ಪ. ಸೊ ಲೇಸರ್ಸ್ ಪೂರ ಉಪ್ಪು ಹಿಡ್ದ ಹತ್ರ ಮಲ್ಲ ಪೋಡಿಗೆ ದಂಚಿನ ದಾಲ ಸಮಸ್ಯೆ ಇಜ್ಜಿ ಕ್ಯಾನ್ಸರ್. ಬಟ್ ಇಗ್ನೋರ್ ಮಲ್ಪೆರೆ ಇಜ್ಜಿ ಓವೆಲ್ಲ. ಸೊ ಇತ್ತೆ ಅಡ್ವೆಂಟ್ ಆಫ್ ಈ ರೊಬೋಟಿಕ್ ಸರ್ಜರಿ ಪೂರ ಬತ್ತಿ ಬೊಕ್ಕ ಈ ಕ್ಯಾನ್ಸರ್ದ ಪ್ರಾಬ್ಲಮ್ ಕಮ್ಮಿ. ಬಟ್ ಈ ಪ್ರಾಸ್ಟೇಟ್ ಬಂಡಿ ಸಾತಿಗೆ ಪ್ರಾಸ್ಟೇಟ್ ಪ್ರಾಯ ಮತ್ನಾಗ ಆಂಜೋಲಿಗೆ ಕೆಲವು ಸಲ ಮಲ್ಲ ಹಾಪಣು ಎಂಕಲ್ ಮಾತ ಪ್ರಾಸ್ಟೇಟ್ ಬತ್ತಿನಕ್ಲೆಗ್ಲ ನಮ್ಮ ಸ್ಕ್ರೀನಿಂಗ್ ಮನ್ಪ. ಅಬ್ರಾಡ್ ಪೂರ 5 ವರ್ಷದ ಮಿತ್ತದಕ್ಲೆಗ ಪೂರ ರೆಗ್ಲ ಪ್ರಾಸ್ಟೇಟ್ ಕ್ಯಾನ್ಸರ್ಗೆ ಸ್ಕ್ರೀನಿಂಗ್ ಮನ್ಪಡು ಮೂಲ ಮಲ್ಪುಜೇರು. ಮಾತ್ರ ನಮ್ಮದಾದ ಮಲ್ಪನ್ನ ಮಾತಾಡಿಲ್ಲ ನಮ್ಮ ಬತ್ತಿನಲ್ಲ ವಾಲಂಟಿಯರ್ಲಿ ಎಲ್ಲ ಬರ್ಪುಜೇರು ಸ್ಕ್ರೀನಿಂಗ್ ನಮ್ಮ ಬತ್ತಿನಕ್ಲೆ ಪೂರ ಇವ್ಯಾಲ್ಯೂಯೇಟ್ ಮಲ್ಪ. ಐಟ್ ಕೆಲವರಿಗೆ ಓಕೆ ಪ್ರಾಸ್ಟೇಟ್ ಕ್ಯಾನ್ಸರ್ ಉಪ್ಪು, ಕೆಲವರಿಗೆ ಪ್ರಾಸ್ಟೇಟ್ ಆಯ್ತಾದೆ ಮಲ್ಲಾದ ಉಪ್ಪು ಐಕ್ ಬೇತೇನೆ ಟ್ರೀಟ್ಮೆಂಟ್ ಉಂಟು ಆಯ್ನ ಮಂತದ ಬಿಡಲಿ. ಸೊ ಕ್ಯಾನ್ಸರ್ಗೆ ದಾಲ ಮಲ್ಲ ಪೋಡಿನಂಚಿನ ದಾಲ ಇಜ್ಜಿ ಆಯ್ನ ಎಂಚಿನ ಇತ್ತನೆಲ್ಲ ಏನು ಸಿಂಪಲ್ ಅದು ಮ್ಯಾನೇಜ್ ಮನ್ಪೇರ್ ಆ್ಯಪ್. ಅಂಡ್ ದ ಕಾಸ್ ಇಸ್ ವಾಟ್ ಲೈಫ್ ಸ್ಟೈಲ್ ಏನಾ ಪ್ರಾಸ್ಟೇಟ್ಗೆ ಸಾರಿ ದ ಕ್ಯಾನ್ಸರ್ಗೆ ಇತ್ನೆಟ್ಟೆಲ್ಲ ಒಂದುವೇ ನಿರ್ದಿಷ್ಟ ಕಾರಣಡ್ ಬರ್ಪುಣು ಒಂದು ನಮ್ಮ ಐಡೆಂಟಿಫೈ ಮಾಲ್ತಿಜ ಬೇತೆ ಕಾರಣಡ್ ಕ್ಯಾನ್ಸರ್ ಬರ್ಪಿನ ಸಾಧ್ಯತೆ ಉಂಟು. ಸೊ ಲೈಫ್ ಸ್ಟೈಲ್ ಚೇಂಜಸ್ ಅದು ಪೆರೆವು ಕೆಲವರು ಪಂಡ್ಪೇರು ಫುಡ್ ಹಿಡ್ದು ಬತ್ತುಪ್ಪುಣು ಅಂದು ಪಂಡದು ಅದನ್ನು ಕೆಲವು ಇತ್ತೆ ಕೆಮಿಕಲ್ ಇಂಡಸ್ಟ್ರಿಡ್ ಬೇಲೆ ಮಲ್ಪನಾಕ್ಲೆಗೆ ಬ್ಲಾಡರ್ ಕ್ಯಾನ್ಸರ್ ಬರ್ಪನ ಸಾಧ್ಯತೆ ಉಂಡು ಒಂದು ಪನ್ಪೇರು. ಬಟ್ 100 ಜನ ಬೇಲೆ ಮಲ್ಪರು ಅದನ್ನು 1000 ಜನ ಬೇಲೆ ಮಲ್ಪೇರು ಐಟ್ ಒರಿಯಾಗಿ ಬೋರು ಅಂಚ ಬಂಡದು ಏರ್ಲ ಆ ಬೇಲೆಗೆ ಪೋವಂದ ಕುಲ್ಲಾರೆ ಅಪ್ಪುಜಿ. ಸೊ ಇನಿ ಮುಟ್ಟೆಲ್ಲ ವಾ ಕ್ಯಾನ್ಸರ್ಗಳ ಒಂಜಿ ನಿರ್ದಿಷ್ಟ ಕಾರಣ ಎಂದು ಗೊತ್ತಿಚ್ಚು ನಿಜ. ಓಕೆ ಈ ರೀತಿ ಈ ಕಾನ್ವರ್ಸೇಷನ್ ಒಂಜಿ ರೋಬೋಟಿಕ್ ಸರ್ಜರಿದ ಬಗ್ಗೆ ಬಂಡಾರ ಎಂಕ್ಲೆಗ್ ರೋಬೋಟಿಕ್ ಸರ್ಜರಿ ಪನ್ನ ಫಸ್ಟ್ ಥಾಟ್ ಬರ್ಪಿನ್ ರೋಬೋಟ್ಸ್ ಸರ್ಜರಿ ಮಲ್ಪುನ ಅಪ್ಪನ ಡಾಕ್ಟರ್ಸ್ ಸರ್ಜನ್ಸ್ ನಕಲದಾದ ಮಲ್ತೊಂದು ಉಪ್ಪೇರದೇಗ್ಲೇ ಒಂಜಿ ಫಸ್ಟ್ ಬರ್ಪೇರು ಕಾಮನ್ ಮ್ಯಾನ್ನ ಒಂಜಿ ಇಮ್ಯಾಜಿನೇಷನ್ ಅಪ್ಪನ ರೋಬೋಟ್ ಮಲ್ಪುನಾಗ ಸರ್ಜನ್ಸ್ ಮಲ್ಪೇರಂದು. ಸೊ ಎಂಕ್ಲೆಗ್ ಒಂಜಿ ನಾರ್ಮಲ್ ಆಡಿಯನ್ಸ್ಗೆ ಅರ್ಥ ಆಗ್ಲಕ್ಕ ಈ ರೋಬೋಟಿಕ್ ಸರ್ಜರಿ ಪನ್ನದಾದ ಬೊಕ್ಕ ಇತ್ತ ಒಂಜಿ ಇಂಪ್ಯಾಕ್ಟ್ ಇನ್ ದ ಮೆಡಿಕಲ್ ಫೀಲ್ಡ್ ಏತುಂಡು. ರೊಬೋಟಿಕ್ ಸರ್ಜರಿ ಇತ್ತದ ನಮ್ಮ ಮೆಡಿಕಲ್ ನೆಟ್ ಮೋಸ್ಟ್ ಮಾಡರ್ನ್ ಸರ್ಜಿಕಲ್ ಟೂಲ್ ಅಂತ ಪನ್ನಲ್ಲ ಎಂಕ್ಲೆ ರೋಬೋಟ್ ಬಂದಾಗ ರೋಬೋಟ್ ಮಲ್ಪುಜಿ ಎಂಚಿನಲ್ಲ ಆಪರೇಷನ್ ರೋಬೋಟ್ ಇಸ್ ಅ ಸ್ಲೇವ್ ಎಂಕಲ್ ಎಂಚಿನ ಮನ್ಪ ಅವೇನು ರೋಬೋಟ್ ಬಾಡಿಗೆ ಮಲ್ಪನ್ ಇಟ್ಸ್ ನಮ್ಮ ಲ್ಯಾಪ್ರೋಸ್ಕೋಪಿಕ್ ಮಂಚ ಕೀ ಹೋಲ್ ಸರ್ಜರಿ ಇದು ಎಂಚ ಉಂಡು ಐಟ್ ಅಂಚೆನೆ ಬಾಡಿಗೆ ಒಂಜಿ ಮುಜಿನಾಲ್ ಎಲ್ಲೆಲ್ಲೆ ಇತ್ತೀತೆಲ್ಲೆ ಒಂಜಿ 0.5 mm ದ 0.5 ಸೆಂಟಿಮೀಟರ್ದ ಎಲ್ಲೇ ಹೋಲ್ ಮಲ್ಪ ಐತೊಲ್ಲ ಎಂಕಲ್ ಎಂಡೋಸ್ಕೋಪ್ ಪಾಡೋ ಕ್ಯಾಮರಾ ಬೊಕ್ಕ ಐಕ್ ರೊಬೋಟಿಕ್ ಆರ್ಮ್ ಒಂದುಂಡು. ರೊಬೋಟಿಕ್ ಆರ್ಮ್ ಪನ್ನಂಗ ನಮ್ಮ ರಿಸ್ಟ್ ಲೆಕ್ಕ ಇದು 1 ಮೀಟ್ಲ ಕೈ ತಿರ್ಗುಂಡು ಆಯ್ತು ಉಲೈ. ಸೊ ಆ ರಿಸ್ಟ್ನ ಎಂಕಲಿನ
ಕನ್ಸೋಲ್ ಮಾಡೋದುಂಡು. ಇತ್ತೆ ನಮ್ಮ ಈ ಡ್ರೋನ್ ಇಂಚ ನಮ್ಮ ಮುಲ್ತುರ್ದು ಕಂಟ್ರೋಲ್ ಮಲ್ಪ ಕಂಟ್ರೋಲರ್ ಹಿಡ್ದು ಅಂಚೆನೆ ಎಂಕಲೆಡೆಲ್ಲ ನೀ ಕಂಟ್ರೋಲರ್ ಉಂಡು. ಆ ಕಂಟ್ರೋಲರ್ ಎಂಕಲ್ ತೂದು ಉಲಾಯ್ಬೋದು ಆ ಒಂಜೊಂಜಿ ಅವನ್ ಸರ್ಜರಿ ಮನ್ಪುಂಡು. ಹೆಚ್ಚಿನಕಲ್ನ ಮಂಡ್ಯದಾದ ಪನ್ನಾಗ ಅವು ಒಂಜಿ ರೋಬೋಟ್ ನಮ್ಮ ಮೂವಿಡ್ ಪೂರ ತೂಪತೆ ಅಂಚ ಒಂಜಿ ರೋಬೋಟ್ ಬರ್ಪುಂಡು ಅವು ಬರಿಟ್ ಉಂತುಂಡು ನರಮಣಿ ಲೆಕ್ಕ ಉಪ್ಪುಂಡು ಇಜ್ಜಿ ಒಂದು ನರಮಣಿ ಲೆಕ್ಕ ಇಜ್ಜಿ ಒಂದು ಖಾಲಿ ಒಂಜಿ ಆರ್ಮ್ಸ್ ಮಾತ್ರ ಉಪ್ಪುಂಡು ಆಯ್ತಾ. ಆರ್ಮ್ಸ್ ಮಿಲ್ಲಿಮೀಟರ್ ಪ್ರೆಸಿಷನ್ ವರ್ಕ್ ಆಪುಂಡು. ಅವು ಎಂಕಲ್ ಇಂಚಿನ ಬೆರಲ್ ಜಾಯ್ಸ್ಟಿಕ್ ಇಂಚಿನ ಮಲ್ಪ ಅವು ಮಾತ್ರ ಅವು ಮಲ್ಪುಂಡು. ಸೇಫ್ಟಿ ಈಸ್ 100%. ಕೆಲವರಿಗೆ ಪೂರ ಎಂಕಲ್ ತುಂಬ ಪೂರ ಟ್ರೈನಿಂಗ್ ಬಂದಾಗ ಏನು ಒಂದು ಟ್ಯಾಕ್ಸಿ ಡ್ರೈವರ್ಗೆ ಏನೊಂದಿತ್ತೆ ಅವು ಇಂಚಿನ ಸರ್ ರೋಬೋಟ್ ಯಾನ್ ಮಸ್ತ್ ಜನಲ್ಲಿ ತೊಂಬೈದೆ ಇಡೀ ಹಾಕಲ್ ರೋಬೋಟ್ ಪನ್ಪೇರು ಅವು ರೋಬೋಟ್ಗೆ ದಾದಾನಲ್ಲ ಶಾರ್ಟ್ ಸರ್ಕ್ಯೂಟ್ ಅಂಡ್ ಅವು ಮೀನಿ ಬಿಚ್ಚಾದ ಪಾಡಣ್ಣ ಎಂಕ್ಲೇನು ಇಂದು ಪಂಡದು. ಸೊ ಅಂಚದ ಅಲ್ಲ ಆಪುಜಿ ಸೇಫ್ಟಿ ಐಟು 1000 times ಸೇಫ್ಟಿ ಫೀಚರ್ಸ್ ಬಿಲ್ಡಪ್ ಆದುಪುಂಡು. ಅಡ್ವಾಂಟೇಜ್ ದಾದ ಪನ್ನಾಗ ಇದು ಪೂರ ಎಲ್ಲಿಯಾಗ ಆಯಡ್ ಮಲ್ಪೆರಾಪಿನ ಅಂಚಿನ ಬ್ಲಡ್ ಲಾಸ್ ಮಸ್ತ್ ಕಮ್ಮಿ, ಪ್ರೆಸಿಷನ್ ಕಮ್ಮಿ, ಪೇಷಂಟ್ ರಿಕವರ್ ಫಾಸ್ಟ್ ಆಪುಂಡು. ಸೊ ಆ್ಯಸ್ ಅ ಸರ್ಜನ್ ಎಂಕ್ಲೆಗ್ಲ ಒಂಜಿ ಎಂಕಲ್ ಮಲ್ತಿನ ಬೇಲೆ ಬನ್ನ ಎಂಕ್ಲೆಗ್ ನೆಟ್ ತೂನಗ 3D ವ್ಯೂಡ್ ತೋಜುನು. ಓಕೆ ಆ್ಯಸ್ ಇವ್ ಎಂಕಲೆ ಆಯ್ತು ಉಲಾಯ್ಬೋದು ಮಲ್ಪಲೆಕ್ಕ ಎಂಕ್ಲಿನ ಬಿರೆಲ್ ಮೂಲುಪುಂಡು ಮಾತ್ರ ಎಂಕ್ಲಿನ ಬಿರೆಲ್ದ ಆ್ಯಕ್ಷನ್ ಉಲಾಯ್ಡ್ ಬಾಡಿದ ಉಲಾಯ್ಡ್ ಮಲ್ಪುಂಡು. ಸೊ ವೆರಿ ವೆರಿ ಸೊಫಿಸ್ಟಿಕೇಟೆಡ್ ಮೆಷಿನ್. ಅವು ಇತ್ತೆ ರೀಸೆಂಟ್ ಟೈಮ್ಸ್ ಜಾಸ್ತಿ ಪಾಪ್ಯುಲರ್ ಆಯ್ನ ಅಂದ್ ಪನ್ನಗ ಅವು ಬತ್ತದ ಇತ್ತೆ ಒಂದು ಸಾಧಾರಣ ರೋಬೋಟ್ ಬತ್ತದ ರಫ್ಲಿ ಅಬೌಟ್ 20 years ಅಂಡ್ 20 years ಟು ದ ಮಾರ್ಕೆಟ್. ಓಕೆ ನಿಕ್ ನಮ್ಮ ಇಂಡಸ್ಟ್ರಿಗೆ ಅವು ಫಸ್ಟ್ ಜನರೇಷನ್ ಸೆಕೆಂಡ್ ಜನರೇಷನ್ ಅಂಚಬಾರ್ದು. ಇತ್ತೆ 4th generation ಇತ್ತೆ ನಮ್ಮಡ ಉಪ್ಪುನ ರೋಬೋಟ್ 4th generation ಲೇಟೆಸ್ಟ್. ಸೊ ಫಸ್ಟ್ ಜನರೇಷನ್ ದಾದನೆಲ್ಲ ತೊಂದರೆ ಉಪ್ಪುಂಡು ಅವೇನು ಕರೆಕ್ಷನ್ ಮಂದೇರು ಅವು ಅಪಗ ಇತ್ತೆ ಯಾನ್ ಎಪ್ಪ ಟ್ರೈನಿಂಗ್ ಪೋಯೆ ಅಬೌಟ್ 2008 ಯಾನ್ ಟ್ರೈನಿಂಗ್ ಪೋದಿತ್ತೆ ಅಲ್ಪಗಿಲ್ಲ ಇತ್ತೆಗಿಲ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು. ಇತ್ತದ ಇನ್ಸ್ಟ್ರೂಮೆಂಟ್ಸ್ ಇತ್ತದ ಮೆಷಿನ್ಸ್ ಮಸ್ತ್ ಸೊಫಿಸ್ಟಿಕೇಟೆಡ್ ಮಸ್ತ್ ಅಡ್ವಾನ್ಸ್ಡ್ ಉಂಡು. ಅವು ಇಟ್ ವಾಸ್ ವೆರಿ ಎಕ್ಸ್ಪೆನ್ಸಿವ್ ಟೂಲ್ ಅಂದ ಅಂಚದು ಆಯ್ತು ಸರ್ಜರಿ ಕಾಸ್ಟ್ ಪೂರ ಒಂಚೂರು ಉಂಟು ಪನ್ನಗ ಈತ್ನೇಟ ಒಂಜಿ ಮೊನೋಪಲಿ ಇತ್ತಂಡ ಒಂಜಿ ಕಂಪನಿ ದಟ್ಟಿಗೆ. ಸೊ ಆಕ್ಲೇನ ಇನ್ಸ್ಟ್ರೂಮೆಂಟ್ಸ್ ಸಾಮಾನ್ ಪುರ್ಕನೇರೆ ಅಂಚದು ಇಟ್ಸ್ ಒಂತ ಎಕ್ಸ್ಪೆನ್ಸಿವ್. ಎನಿಥಿಂಗ್ ಎಡ್ಡೆ ಹ್ಯಾಸ್ ಟು ಬಿ ಎಕ್ಸ್ಪೆನ್ಸಿವ್. ಇಟ್ ಕೆನಾಟ್ ಬಿ ಮರ್ಸಿಡೀಸ್ ಬೆಂಜ್ ಏನು ಮಾರುತಿ ಕಾರದ ಲೆವೆಲ್ಗೆ ಕೊರ್ಲೆ ಬಣ್ಣಂಗೆ ಅವು ಆಪನೇ ಇಜ್ಜಿ. ಸೊ ಅವು ಕ್ವಾಲಿಟಿ ಪೂರ ಉಂಡು. ಕರೆಕ್ಟ್. ಸೊ ಅಂಚಾದು ರೊಬೋಟಿಕ್ ಸರ್ಜರಿ ಒಂತ ಎಕ್ಸ್ಪೆನ್ಸಿವ್. ನಿಕ್ಲೆಗ್ ಆ್ಯಸ್ ಸರ್ಜನ್ಸ್ಲ ಟು ಅಪ್ಡೇಟ್ ಐತೊಟ್ಟಿಗೆನೆ ಟೆಕ್ನಾಲಜಿ ತೊಟ್ಟಿಗೆ ಅಪ್ಗ್ರೇಡ್ ಆಪುನಲ್ಲ ಇಸಂಟ್ ಇಟ್ ಅ ಚಾಲೆಂಜ್? ಎಂಕಲ್ ಅಪ್ಗ್ರೇಡ್ ಆವೊಂದೆ ಪೋಡು ಇಂಚಿನ ಪೊಸತ್ತು ಬರ್ಪುಂಡು ಅವೇನು ಅಡಾಪ್ಟ್ ಮಾಡ್ಪೋಡು ಟ್ರೈನಿಂಗ್ ಪೋಡು ಟ್ರೈನಿಂಗ್ ದೆತ್ತು ನೋಡು ಮಾತ ಈ ರೊಬೋಟಿಕ್ ಸರ್ಜನ್ ಆಯರ್ಲ ಎಂಕಲ್ ಮಸ್ತ್ ಲೆವೆಲ್ ಟ್ರೈನಿಂಗ್ ಉಂಡು ಎಂಕ್ಲಿನ ಟಾಸ್ಕ್ಸ್ ಪೂರ ಮಲ್ಪೋಡು ಎಲ್ಲೆಲ್ಲಿ ಟಾಸ್ಕ್ ಹಿಡ್ದು ಬರ್ತದೆ ಅಡ್ವಾನ್ಸ್ ಟಾಸ್ಕ್ ಮುಟ್ಟ ತೂದು ಅವು ಬೊಕ್ಕ ಎಂಕಲ್ ಅವು ಈತ ಟೈಮ್ ಆವಡು ಬೊಕ್ಕ ಪ್ರಿಸಿಷನ್ ಉಪ್ಪೋಡು ಅವು ಆಯ್ ಬೊಕ್ಕನೆ ಸರ್ಟಿಫೈಡ್ ಕೊರ್ಪಿನ ಎಂಕ್ಲೆಗ್. ಓ ಸೊ ಇತ್ತೆ ಒಂಜಿ ಡೆಸಿಗ್ನೇಷನ್ ರೋಬೋಟಿಕ್ ಸರ್ಜನ್ ಬಂದ್ರೆ ಇರ ಪ್ರಾಪರ್ ಸರ್ಟಿಫಿಕೇಟ್ ಅದೇ ಅವು ಅಜ್ಜ ಸೀದಾ ಎರ್ರೆಗ್ಲ ಮಲ್ಪೆರ ಅವು ಆಕಲ್ ಕಂಪನಿ ಸರ್ಟಿಫೈ ಮನ್ಪೆರ್ ಎಂಕ್ಲೆಗ್ ಒಂಜಿ ಸರ್ಟಿಫಿಕೇಶನ್ ಕೊರ್ಪೆರ್. ಈ ಹಸ್ ಗಾನ್ ಥ್ರೂ ಆಲ್ ದೀಸ್ ಪ್ರೋಗ್ರಾಮ್ಸ್ ಬೊಕ್ಕ ಎಂಕ್ಲೆನ ಪ್ರತಿ ಸರ್ಜರಿ ರೆಕಾರ್ಡ್ ಆಪುಂಡು. ಅವು ರೆಕಾರ್ಡ್ ಆದ್ ಇತ್ತದಾದ ಮನ್ನಾಗ ಇತ್ತೆ ಮಾತೆರೆಗ್ಲ ಎ ಐ ಮಾತೆಕ್ಲ ಎ ಐ ಇತ್ತೆ ನೆಟ್ಲ ಎ ಐ ಉಂಡು. ಇತ್ತೆ ಯಾನ್ ಇಂಚ ಮಲ್ತೊಂದುಲ್ಲೆ ಆಪ್ರೇಷನ್ ಇತ್ತೆ ಕುಡೋರಿ ಏರಾಣ್ಲ ಒಂಜಿ ಎಂಕ್ಲೆನ ಸೀನಿಯರ್ಸ್ ಉಪ್ಪೇರ್ ಅಕಲ್ ಒಂಜಿ 1000 ಸರ್ಜರಿ ಅದನ್ನ ಮಂತುಪ್ಪೇರ್ ಅಕಲೆನ ಸ್ಪೀಡ್ಲ ಎಂಕಲೆನ ಸ್ಪೀಡ್ಲ ಸೇಮ್ ಉಪ್ಪುಚ್ಚು ಅಕಲ್ ಮಂತ್ ಅಕ್ಲಿನ ರಿಫೈನ್ಮೆಂಟ್ ಬರ್ಪುಂಡು. ಇತ್ತೆ ಎ ಐ ಪೂರ ಬತ್ತಿ ಬೊಕ್ಕ ಯಾನ್ ಮನ್ಪುನಲ್ಲ ಆಕಲ್ ಮಲ್ಪುನಲ್ಲ ದಾದನ್ ಡಿಫ್ರೆನ್ಸ್ ಉಂಡು. ಬೊಕ್ಕ ಇಂದು ಪ್ರಡಿಕ್ಷನ್ಸ್ ಕೋರ್ಪುಂಡು ಎಂಕ್ಲೆಗ್ ನಿಕಲ್ ಇಂಚ ಮಲ್ಪಲೆ ಅಂಚ ಮಲ್ಪಲೆ ಅಂತ ಪೂರ. ಸೊ ಇತ್ತೆ ನನ್ನ ಪುಟ್ಟ ಎ ಐ
ಮೆಷಿನ್ ಲರ್ನಿಂಗ್ ಅವು ಬರೋಬರೋದು ಅವು ಮಾತ್ರ ಅಕ್ಯುರಸಿ ಉಪ್ಪುಂಡ ಅವು ಪನ್ಪುನ ಇಟ್ಟು ಆಲ್ಮೋಸ್ಟ್ ಆಲ್ಮೋಸ್ಟ್ ಅವು ನನ್ಲ ವರ್ಕ್ ಇನ್ ಅಂದ ಇದು ಬನ್ನ ಎಂಕಲ್ಡ ಕುಡೊಂಜಿ ಜಾಯಿಂಟ್ ರಿಪ್ಲೇಸ್ಮೆಂಟ್ಗ್ಲ ರೋಬೋಟ್ ಉಂಡು. ಓಕೆ ಐಕ್ ಬೇತೆನೆ ರೋಬೋಟ್ ಅವು ಅಂಚನೆ ಅವು ಪನ್ಪುಂಡು ಈತೇ ಕಟ್ ಮಲ್ಪಲೆ ಈತ್ ಮಿಲಿಮೀಟರ್ ಮಾತ್ರ ದುಂಪೊಲೆ ಎಂದ ಅವು ಪನ್ಪುಂಡು. ಸೊ ಆತ್ ಮಾತ್ರ ನಮ್ಮ ಮನ್ಪುಡು ಅವು ಮಾರ್ಕ್ ಬರ್ಪುಂಡು ಒಂಜಿ ರೆಡ್ ಕಲರ್ ಗ್ರೀನ್ ಕಲರ್ ಅವು ಗ್ರೀನ್ ಮಾತ್ರ ಪೋಪಿಲೆಕ್ಕ ಮನ್ಪುಡು. ಇಂದು ಪೂರ ಈ ಜೋಕುಲನ ನಮ್ಮ ಇಂಚ ಈ ಮೊಕಲು ಗೇಮಿಂಗ್ ಟೂಲ್ಸ್ ಪೂರ ಉಂಡು. PS5 ಗೊಬ್ಬು ಲೆಕ್ಕ ಅಕ್ಲೆಗ್ ಪೂರದ್ದು ಬಾರಿ ಈಸಿ. ಇತ್ತೆ ಇಂಕ್ಲಿನ ಜನರೇಷನ್ ದಕ್ಕಲು ವಿ ಟುಕ್ ಸಮ್ ಟೈಮ್. ಹೊಸ ಜನರೇಷನ್ ದಕ್ಕಲು ದೇ ಅಡಾಪ್ಟ್ ದಿಸ್ ಟೆಕ್ನಾಲಜಿ ಫಾಸ್ಟ್. ಅವು ಅಕಲ್ ಇಂಚ ಕೋರ್ಸ್ ಡೆ ಉಪ್ಪುಂಡ ಅವೇನ್ ಕಲ್ಪರೆ ಅವು ಪುನಗ ಅಡ್ವಾನ್ಸ್ ಟ್ರೈನಿಂಗ್ ಪೂರ ಇಂಕ್ಲಿನ ಅಡ್ವಾನ್ಸ್ ಟ್ರೈನಿಂಗ್. ಓಕೆ ಕೋರ್ಸ್ ಡುಪ್ಪುಜಿ ಸುಮಾರು ಟಾಪಿಕ್ ಕವರ್ ಮಂತ ಒಂಜಿ ಲಾಸ್ಟ್ ಟಾಪಿಕ್ ಐ ವಾಂಟ್ ಟು ಕವರ್. ಈರ್ ಸ್ಟಾರ್ಟಿಂಗ್ ಯೂರಾಲಜಿದ ಪನ್ನಾಗ ಇನ್ಫರ್ಟಿಲಿಟಿದ ಪಂಡರ್ ಮೇಲ್ ಇನ್ಫರ್ಟಿಲಿಟಿ ಒಂಜಿ ಸ್ಮಾಲ್ ಟಾಪಿಕ್ ಒಂಜಿ ಅವೇರ್ನೆಸ್ಗೋಸ್ಕರ ಮನ್ಪುನ ಟಾಪಿಕ್. ಇನ್ಫರ್ಟಿಲಿಟಿದ ಮೇ ಬಿ ಪ್ರಾಬ್ಲಮ್ಸ್ ಮೇ ಬಿ ಕಾಸ್ ಪ್ರಾಬ್ಲಮ್ ಟ್ರೀಟ್ಮೆಂಟ್ ಎಂಗ್ಲೈ ಪನ್ಲೆ ಇನ್ ಬ್ರೀಫ್. ಇನ್ಫರ್ಟಿಲಿಟಿ ಇನಿ ಕೂಡ ಒಂಜಿ ಚೂರು ಕಾಮನ್ ಒಂದುಂಟು. ದಯ ಬನ್ನಾಗ ದುಂಬು ಪೂರ ಬೇಗ ಮದ್ಮೆ ಹೊಂದಿತ್ತೇರು ಬೇಗ ಜೋಕುಲ ಹೊಂದಿತ್ತ ಇನಿ ಕೊಡದಾದ ಪನ್ನ ಮಾತೆರಗಿಲ್ಲ ಯಾನು ಸೆಟ್ಲ್ ಆವಡು ಲೈಫ್ ಉಡುಂದು ಸೆಟ್ಲ್ ಆವಡು ಪಂಡದು ಅಕ್ಕಲ್ ಕಾಪಾರು ಮದ್ಮೆ ಅನ್ನಂಗನೆ ಲೇಟ್ ಆಪನು ಸ್ಪೌಸ್ಲ ಅಂಚನೆ ಆಲ್ದಾದನ್ಲ ಬೆಲೆ ಡುಪ್ಪಲ್ ಎನ್ನ ಕರಿಯರ್ ಮುಖ್ಯ ಎನ್ನೊಂದು ಇತ್ತೆ ಇಂಕ್ಲಿಗೆ ಜೋಕುಲು ಬಿಡ್ಸಿ ಮಾತ ಪ್ಲಾನಿಂಗ್ ಆ ಒಂದು ಓಪನ್ ಪ್ಲಾನಿಂಗ್ ಅನ್ನುವ ನಮ್ಮ ಟೈಮ್ ಒರಿಯುಜಿ ನಮ್ಮ ಬಾಡಿ ನಮ್ಮ ಲೆಕ್ಕನ ಉಪ್ಪುಜು ಒಂಜಿ ನಂಗೆ ನಾರ್ಮಲ್ ಆದ ಫರ್ಟಿಲಿಟಿ ಬರ್ರೆ ಸ್ಪರ್ಮ್ಸ್ ಒಂದು ಬೋಡು ಆಂಜೋಲೆಡ ಮಿಲಿಯನ್ಸ್ ಆಫ್ ಸ್ಪರ್ಮ್ಸ್ ಪ್ರೊಡಕ್ಷನ್ಸ್ ಆವೊಂದು ಮ್ಯಾಕ್ಸಿಮಮ್ ಪ್ರೊಡಕ್ಷನ್ ಆಪನಿ ಒಂಜಿ 18 ವರ್ಷದ್ದು 27-28 ಮುಟ್ಟ ಎಡ್ಡೆ ಕ್ವಾಲಿಟಿ ಸ್ಪರ್ಮ್ಸ್ ಪೂರ ಪ್ರೊಡಕ್ಷನ್ ಆಪನು ಅಂಚನೆ ಗರ್ಲ್ಸ್ ನೆಟ್ಟಿಲ್ಲ ಅಕ್ಲೆ ಓವಮ್ ಅನ್ನ ಎಗ್ಸ್ ನಕಲ್ನ ಕ್ವಾಲಿಟಿ ಆಫ್ ಎಗ್ಸ್ಲ ಆ ಒಂಜಿ ರೀಪ್ರೊಡಕ್ಟಿವ್ ಏಜ್ಡ್ ಎಡ್ ಅಪ್ಪು ಫೀಮೇಲ್ಸಿಗೆ ಎತ್ತು ಮುಟ್ಟಪ್ಪು ಫೀಮೇಲ್ಸಿಗ್ಲಿ ಯೂಶಲಿ ಅಬೌಟ್ 20-30 ಮುಟ್ಟ ಎಡ್ಡೆ ಒಂದು ಉಪ್ಪುಂಡು ಇತ್ತೆ ಪೂರ ಮಾತೆಲ್ಲ ಡಿಲೇ ಮಲ್ತೊಂದುಲ್ಲೇರು. ಸೊ ದ ಕ್ವಾಲಿಟಿ ಆಫ್ ಸ್ಪರ್ಮ್ಸ್ ಆರ್ ಓವಾ ಒಂಜಿ ಚೂರು ಆ ಏಜ್ ಪೋಯ್ ಲೆಕ್ಕನೆ ನಾರ್ಮಲ್ ಉಪ್ಪುಜು ಕಮ್ಮಿ ಆಂದರ್ ಬೊಕ್ಕ ಇನಿ ಕೂಡ ಸ್ಟ್ರೆಸ್ ಮಾತಿರಗಿಲ್ಲ ಬರ್ಪೇರು ಕೆಲಸ ಹಿಡ್ದು ಬರ್ಪೇರು ಬೇಂದು ಆಂಡು ಸಾಕಾಂಡು ಆಗಲ್ನಾತಿಗೆ ಅಕಲ್ಲು ಬೊಕ್ಕ ಆ ವರ್ಕ್ ಸ್ಪೇಸ್ ಸ್ಟ್ರೆಸ್ ನುಂಬತ್ತದು ಇಲ್ಲಡ್ದಿಪ್ಪುನಿ. ಸೊ ಅಂಚ ಇಟ್ಸ್ ಅ ವೆರಿ ಕಾಮನ್ ಥಿಂಗ್. ಹೆಂಗ್ಲೆಗೆ ಅಂಚ ಆಬುಜಿ ಜೋಕ್ಲ ಆಬುಜಿ ಪತ್ತುಜಿ ಅಂತ ಪನ್ನದು ಮಸ್ತ್ ಉಂಟು ಪ್ರಾಬ್ಲಮ್. ನ್ಯಾಚುರಲಿ ಅದು ಹಾಪುಂಡು ಮಾತೆರ್ನೆಲ್ಲ ಬಾಡಿ ನ್ಯಾಚುರಲ್ ಅದು ಪ್ರೊಡಕ್ಷನ್ ಉಪ್ಪುಂಡು ಅಕಲ್ನ ಸರಿ ಇತ್ತೇರ್ನ ಪೂರ ದುಂಬುದಕಲೆ ಇಂಚಾಯ್ತು ಎಂಗ್ಲೇನ ಅಜ್ಜಿನಕಲ್ನ ಪೂರ ಅಕಲೆಗೆ ದಾಲ ಮಲ್ಲ ಸ್ಟ್ರೆಸ್ ಉಪ್ಪುಜಿ ಅಕಲೆಗೆ ಐನಾಜಿ ಜೋಕುಲು ಇತ್ತಂತು ಇನಿ ಕೋಟೆಗೆ ಒಜ್ಜಿ ಜೋಕುಲು ಅಪ್ಪನಾಗಡೆ ಭಾರಿ ಕಷ್ಟ ಈ ಪ್ರಾಬ್ಲಮ್ ಹಿಡ್ದ ಹತ್ರ. ಸೊ ಈ ಅಕ್ಲೇನು ಇವ್ಯಾಲ್ಯೂಯೇಟ್ ಮಲ್ಪನಾಗ ಅಕಲು ಒಂದೊಂಜಿ ಕಾರಣ ಅವೇ ಹೆಚ್ಚಿನ ಟೈಮ್ ಬಂದಾಗ ಮಕ್ಕಳಿಗೆ ಸ್ಟ್ರೆಸ್ಸೇ ಜಾಸ್ತಿ. ನಾರ್ಮಲ್ ಆದ ಹಸ್ಬೆಂಡ್ ವೈಫ್ ಲೆಕ್ಕ ಹಾಕ್ಲಿಕ್ಕೆ ಉಪ್ಪೇರೆ ಆಪುನಿ ಇಚ್ಚಿ. ಸೊ ಅಂಚ ಅದು ಇನ್ಫರ್ಟಿಲಿಟಿ ಕಾಮನ್ ಉಂಡು ಇತ್ತೆ. ಐಕ್ ಟ್ರೀಟ್ಮೆಂಟ್ ಪನ್ನಾಗ ಯಾನು ಅದನ್ನ ನ್ಯಾಚುರಲಿ ಇನ್ವೆಸ್ಟಿಗೇಷನ್ಸ್ ಅನ್ನು ಮಲ್ಲದಾಲ ಇಜ್ಜಿನಕ್ಕೆ ಅಕ್ಲೇನ ನಾರ್ಮಲ್ ಸ್ಪರ್ಮ್ ಪ್ರೊಡಕ್ಷನ್ಸ್ ಪೂರ ನಾರ್ಮಲ್ ಇತ್ತಂಡ ಗುಡ್ ಕ್ವಾಲಿಟಿ ಆಫ್ ಸ್ಪರ್ಮ್ಸ್ ಇತ್ತಂಡ ಓವಮ್ ಕರೆಕ್ಟ್ ಇತ್ತಂಡ ದಾಲ ಆಪುಜಿ ನ್ಯಾಚುರಲ್ ಅದು ಪೋಪುಂಡು. ಒಂಜಿ ವೇಳೆ ಅಕ್ಲೇನ ದಾದಾಂಡ್ಲ ಪ್ರಾಬ್ಲಮ್ ಉಂಡೊಂದಾಂಡ ಇತ್ತೆ ಫರ್ಟಿಲಿಟಿ ಕ್ಲಿನಿಕ್ಸ್ ಒಂದು ಉಂಡು. ಅದಾದ ಬೇತೆ ಟೈಪ್ ಉಂಡಾಯ್ತು. ಇಂಟ್ರಾಯೂಟ್ರೈನ್ ಇನ್ಸೆಮಿನೇಷನ್ ಅಂದುಂಡು ಅದನ್ನು ಇಕ್ಸಿ ಪಂಡದುಂಡು ಪನ್ನಾಗ ಇಟ್ ವಾಸ್ ಲೈಕ್ ಅ ಟೆಸ್ಟ್ ಟ್ಯೂಬ್ ಬೇಬಿ ಕಾಮನ್ ಲ್ಯಾಂಗ್ವೇಜ್ ಇಟ್ ಪನ್ಪುಂಡ. ಲ್ಯಾಬ್ ಗ್ರೋನ್ ಬೇಬಿ ನಮ್ಮ ಸ್ಪಾಮ್ ಎತ್ತಂದು ಎಗ್ಗಿಗೆ ಫರ್ಟಿಲೈಸ್ ಮಾಡ್ತದೆ. ಆ ಎಗ್ಗನ್ನು ಯೂಟ್ರಸ್ದಲ್ಲೈ ಪಿರಬಾಡನಿ ಅವು ಯೂಟ್ರಸ್ದಲ್ಲೈ ಗ್ರೋತ್ ಆದ ಬೊಕ್ಕ ಬಾಲ್ಯ ಬೀಳ್ಕೊಂಡು
ಉಂಡು ಒಂದು ಪನ್ನಗ ಎಂಕಲು ಒಂಜಿ ವೇಳೆ ಆಪುನೇ ಇಜ್ಜಿ ನ್ಯಾಚುರಲ್ ವೇಡ್ದಾಂಡ ದೆನ್ ಫರ್ಟಿಲಿಟಿ ಕ್ಲಿನಿಕ್ ಪನ್ಪ ಎಂಕಲ್ ಬಟ್ ಇತ್ತ ಕಾಮನ್ ಅಂದಿರ ಪನ್ಪುನ ವೆರಿ ಕಾಮನ್. ನನ್ನೈತೆ ನಮ್ಮ ಎಂಜಿನ ಪನ್ಪ ನಮ್ಮ ದೇಶದ ಜನಸಂಖ್ಯೆ ಆತುಂಡು ಈತುಂಡು ಅಂತ ಬರ್ತದೆ. ಸಿ ನಮ್ಮ ಪ್ಲ್ಯಾನ್ ಮನ್ಪುಜ ನಮ್ಮ ಊರದಾದ ಅನ್ಪನ ಮಲ್ಲೆ ಜೀತೆ ಯಾನು ಎನ್ನನೇ ತುಪ್ಪುನು ಯಾನು ಇಜ್ಜಿ ಎಂಕ್ ಸೆಟ್ಲ್ ಆವಡು ಯಾನು 30 ವರ್ಷ ಮುಟ್ಟ ಮದ್ಮೆ ಆಪುಜಿ 35 ವರ್ಷ ಮುಟ್ಟ ಮದ್ಮೆ ಆಪುಜಿ ಇದು ಪನ್ಪನು ಬೊಕ್ಕ 35 ವರ್ಷದ ಬೊಕ್ಕ ಬಂದು ಎಂಕಲ್ ಒಂಜಿ 4 ವರ್ಷ ಪ್ಲ್ಯಾನ್ ಮನ್ಪನ್ ಬೊಕ್ಕ ದೆನ್ ದೇ ಬಿಕಮ್ ಒಂಜಿ ಚೂರು ಎಡ್ಜ್ ಆಫ್ ದ ಅಡಲ್ಟ್ಹುಡ್ ಅಪ್ಪಗ ಬೊಕ್ಕ ದೆನ್ ಅಕ್ಕಲಿನ ನಾರ್ಮಲ್ ದುಪ್ಪುಜು ಇತ್ತು ಕೆಲವು ನೆಟ್ ಫ್ಯಾಮಿಲೀಸ್ ಜಾಯಿಂಟ್ ಫ್ಯಾಮಿಲಿ ದಕ್ಕಲು ಉಪ್ಪೇರು ಅಜ್ಜೆರ್ಲ ಬಿಸ್ನೆಸ್ ಮಲ್ತಂದು ಉಪ್ಪೇರು ಅಜ್ಜರು ಅಮ್ಮೆರ್ಲ ಬಿಸ್ನೆಸ್ ಉಪ್ಪೇರು ಜೋಕುಲ್ ಉಪ್ಪೇರು ಬೇಗ ಬೇಗ ಮದ್ಮೆಂಡ ಬೇಗ ಜೋಕುಲ್ ಹಾಪುಂಡು ಅಪ್ಪಗ ಮೂಜಿ ಜನ್ರೇಷನ್ ಬಿಸ್ನೆಸ್ ಮ್ಯಾನೇಜ್ ಮನ್ಪಲಿ ಅಂಬೆ ಇತ್ತದ ಪುಲ್ಲಿಗೆ ಒಂಜಿ ಚೂರು ಲೈಫ್ ಎಂಜಾಯ್ಲ ಮನ್ಪಲಿ ಬಿಕಾಸ್ ఆయన ಅಜ್ಜೆರ್ಲ ಅಮ್ಮೆರ್ಲ ಬೇಲೆ ತೊಗೊಂಡು ಉಪ್ಪೇರು ಬೊಕ್ಕ ಬೇಗ ಜೋಕುಲ್ ಹಾಪುಡು. ಮತ್ತು ನಾರ್ತ್ ಇಂಡಿಯಾದ ಈ ಮಾರ್ವಾಡಿ ಕಮ್ಯುನಿಟಿ ಐಟು ಪುರ ಅಕಲ್ ಜಾಯಿಂಟ್ ಫ್ಯಾಮಿಲಿ ಅಕಲ್ ಪೊರ್ಲುಡೆ ಉಲ್ಲೇರು. ನಮ್ಮ ಮೂಲಿತ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಮಾತು ಒಂದು ಆಯ್ಬೊಕ್ಕ ಒಂದು ಪೂರ ತೊಂದರೆಲ್ಲ ಉಂಡು. ಅಂಡೈತೆ ಕೆಲವೇರು ಲೇಟ್ ಮ್ಯಾರೇಜ್ ಆಪುನಕಲ್ ಕ್ಯಾನ್ ಹ್ಯಾವ್ ಹೆಲ್ದಿ ಕ್ಯಾನ್ ಹ್ಯಾವ್ ಆಪುಜಿನ್ ಮನ್ಪುಜಿ ಬಟ್ ಇದು ಪ್ರಾಬ್ಲಮ್ ಜಾಸ್ತಿ ನಿರ್ದಾದ್ರ. ಅಪ್ಪಣ ಇತ್ತೆ ಕೆಲವೇರು ನಿಂತುದು ಪೋಡಿಯ ಇರತ್ತಾಜಿ ಇತ್ತು 35 ಪೂರ ಕ್ರಾಸ್ ಆಗಿ ನಕಲ್ ಪೂರ ಎಲ್ಲ ಮದ್ಮೆ ಆತಿಜಿ ಮಾರೆ ಅದದು ಐಕೆ ಬೇಗ ಬೇಗ. ಬಟ್ ನೆಟ್ ಒಂಜಿ ಇತ್ತೆ ಇಂಟ್ರೆಸ್ಟಿಂಗ್ ವಿ ಸೀನ್ ಸೆಲೆಬ್ರಿಟೀಸ್ ಪೂರ ದಿಸ್ ಫ್ರೀಸಿಂಗ್ ಆಫ್ ದಿ ಎಗ್ ಕಾನ್ಸೆಪ್ಟ್ ಕುಡ್ಲಡು ಉಂಡ ಆಪುಂಡ ದಾದೆ ಉಂಡು ಫರ್ಟಿಲಿಟಿ ಕ್ಲಿನಿಕ್ಸ್ ಉಂಡು ದಾದ ಪನ್ನಗ ಈ ರೈಟ್ ಟೈಮ್ ಅಕಲ್ ಕೆಲವು ಸಲ ಅಕ್ಲಿನ ಎಗ್ಸ್ನ ಫ್ರೀಸ್ ಒಂದೀಪೇರು ಅಕ್ಲಿ ಹೆಂಗ್ ಉಪ್ಪು ನಂಗನೆ ಅವೇನು ಫ್ರೀಸ್ ಮಾಡ್ತದ ಇದು ಬೊಕ್ಕ ಫರ್ಟಿಲೈಸ್ ಮಾಡ್ಪೋಣ. ಸೊ ಪ್ರಾಕ್ಟೀಸಸ್ ಇತ್ತ ನಾರ್ಮಲ್ ಉಂಡು ಇಸ್ ಇಟ್ ಗುಡ್ ಗುಡ್ಡು ಒಂದು ಏನ್ ಪನೆ ಬಟ್ ಮಲ್ಪೇರು ದೇ ಗುಡ್ ಅಚ್ಚತ್ತು ಪಟಗ ದಾದ ಬನ್ನಗ ಈ ಏತ್ ಬಣ್ಣಲ ಇಟ್ ಇಸ್ ನಾಟ್ ನ್ಯಾಚುರಲ್ ಇದು ಇರು ಒಂಜಿ ದಾದನ್ನ ಒಂಜಿ ಐಸ್ ಹಿಡಿದು ಇದು ಬೊಕ್ಕ ಫುಡ್ ತಿನ್ನು ನೆಂಚಾವು ದೆನ್ ನಾರ್ಮಲ್ ಫ್ರೆಶ್ ಫುಡ್ಗಳ ಐಸ್ ಹಿಡ್ದ ಫುಡ್ಗಳ ಡಿಫ್ರೆನ್ಸ್ ಅಂತ ಅಂಚ. ಬಟ್ ಐಟು ಆಫ್ ಸ್ಪ್ರಿಂಗ್ ದಾಲ ಡಿಫ್ರೆನ್ಸ್ ಆಪುನ ಓ ಫ್ರೀಸಿಂಗ್ ಆಫ್ ದಿ ಎಗ್ಸ್ ಮಲ್ಲ ಡಿಫ್ರೆನ್ಸ್ ಆಪುಜಿ ಬಟ್ ಐ ಥಿಂಕ್ ಇಟ್ ಇಸ್ ಏನು ಕಾಮನ್ ಟರ್ಮ್ ಬರೋಣ ಫ್ರೆಶ್ ಫುಡ್ಗಳ ಫ್ರೋಝನ್ ಫುಡ್ಗಳ ಡಿಫ್ರೆನ್ಸ್ ಇತ್ತಿಲ್ಲಕ ಅಂಚ ಉಪ್ಪು ಮೋಸ್ಟ್ ಐಡಿಯಲ್ ವೇ ಇಸ್ ನ್ಯಾಚುರಲ್. ಓಕೆ ಸೂಪರ್ ಎಂಗಳೊಂಜಿ ಹೊಸ ಟಾಪಿಕ್ ಕವರ್ ಮಲ್ತ ತುಳುಟು ಕವರ್ ಮಲ್ತ ಥ್ಯಾಂಕ್ ಯು. ಈರಿನ ಬ್ಯುಸಿ ಸ್ಕೆಡ್ಯೂಲ್ ಒಂಜಿ ಸರ್ಜರಿ ಮುಗೀತದ ಇಡೆ ಬೈದೆ ನಂಗೋಸ್ಕರ ನಮ್ಮ ಒಂಜಿ ನಾಡೊಂದು ಉಪ್ಪುನಾಗ ಎಂಕ್ಲಿಗೆ ಈ ಟಾಪಿಕ್ ಅನ್ನು ನಾಡ್ನಾಗ ಈರಿನ ಪ್ರೊಫೈಲ್ ಎಂಕ್ಲಿ ಫಸ್ಟ್ ತಿಕ್ಕಿನಿ ಆ್ಯಂಡ್ ವೆನ್ ವಿ ಆಸ್ಟ್ ಯು ಆರ್ ಲೈಕ್ ದ ಮೋಸ್ಟ್ ಟ್ರಸ್ಟೆಡ್ ಆ್ಯಂಡ್ ಪಾಪ್ಯುಲರ್ ಒಂಜಿ ಸರ್ಜನ್ ಈರ್ ನಮ್ಮ ಊರ್ದ ಹೆಂಗೆ ಮಸ್ತ್ ಜನ ಎಡ್ಡೆ ಪಂಡೇರಿ ಇರ್ನ ಬಗೆಲ್ಲ ಅಂಚೆ ಹಿಂಗೆ ಮಸ್ತ್ ಖುಷಿ ಅಂಡಿ ಯು ಆರ್ ದ ಮೆಡಿಕಲ್ ಡೈರೆಕ್ಟರ್ ಆಫ್ AJ ಹಾಸ್ಪಿಟಲ್ ಬಂದಾಗ ಆತ್ ಮಲ್ಲ ಪರ್ಸನಾಲಿಟಿ ನಮ್ಮ ಶೋಗ್ ಒತ್ತೊಂದು ಬರ್ಪನೇ ಗ್ರೇಟ್. ನಮ್ಮ ಊರ್ದಾಕ್ಲೆಗೆ ಒಂಜಿ ಎಜುಕೇಟ್ ಮಲ್ಪುಗ ಅಂದ್ ನಮ್ಮ ಮೀಡಿಯಾ ಬಿಡ್ಲ ಇಕ್ಲೋಜಿ ಪೋದ್ ಪಾತಿರ್ನ ಸೊ ದಟ್ ಯು ನೋ ಯು ಕ್ಯಾನ್ ಎಜುಕೇಟ್ ದ ಕರೆಕ್ಟ್ ಪಬ್ಲಿಕ್ ಅದೇ ಕರೆಕ್ಟ್ ಅಂದ್ ಎಂಕಲ್ಲ ಇಂಜಿಡಕುಲ್ ಒಂದು ಇಂಚಿನ ಎಪಿಸೋಡ್ ಮಲ್ತಿಜಿಂದ ದಾದ ಯೂಸ್ ಈತೊಂಜಿ ಆಡಿಯನ್ಸ್ ಒಂದು ಎಂಕ್ಲೆಗೆ ಒಂಜಿ ಇಂಚಿನ ಎಪಿಸೋಡ್ ಒಂದು ಮಾಸ್ಗೆ ರೀಚ್ ಆಪುಣ ಆ ಉದ್ದೇಶ ಮಲ್ಪುನೆ ಆಯ್ತು ಅಂಡ್ ಒಂಜಿ ಇಂಪಾರ್ಟೆಂಟ್ ಏರೆಗಾಂಡ ನೆಡ್ದೊಂಜಿ ದಾದನ್ಲ ಬೆನಿಫಿಟ್ ಆಂಡ ನೆತ್ತ ಒಂಜಿ ಸಾರ್ಥಕ ಈ ಒಂಜಿ ಎಪಿಸೋಡ್ ಮಂತಿನಕ್ಕೆ ಸಾರ್ಥಕ ಈರೇ ನಾನು ಪಾಪ್ಯುಲರ್ ಸರ್ಜನ್ ಅಂದು ಪಂದೆ ಅಂಚೆ ನಮ್ಮ ಪಾಪ್ಯುಲರ್ ಉಂಡು ಪುತ್ತೂರ್ದ ಪಾಪ್ಯುಲರ್ದ ಈರೆಗೆ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ನಂಗೆ ಓಪನ್ ಮನ್ಪ್ಲಿ ಎಲ್ಲಿ ಒಪ್ಪನ ಒಬ್ಬರು ತಿಂತೀನೊಂಡ ಚಿಪ್ಸ್ ಪುತ್ತೂರ್ದನ್ನ ಒಂದು ಪುತ್ತೂರ್ದ ಪಾಪ್ಯುಲರ್ ವೆರಿ ವೆರಿ ಪಾಪ್ಯುಲರ್ ಪುತ್ತೂರ್ಡು ಬನಾನಾ ಚಿಪ್ಸ್ ಬರೋಂಡು. ಓಕೆ ನೈಸ್.
ಎಸ್ ಅಂಚನೆ ಯುನೈಟೆಡ್ ಟೊಯೋಟಾದ ಒಂಜಿ 25,000 ರೂಪೀಸ್ ದ ಡಿಸ್ಕೌಂಟ್ ಕೂಪನ್ ಉಂಡು ಒಂದೆಲ್ಲ ರಿಸೀವ್ ಮನ್ಪೋಡು ಇರು ಯುನೈಟೆಡ್ ಟೊಯೋಟಾ ಮೀರಿ ಕಾರ್ ತಂಡ ಇರಗ್ ರೂಪೀಸ್ 25,000 ಆಫ್ ಉಪ್ಪುಣು ಅಂಚನೆ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್ಸ್ಗ್ಲ ಫಾಲೋವರ್ಸ್ಗ್ಲ ನಿಕ್ಲೆಲ್ಲ ಬುಡ್ದುಪಾಡು ನಿಕಲ್ನ ಒಂಜಿ ಪೋದು ಯುನೈಟೆಡ್ ಟೊಯೋಟೆಡ್ ಗಾಡಿ ದತ್ತುನ ನಿಕ್ಲೆಗ್ಲ ದಾದಾನ್ಲ ಆಫರ್ ಡಿಸ್ಕೌಂಟ್ ಪೂರ ಉಪ್ಪುನು ಪೋದು ಕೇನ್ಲೆ ಹೈ ರೈಡರ್ ಪೂರ ಗಾಡಿ ಉಂಡು ಎಡ್ಡೆಂಡು ಟ್ರೈ ಮಲ್ಪ್ಲೆ ಅಂಚನೆ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಒಂಜಿ 1,000 ರೂಪೀಸ್ ಗಿಫ್ಟ್ ವೌಚರ್ ಉಂಡು ಇನ್ನ ಫ್ಯಾಮಿಲಿ ದೊಟ್ಟಿಗೆ ಪೂರ ಪೋಂಡ 1,000 ರೂಪೀಸ್ ಆಫ್ ಆಪುಂಡು. ಎಸ್ ಅಂಚನೆ ನಮ್ಮ ಓಜಿ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಈರೆಗೋಸ್ಕರ ಒಂಜಿ ದಾದನ ಗಿಫ್ಟ್ ಮಲ್ದೇರು ಅವೇನು ಈರೆ ರಿಸೀವ್ ಮಲ್ತದ್ದು ಓಪನ್ ಮಲ್ಬೋದು ದಾದ ಮಲ್ದೇರು ತುಲೆ ಬಾರಿ ಕಷ್ಟಪಟ್ಟದ್ದು ಮಲ್ದಾರ ಪ್ಯಾಕಿಂಗ್ ಪರ್ಪೆರ್ಲ ಬರ ಸೋರ್ಪುಚ್ಚಿ ಓಕೆ ದಾದ ಉಂಡು ಥ್ಯಾಂಕ್ ಯು. ಐಟ್ ಮಸ್ತ್ ಎಲಿಮೆಂಟ್ಸ್ ಪೂರ ಪಿರೌಡ್ ಒಂಜಿ ಹಾಸ್ಪಿಟಲ್ ಉಂಡು ಉಂಡು ಎನ್ನ ರೋಬೋಟ್ ಉಂಡು. ಓ ರೋಬೋಟ್ ಉಂಡ. ಎಸ್ ಥ್ಯಾಂಕ್ ಯು ಸೊ ಮಚ್. ನಿಕ್ಲೆಗ್ಲ ಇಂಚಿನ ಪೂರ ಬೋಡಾಂಡ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಲ್ತನಾಂಡ್ ನಿಕ್ಲೆಗ್ಲ ಇಪ್ಪಲ್ ಇನ್ನು ಸ್ಟಾಫ್ ಪನ್ನೊಂದಿತ್ತಾರೆ ಇರು ಪೊಯ್ಸಾತ್ ಬೊಕ್ಕ ಇರು ಲಾಸ್ಟ್ ಗೊಂಜಿ ಇಂದು ಕೊರ್ಪೇರು ಬಡ್ಡದ ಕ್ರಾಫ್ಟ್ ಕೊರ್ಪೇರು ಅಂದ್ ಅಂಚನೆ ಏರ್ ಸರ್ನ ಸ್ಟೂಡೆಂಟ್ಸ್ ಏರ್ ಬರೋ ಉಳ್ಳೇ ಅಕಲ್ ಮಾತ ಕಾಮೆಂಟ್ ಮಲ್ಪೊಡು ಶೇರ್ ಮಲ್ಪೊಡು ಎಂಗ್ಲೆಗ್ ಪನ್ಲೆ ನಿಕಲ್ನ ಒಂಜಿ ಏತ್ ಪವರ್ ಉಂಡು ನಿಕಲ್ನ ಏಜ್ ಅದ ಏತ್ ಪವರ್ ಉಂಡು ಅದು ಎಂಕ್ಲೆಗ್ ಈ ಎಪಿಸೋಡ್ ಗೊತ್ತಾಪುಂಡು ಆಯ್ನ 10 ಜನಕ್ಲೆಗ್ ಶೇರ್ ಮನ್ಪ್ಲೆ ಏರೆಗ್ ಪೂರ ಇನ್ ನೀಡ್ ಏರೆಗ್ ಪೂರ ಒಂದು ಪೂರ ಇಂಪಾರ್ಟೆಂಟ್ ಟಾಪಿಕ್ಸ್ ಅಕ್ಲೆ ಪೂರ ಶೇರ್ ಮಲ್ಪೋಡು ಈ ಎಪಿಸೋಡನ್ನು. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಬಿಸಿ ಸ್ಕೆಡ್ಯೂಲ್ ಹಿಡ್ದು ಬತ್ತಿನೈಕ್ ಇತ್ತೆ ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂದ್ ಪನ್ಲೆ. ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಫಾರ್ ಇನ್ವೈಟಿಂಗ್ ಮೀ ಫಾರ್ ದಿಸ್ ಪ್ರೋಗ್ರಾಮ್. ಯೂರಾಲಜಿದ ಬಗ್ಗೆ ನಾನು ಪಂಡೆ ಮಾತ ಏರ್ಲ ದಾದಾನ್ಲ ಯೂರಾಲಜಿಕಲ್ ಪ್ರಾಬ್ಲಮ್ ಅತ್ತನದಾಲ ಮಲ್ಲ ಪೋಡಿನ ಅಂಚಿನದಾಲ ಇಜ್ಜಿ ನಿಖಿಲ ಏನು ಡಾಕ್ಟರ್ ನಡೆಪೋದು ತೂಪಾದು ಐಕ್ ಕರೆಕ್ಟ್ ಟ್ರೀಟ್ಮೆಂಟ್ ದುಂಬೆ ಮಲ್ತೊನ್ಲೆ ಬೊಕ್ಕ ಕಮಿಂಗ್ ಟು ಇತೇನು ಆರ್ಗನ್ ಡೊನೇಷನ್ ಬಗ್ಗೆ ಪಾತೇರಿಯೆ ದಟ್ಸ್ ಅವರ್ ಡ್ರೀಮ್. ಎಂಕಲ್ ಏರ್ಲ ಎಕ್ಕಡ್ ಪಂಡ್ಲೆಕ್ಕನೆ ಏರ್ಲ ಆರ್ಗನ್ ಡೋನರ್ ಆದು ಬಲ್ಲೇನ್ ಪಂಡದು ಇಂಕಲ್ನ ವಾ ಉದ್ದೇಶಲ್ಲ ಇಜ್ಜಿ ಮಾತೇರಿಗ್ಲ ಅಕ್ಕಲಕ್ಕಲ ಇಲ್ಲದಕ್ಕಲು ಇಲ್ಲಡ್ ಕಾತೊಂದು ಉಪ್ಪೇರು ನಿಖಲ್ ಡ್ರೈವ್ ಮಲ್ಪನಾಗನ ರೈಡ್ ಮಲ್ಪನಾಗನ ಅತನ ನಡಪನಾಗ ರೋಡುಡು ಕೇರ್ಫುಲ್ ಅದು ಉಪ್ಪುಲೆ ನೇಪನ್ನಾಗ ಹೊರ ದಾದಾನ್ಲ ನಂಗೆ ಪೆಟ್ಟಾಂಡ ನಂಗೆ ಬೊಕ್ಕ ಇನ್ ರಿವರ್ಸ್ ಮಲ್ಪೇರೆ ಸಾಧ್ಯ ಇಜ್ಜಿ ತಾರೀಕು ಮಿನಿ ಪೆಟ್ಟಾಂಡ. ಸೊ ಎಂಕಲ್ ಈತೆ ಪನ್ಪೊನ್ನೆ ಎಂಕಲ್ ಏರ್ಲ ಆರ್ಗನ್ ಡೋನರ್ ಅದು ಬಲ್ಲೇನ್ ಪಂಡದು ಬಯಸುಜ ಆಂಡ ದಾದಾನ್ಲ ದುರಾದೃಷ್ಟ ದಾದಾನ ಆಂಡ ಬೊಕ್ಕ ಅಂಗಾಂಗ ದಾನದ ಬಗ್ಗೆ ಥಿಂಕ್ ಮನ್ಪೊಲ್ಲಿಂದ ಎಂಕ್ಲೆನ ಒಂಜಿ ಇಂದು ಮೆಸೇಜ್. ಸೊ ಬಿ ಸೇಫ್, ಸ್ಟೇ ಸೇಫ್, ನಿಯಮಿತವಾದ ವ್ಯಾಯಾಮ ಮಲ್ತೊಂದುಪ್ಪಲೆ, ನೀರು ಬರೊಂದುಪ್ಪಲೆ, ಪ್ರಾಪರ್ ಫುಡ್ ಹ್ಯಾಬಿಟ್ಸ್ ಮಲ್ತೊಂದುಪ್ಪಲೆ ಬೊಕ್ಕ ಜಾಗ್ರತೆ ಅದು ರೋಡುಡು ಡ್ರೈವ್ ಮಲ್ಪಲೆ ನಮ್ಮಲ್ಲ ಕೇರ್ಫುಲ್ ಪೋಡು ನಮ್ಮ ಮಾರ್ಗಡ್ ಪೋಪನಕ್ಲೆಲ್ಲ ಕೇರ್ಫುಲ್ ಅದು ತೋಡು ಹೆಲ್ಮೆಟ್ ಪಾಡೋಡು ಸೀಟ್ ಬೆಲ್ಟ್ ಪಾಡೋಡು ಟ್ರಾಫಿಕ್ ರೂಲ್ಸ್ ಪೂರ ಫಾಲೋ ಮಲ್ತೊಂದುಪ್ಪಲೆ ಮಾತೆರೆಗ್ಲ ಎಡ್ಡಾವಡೆ ಮಾತೆರ್ಲ ಸೇಫ್ ಆದುಪ್ಪು. ಥ್ಯಾಂಕ್ ಯು ಸೋ ಮಚ್. ಇಂಚಿನ ಇನ್ಫಾರ್ಮೇಶನ್ ತುಳುಡು ತಿಕ್ಕುನು ಬಾರಿ ಕಮ್ಮಿ ಶೇರ್ ಮನ್ಪ್ಲೆ ಆಯ್ನ ಶೇರ್ ಮನ್ಪ್ಲೆ ಅಂಚನೆ ಸರ್ ಪನ್ಲಕನೆ ಆಯ್ನ ಜಾಸ್ತಿ ನೀರ್ ಪರೊಂದು ಉಪ್ಪುಗ. ಥ್ಯಾಂಕ್ ಯು.